Yaksha Tilike. This program is sponsored by Gold Winner Refined Sunflower Oil. Powered by M. Sanjeev Shetty Silks and Readymades. MG Road, Mangalore. Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SL Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಗಣಪತಿಯನ್ನ ಪಾಲಿಸೋ ಗಂಭೀರ, ಗಣಪತಿಯನ್ನ ಪಾಲಿಸೋ ಗಂಭೀರ, ಗಣಪತಿಯನ್ನ ಪಾಲಿಸೋ, ಗಣಪತಿಯನ್ನ ಪಾಲಿಸೋ ಗಂಭೀರ, ಗಣಪತಿಯನ್ನ ಪಾಲಿಸೋ. ಪಾರ್ವತಿ ನಂದನ ಸುಂದರ ವದನ, ಪಾರ್ವತಿ ನಂದನ ಸುಂದರ ವದನ, ಸರ್ವಾದಿ ಸುರ ಪ್ರಿಯ ಶಿರಬಾಗುವೆನ, ಸರ್ವಾದಿ ಸುರ ಪ್ರಿಯ ಶಿರಬಾಗುವೆನ. ಗಣಪತಿಯನ್ನ ಪಾಲಿಸೋ ಗಂಭೀರ, ಗಣಪತಿಯನ್ನ ಪಾಲಿಸೋ, ಗಣಪತಿಯನ್ನ ಪಾಲಿಸೋ ಗಂಭೀರ, ಗಣಪತಿಯನ್ನ ಪಾಲಿಸೋ, ಗಣಪತಿಯನ್ನ ಪಾಲಿಸೋ, ಗಣಪತಿಯನ್ನ ಪಾಲಿಸೋ. ಬಾಲದೇವರೆ ನೆನೆತು ಮಾದಿನಿ ಮಾನವಲ್ ತೆರೆಗತ್ತು ಬಾಳುವೆ. ಬಾಲದೇವರೆ ನೆನೆತು ಮಾದಿನೆ ಮಾನವನು ತೆರೆಗತ್ತು ಬಾಳುವೆ. ಆಣು ಪಲ್ಪಿನ ಆಣು ಪಲ್ಪಿನ ಬಡುವಿಲೋ ಕೊಡುದಾನೆ ಪಲ್ಡುದು ಪನುಡು ಮಾದೇ. ಸ್ವಾಮಿ ಶಂಕರ ನಾರಾಯಣ ಏ ಕಾಪುಲ. ನಮಸ್ಕಾರ. ನಮಸ್ಕಾರ. ಯಜಮಾನ್ರೆ, ಎಂಚೊಲ್ಲರು? ಸಾರ್ಲ ಮರ. ಜನ ಏರು ಗೊತ್ತಂಡಿ? ಏರು? ಮಾದೇಶೆತ್ತಿ. ಮಾದೇಶಿ? ಹಾ. ಆಹಾ. ಹೇ. ನಮ್ಮ ಊರುಡು ಒಂಜಿ ಇಂದಿ ಒಂಜಿ ತೆರಿನಕ್ಲು ಪಂಡ ಒಂಜಿ ಪಾತೆರ ಉಂಡು. ಆಯ್ತು, ಓಕೆ. ನರಮ್ಮಾನೆ ಉಂಡತಿ. ತನ್ನೂರಲ್ಲಿ ಮಂಗ, ಪರ ಊರಲ್ಲಿ ರಂಗ ಅಂದ್. ಮತ್ತೆ ಅರ್ಥದ ಹೆಚ್ಚಿನ ವಿಷಯ. ನಮ್ಮ ಊರುಡು ನಮ್ಮ ಏತ್ ಎಡ್ಡೆ ನಕ್ಲು ಏತ್ ಮಲ್ಲ ಜನ ಅಂಡಲ ಮಂಗ ಲೆಕ್ಕನೆ. ತೋಜುಜಿ. ಬೇತೆ ಒಂಜಿ ಊರುಗು ಪೋದನಕ ನಮ್ಮ ಬಿಲೆ ಅಲ್ಪ ಗೊತ್ತಾಪು. ಪಂಡ ನಮ್ಮ ಪುಟ್ಟು ಪುರಪ್ಪದಾನೆ ಬರ ಗೊತ್ತಿಪ್ಪು ಜತಿ. ಅಂದಪ್ಪ. ಬುಕ್ಕ ತುಲಿ ನರಮ್ಮಣಿ ಏತೆ ಪುದರ್ದಾಯ ದಿಪ್ಪಾಡಿ. ಅಯ್ಯ ಇಲ್ಲಲ್ಲ ನಾ ಹಿಡ್ದು ಕಟೇನಿತ್ತ. ಅಂದಪ್ಪ. ಬುಕ್ಕ ಇಲ್ಲಲ್ಲ ಹೆಚ್ಚಿನ ಬೇರೆ ಈ ಮಲ್ಲ ಮಲ್ಲ ಜನಕ್ಕಳು ಮಾತ ಪೂಜೆರ. ಊರುಡು ಮಾತ ಪೊಣಕ ಏತ್ ಜನ ಬತ್ತು ಕೈ ಕೊರ್ಪುನು. ಅಯ್ಯೋ, ಕೋಟಿ ಕೋಟಿ ಬಜ್ಜೆ ಇದ್ದ ದನಿಕುಲ್ ನಕಲು ಬತ್ತದು ಬಾರಿ ಎಡ್ಡೆ ಅಣ್ಣ ಈ ರಂಚನ್ನ ಇಂಚನ್ನ ಪುಗಾರ್ನು. ಅಂದಪ್ಪ. ಇಲ್ಲಲ್ ತೂಡು. ಇಲ್ಲಲ್ ಬುಡಿಯದಿ ಬರ್ತಿಂಚ ಕಾರ್ಡ್ ಗುಟ್ಟುಂದು ಬಿಲ ಬರಿಕಿಲ್ಲಿ. ಹೆಚ್ಚಿನ. ಅವು ಗೊತ್ತುಂಡ ತೀರೆಗ್ಲಾ. ದಾದ. ಅತ್ತೆ ಪ್ರಪಂಚ ಅಂತ ಗೊತ್ತುಂಡ ಉಂಡತೆ ವಿಷಯ ಮಾತ. ಆ ಅಂಚ ಐಕ್ ಮಾತ ನಿನ್ನೆಲ್ಲ ತಗಲೇ. ಯಾ ಅಂಚತ್ತಿ ಏನ್ ನಮ್ಮೇನೆ ನಮ್ಮ ಪನ್ನೊಂದು ಬಣ್ಣ ನಮ್ಮ ಬುಕ್ಕರಿ ನೇನು ಪನ್ಪು. ಆತ. ಆ ಅಂಚ ತುಲೆ ಪ್ರಪಂಚ ಪನ್ನಿರ್ದು ಬುಕ್ಕ ಅಂಚ ಅವು ಬಿಲೆದ್ದಿನ ಮಂಡ ಬುಡೆದ್ದಿಯಲ್ಲ ಗೌರವ ಕೊರ್ಪು ಜೇರ್ದ ಅರ್ಥ ಅತ್ತು. ಇಲ್ಲಲ್ ದಕ್ಲಿಗೆ ಇಲ್ಲಲ್ ದಕ್ಲಿ ಎಂಚಿನಂಡ ಗೊತ್ತುಪ್ಪುಂಡು. ಅನ್ಯೋನ್ಯತೆ. ಆ ಅನ್ಯೋನ್ಯತೆ ಅಂಚನಿ. ಅಂದಪ್ಪ. ಬುಕ್ಕ ನಾನು ಒಂಜಿ ಎಂಚಿನ ಗೊತ್ತಿನಿ ಪ್ರಪಂಚೋಡು ಮಾತ ಬಿಲೆ ತಿಕ್ಕೊಡ್ದಾಂಡ ಒಂಜಿ ವ್ಯವಹಾರ ಅಂಡಲ್ಲ ಆತಿ. ಈ ರೀತಿ ಕಾಸು ಅಪ್ಪಗ ಕೊರ್ದು ಒಂಜಿ ವಸ್ತು ದೆತ್ತೊಳ್ನಿ. ಅವು ಏತೇ ದೆತ್ತು ಬಣ್ಣ ಪೊಲಿಕ್ಕಟೆ ಅವಡು. ಐತುಂತು ಒಬ್ಬ ಎಂಚಿತ್ತು ನಾವು ಎನ್ಕು ಸಿಕ್ಕುನೋ ಛೇ. ಅಂದಪ್ಪ. ಅವು ಪುಣ್ಯ ಹೊಡ್ತಿ ಅವೇ ಈರ್ ಏತ್ ಎಡ್ಡೆಂದೊಂಜಿ ವಸ್ತು ದೆತ್ತೊಳ್ನಿ. ಒಂಜಿ ಗಾಡಿದ ಉದಾಹರಣೆ ಕೊರ್ಪೆ. ಒಂಜಿ ಅರ್ಧವಾಸಿ ಪೂರ್ತಿ ಕಾಸು ಕೊರ್ದು ಒಂಜಿ ಗಾಡಿನ ದೆತ್ತೊಣ್ಗ ಅವು ಲಟಾರಿ ಗಾಡಿ ಅವಡು. ಆಯೆ ಒಂತೆ ಸಮಯ ಕರಿದನಗ ಆಯೆ ಗಾಡಿ ಕೊರ್ನ ನಂಕ ತಿಕ್ಕನ ಕಾಣ್ಪೆ ಎಂಚಿನಣ್ಣ ಈ ಕೊರ್ನ ಗಾಡಿ ಛೇ ಎನ್ನ ಪುಣ್ಯೋಡ ತಾವು ತಿಕ್ಕನೆ. ಬುಗ. ಆಯ್ತು ಕುಲ್ಲನಗ ಆಸಿಗೆಡ ಕುಲ್ಲಲೆ ಕಾಪುನು ಒಂದು ವಾ ಗುರಿಟ್ಟೆ ಮುಂಡಲ ಗೊತ್ತೇ ಆಪುಜಿ ಇಮಂಡು ಪೋಯ್ಲೆ ಕಾಪುನು. ನಲ್ಪ ಕೊರ್ಪುನು. ಆ, ನಲ್ಪತ್ತಾಜಿ ಕೊರ್ಪುನು. ಅವು ಏನು ಕೆಂಪುದ ಗಾಡಿ ಎನ್ನ ಬಣ್ಣ ಎನ್ನ ಜಾತಕದ ಬಣ್ಣ ಅಂದೇ ತೊಣ್ಣೆ ಅಂಚ ಆಂಡ ಅವು ನಮ್ಮ ಪೂರ್ತಿ ಕಾಸು ಕೊರ್ದುದೇ ತೊಂಡ. ಬುಕ್ಕೊಂಜಿ ಏತೇ ಎಡ್ಡೆ ಗಾಡಿ ಆವಡು ಬೇರೆ. ಅರ್ಧವಾಸಿ ಕಾಸು ಕೊರ್ದು ನಮ್ಮ ಆ ಗಾಡಿನ ಕನಕಗೆ. ಬುಕ್ಕ ಅರ್ಧವಾಸಿ ಆವಡೈನಿ ನಾಯಿ ಕೇನೇರ ಬಣ್ಣ ಗಾಯಕ ನೇರ್ಪುನ ಪೆಟ್ಟು ತೋಡು ಎಂಚಿನ ನಿನ್ನ ಗಾಡಿ ಮಾರಾಯ. ಗಾಡಿಯ? ಆ ಗಾಡಿಯ ಅವು ಇರುವತ್ತರಡ್ಲ ಸರೀತಿ ಕುಜಿ ಐತಿ. ಅವಳವಳು ಬಾಕಿ ಅಪ್ಪ. ಅವು ಅವಳು ಅವಳು ಬಾಕಿ ಅಪ್ನೆ ಬಳತ್ತೆ ತಿರ್ಗಂಡ ಎಡತ್ತೆ ತಿರ್ಗುಂಡು ಪುಗೆದಲ್ಲ ಬೆಂದಿರ್ದಲ್ಪ ಪೋಯ್ಲಕ ಪೋಪುಂಡು ಚಕ್ರದಲ್ಲ ನಾಯ್ದ ನಾಲೈದಲ್ಲ ಕಾತುಂಡು ಎನ್ ಇನ್ನು ಎನ್ನ ಗ್ರಾಚಾರ ಯಾನ ನನ್ನ ಬರ್ತಿ ಕೊರೆ. ಅಂದಪ್ಪ. ಹೌದಾ ಏ? ಅರ್ಧವಾಸಿ ಬಾಕಿ ದಿನ ಅದಕ್ಕೆ ವ್ಯವಹಾರ ಅಂಡಲ್ಲ ಆತಿ. ನಮ್ಮ ಏಪತ್ತುಲ್ಲ ಅಪ್ಪಗದ ಅಪ್ಪಗ ಚುಕ್ತ ಮಲ್ತದ ಬಿಡೋಡು. ಅಂದ. ಟಾಟಾ ಡಾಡಾ ನಾ. ನಾ. ಆ, ಅಂಚ ಯಾನ್ ಬುಕ್ಕ ಮಾದೇಸಿ ಅಂದ್ ಮಂಡ ಈ ಊರ್ಡು ಮಾತೆರೆಗ್ಲ ಬಾರಿ ಮರ್ಯಾದೆಯನ್ನ. ಅಂದು. ಹಾ ನಾಯಿ ದೇಶ ಆತುಂಡು ಪುಚ್ಚೆ ದೇಶ. ಮಾದೇಸಿ ಆರೇಗೆ ಕೆಬಿ ಮುಚ್ಚ ಮುಂಡಾಸ್ ಕಟ್ಟದಲ್ಲ ಆರೇಗೆ ಕೇಂಡು ಈರೇಗೆ ಕೇನು ಜೊತ ಮಾದೇಸಿ. ಆ, ಅಂಚ ಹೆಂಗ್ ನಿಂದ ಗೌರವದಾಯ ಗೊತ್ತ. ದಾಯಿ. ಯಾನ್ ಮತ್ತೆ ಜನಕ್ಲೆ ಮತ್ತೆ ಇಂಚ ಪಾತೇರ ಮತ್ತೆ ಕುಜಿ ನಮ್ಮ ಅಂಡ್ ನಮ್ಮ ಬೇಲೆ. ಅಂದ. ಆ ಬುಕ್ಕ ದಾಯೆಯಲ್ಲಿ ಕುರ್ದು ಚೋರಿಡ ಪಾತೇರ್ನ ಬಳಿ ಬಳಿ. ಸಸರಾಪುನೆ. ಅಂದ. ಸಸರಲಾಪುನೆ ನಮ್ಮ ಉಲಾಯ್ದ ಎಂಚಿನಂದು ಗುಟ್ಟು ಗೊತ್ತಾಪುನೆ. ಅಂದ. ಗುಟ್ಟು ಬುಡ್ದು ಕೊರಿಯರೆ ಬಳ್ಳಿ. ಬಳಿ ಬಳಿ. ಗುಟ್ಟು ಬುಡ್ದು ಕೊರ್ನು ನಾಯಿಡ್ದ ಕಡೆನೆ. ಅಂದ. ಅಂಚ ಇತ್ತೆಂದೆ ಎಂದು ಇಲ್ಲ ನಮ್ಮ ಅಂದು ಅದ. ಏನ್ ಪನ್ಪುಜೆ ಬಾರಿ ಬೇಜಾರಂದರೆ. ಒಂಜಿ ಮದಿಮೆ ಅಂಡಿ. ಮದಿಮೆ ಉಳ್ಳ ಪ್ರಾಯ ಸಾಧಾರಣ ಐಕ್ಲ. ಪಂತ ಮರ. ಆ? ಪಂತ ಜೇರಂಗಿಲ್ಲ ಏ ಪಾಯಿಂಟ್. ಪಂಡದೆಂಚಿನ ಎನ್ನ ಬ್ರಹ್ಮಾಲ ಸಾಪುನ ಪಂತ ಜನ ಗಾನ ವಿಭವ ಮತ್ತೆ ಮಲ್ಪೊಡ್ದು ಇತ್ತಿನ ಬೇರೆ ಅವು ಕೊರೋನಾ ಐನತ್ತ. ಎಂಚಿನ? ಕೊರೊಂದ ಐನತ್ತ ಎಂಗ್ಲ ಕುಟುಂಬದ ಮತ್ತೆ ಅಕ್ಕಲ ಅಕ್ಕಲ ಕೊರೊಂದು ಗಲಾಟೆ ಮಾತ ಅದು ಬುಕ್ಕ ಯಾನು ಕಡೆಕ್ ನಾಲ ಅಂಚಿಲ ತಿಂಚಿಲ ದೇರೆಗ್ಲ ಪನಂದೆ ಮದಿಮೆ ಐನು ಬುಕ್ಕ ನೀನ್ ಅದಕ್ಕೆ ಎರಡು ಮಾರ. ಅತ್ತಿ ಅಂಚ ಬುಕ್ಕ ದಾದ ಏರೆಗ್ಲ ಪಂತಿದ್ಯಾನು. ಬುಕ್ಕ ಪಂಡ ಕುಟುಂಬ ಮತ ಚೂರು ಕಿರ್ಕಿರಿದ್ರೆ ಮುಕ್ಕ ಮಂಡ್ಯಾಲ ಆಪುಂಡಿ. ಮದಿಮೆ ಅವು ಪೊಣ್ಣಗ್ಲಂಚನೆ 34 ಆತನ. 34? ಆ ಬೆಂಚಿನ 34 ಅಂಡ 34 ಜೋಕ್ಲಾತನ ಮನ್ನತ್ತಿ 34 ವರ್ಷ ಕಾರಿದ್ದೀನಿ. ಅಂದ. ಐದು ಬುಕ್ ಎಂಕ ರಡ್ಡು ವರ್ಷ ಮಲ್ಲೆ ಆ ಬುಕ್ಕ ನಂಕ್ಲ ತಿಕ್ಕು ಜತೆ ನಮ್ಮಲ ಮೋನೆ ñali ದಿನ ಕೊಡಪ್ಪಣದೆಲ್ಲ ಕಾತಂದು. ಅದ. ನನ್ನ ಬುಕ್ಕ ಒಂಜಿ ದಾಲದ್ಯಂತ ಸೈ ತುಂಬೆ ನಾಡಿದ ಸಣ್ಣಿದಾನೆ. ದುಂಬೆ ನಾಡೆದೆ ಬೇರೆ ದುಂಬಂಡೆ ಎಂಕು ಅಂತ ಪತ್ತಿಜ ಅವು ಬುಕ್ಕ ಯಾನ ಬೊರ್ಲುದ ಎಡ್ಡೆ ಪೊಣ್ಣುಲೆಗ್ ನಮ ಬತ್ತಿಜಿ. ಅಂದ್. ನಂಕ್ ಇಂದು ಒಂತೆಂಜಿ ನಮೂನೆದ ನಂಕ್ ಬತ್ತಿಜಿ ಕಡೆ ಕನಕ ಇತ್ತ ಮುಂಡಸಾಯ ಬರ್ಪುಜೆ ಮುಟ್ಟಲ್ದಾಯ ಕೊರ್ಪುಜಿ ನಾನ್ ಬುಕ್ಕದ ಒಂಚಾಡೆಗ್ ಆಕನಂದು ಒಂಜೆ ನಾಯಿನ. ಆಡೆಗಂಜಿ ತಾಕ. ಆದಾತಂದು ಇತ್ತೆ ಇತ್ತೆ ನಾಲ್ಡು ಹತ್ತಲೆಕ್ ಆತಂದು. ಇಂದೇ ತೂಲೆ ಬೇರೆ ಎಡ್ಡೆ ಬದಿ. ಆ? ಬದಿ. ಓಳು ಬದಿ ಕೊರ್ಪುಂಡು ಬದಿ ಆನ್ಲ ಅಮ್ಮೇಲೆ ಅಂಚನೆ 15,000కు ಒತ್ತೊಣ್ಣೆ ಬೇರೆ. ಅಂದ. ಅಂದ್ ಬಜ್ಜಿ ಕಮ್ಮಿ. ಕಮ್ಮಿದ. ಬಜ್ಜಿ ಕಮ್ಮಿದವು. ಬದಿ. ಬದ್ದಿ ಅವಿ ಬಜ್ಜಿ ಕಮ್ಮಿ ಇಟ್ಲ 5,000 ಕೊಡ್ತೀನಿ 10,000 ನಾನೆಲ್ಲ ಕೊಡ್ತೀನಿ. ಬಾಕಿ ಉಂಡ. ಬಾಕಿ ಓಳು ಬುಕ್ಕ ಅಮ್ಮೇರು ತೀರ್ಬೋದು. ಬುಕ್ಕಣ್ಣ ನಂಗೆ ಕೇನಿ ರೆಡ್ಡಿ ಆಪುನ. ಹೌದು. ಬುಕ್ಕತ್ತೆ ಮದಿ ಮೇಲೆ ಅಡ್ಡು ವರ್ಷ ಕರಿ ನನ್ನ ಬದಿಗೆ ಎಣ್ಣೆ ದೊಂಕು ಇರಾಕಲ್ಲ. ಜಾಗೆ ಪೂರ ನಿಂಗನೆತನ. ಏರ್ನ ಜಾಗ ಜಾಗ ಓಳು ಉಂಡಾಕಲ್ನ ಬೇಪ ಬರಿತೆಲ್ಲರ್ದ ಸಾಯಿಬೇರ್ನ ನೀರು ಮುಕ್ಕಲ್ನ ಮಾಡಕ್ಕೆ ಊರು ನಡುಕು ಬಾಲುಗು ಅಂಚ ಉಂಡು ಇಂಚ ಮಾಡಿಡ್ದು ಮಾಡು. ಅಂದಪ್ಪ. ಸೊನ್ಪತ್ತ ಮೂಜಿ ಇಲ್ಲುಂಡು. ಆ ಮಾತ ಒಟ್ಟುಗು ಬುಕ್ಕದಾಯ್ತ ಅನ್ಪುಣೆ ಇಲ್ಲ ಹಿಂದೆ ಮುಕ್ಕುಲ್ನ ಬರಿತೆಲ್ಲದನ್ನ ತಾರೈ ಮುಕ್ಕುಲ್ನ ಬೆಂದಿರ್ದೊಲ್ಲ ಪೂರ್ಣ. ಅಂಚ ಅಲ್ಪಣ್ಣುಂಟು ತಾರೆ ಬತ್ತದು. ಎಡ್ಡೆ. ಮುಕ್ಕುಲ್ನ ತಾರೆ ಹಾಕಲ್ ನಾಟಿಲ್ದಡಿ. ಅಲ್ಪನೆ ಕಳೆದ ಗಜ್ ಮಾಡ್ತೀನಿ. ಓಳು ಕಾಜಿ ಕಾಜಿ ಪೋಲ್ಪನೆ ಬೆಂದಿರ್ದ. ಬೆಂದುಂಡು ಬೊಂಡ ಬರಲೆ. ಬೆಂದಿರ್ಡ್ ಬೊಂಡಾರಿ ರೆಂಚಿನ ಮೂಲ ಆದಿ ಆತನ ಈ ರೆಂಚಿನ ಬಾತೇರಿ ತಾ ಅಂಚತ್ ಪಂಡನ ವಿಷಯ ಅಂಚ ಒಂಜಿ ಪಾತೆರ ಬಣ್ಣು ಆತ್ ಮುಟ್ಟ. ಅಂದಪ್ಪ. ಬುಕ್ಕಯ್ಯ ಅನಿತ್ತೆ ನಮಕ್ ಒಂಜಿ ಉಂಡು ಒಂಜಿ ಒಂಜಿ ಚಿಲ್ಲರ್ ಜಾಗ ಅಂಚ ನೆಟ್ಟು ಒಂಜಿ 30 ಮಕ ಅಂಗದ ಇಲ್ಲ ಉಂಡು ನಮ್ಮಡ. ಓ. 30 ಐಟೆ ಎಂಕೆ ಅವು ಫಲವತ್ತುಂಡ. ಆತ. ಕೋಡೆತ್ ಮುರನಿ ನಡ್ನೆ ಫಲ ಬರು ಬೇಗೋಡು. ಕೋಡೆ ದೂರ. ಮುರನಿ ನಡ್ನೆ ಅಂಚ ಬುಕ್ಕ ಅವು ಬುಕ್ಕ ಇಂಚಿನ ಗೊತ್ತು ಬೇರೆ ನಡಿಯರೆ ವರ್ಷಲ ನಡ್ಪೆ ಬರ್ಸ ಹೆಚ್ಚಾನಗ ದೈಸ ಇಪ್ಪು. ಆ ಕುರಿಪುಂಡು. ಕುರಿಪು ಬುಕ್ಕದ ಅನ್ಪುನೆ ಬುಕ್ಕ ಮುಂದೆ ಅರೆ ಮರಿಯಲಡು ನಡ್ಪೆ ಅರೆಗಲಡು ನೀರಿದ್ದೆ ಅಂದೆ ಸೈಪು. ಬುಕ್ಕ ಬರ್ಪಿ ಮರಿಯಲು ಕೂಡ ಗುರಿಕ್ ದಿಪ್ಪೆ. ಅಂತೂ ಪ್ರಯತ್ನ ಹೊರ್ತುಜ. ಆ ಬುಕ್ಕ ದೀನ ಗುರಿಕೆ ದೀಪುನು ದೀನ ಗುರಿಕೆ ದೀಪುನು ಅರೆಗ ಅರೆ ಮರಿಯಲೋಡು ದೀಪುನಿ ಅರೆಗಲೋಡು ಸೈಪುನು ದೈ ಬುಕ್ಕ ದಾಯ್ತ ಅನ್ಪುನು ಅಂಚ ಇತ್ತೆ ಮದಿಮ್ಮೆ ಆತನೆ ಬುಡೆದ್ದಿನ ಸೆಪಾತೆರೆ ಬುಡ್ಪು ನಿದ್ಯಾರ ನೀವು. ದಾಯಿಗೆ ರಡ್ಡು ವರ್ಷ ಮಲ್ಲ. ರಡ್ಡು ವರ್ಷ ಮಲ್ಲೆದ ಮಲ್ಲೆದ ಪ್ರಶ್ನೆ ಎತ್ತಿ ಬೇಲೆ ಮತ ಆಪುಜಿಂದೆ. ಇಜ್ಜಿನೆ. ಬೇಲೆ ಮಲ್ಪುಜಲ್ ಬಾಲೆ ಬಾಲೆತ್ತಿ ಬೇಲೆ. ಬೇಲೆನಾ? ಆ ಬೇಲೆ ಇಂದೆ ತುಲೆ ಇಂದೆ ಇಂದೆ ಧೂಳು ಎತ್ತುಂಡು. ಅಂದಪ್ಪ. ಇಂದೆ ಐಟೆ ಮತ್ತ ತುಲೆ ಚಾಲೆನ ಬಲೆ ಇಡೀ ಬಾತುಜ ಬೊಕ್ಕ ಮುರಾಣಿ ಐತಾರದನೆ. ಒಕ್ಕೆಲಿಜ್ಜನ ಇಲ್ಲದಲ್ಲ. ಒಕ್ಕೆಲಿತ್ತಿನ ಇಲ್ಲ ಇಲ್ಲ ಉಜ್ಜನ್ನ ಇಲ್ಲೆಲ್ಲ ಒಂಜಿ ವರ್ಷ ಅಂಡಲ ಇಂಚಾವಂದು. ಅಥವಾ ಏರ್ಡ ಪನ್ಪುನು ಅಲ್ಪ ತೂತಾರೆ ಅಲ್ಪ ಕುಂಟುದಾಲ ಬೇರೆ ಈತೆತ್ತರ ರಾಸಿ ಬಾಡ್ದುಂಡು. ಅಂದು. ಒಂಜಿ ವಾರದುಂಡು ಒಂದು. ಇಲ್ಲು ಕಟ್ಟಣ ಅನ್ಪೇರು ಅವು ಕೋಣೆ ಆತು ಮಲ್ಲ ಬೋಡು ಅಂಚ ಬೋಡು ಇಂಚ. ಈತ್ ಮಲ್ಲ ಬೋಡು ಒಂಜಿ ಇಲ್ಲು ಮಾತ ಪೊರ್ಲು ಅವಡದು ಮಲ್ತಿನ ಬೇರೆ ಆನಿ ಒಟ್ಟು ಇಜಿಂದ ಗಲಾಟೆ ಅಂದ್. ಛೆ. ಕುಂಟಾಜಿಡೇರೆ ಬಲ್ಲೋಡೆ ಕಟ್ಟುನಿ ತಿಗಲೆಗೆ ಕಟ್ಟುನು ನಾನು. ಅಂದಪ್ಪ. ಅವೇ ಅವು ಆರ್ಲ ಬಂಡಿಗೇರಿ ನಮ್ಮ ನಕ್ಸೆ ಅಂತ ಕೊರ್ಪೇರತ ಆರ್ಲ ಗೋಡೆ ಆಲಾಪುನ ಆನಿ ಬೊಟ್ಟು వచ్చిಂది ಇತ್ತೆ ಮುಳ್ಳು ನೆತ್ತಿಗೆ ಆನಿ ಬೊಟ್ಟು ಏರಿ. ಪತ್ತೊಂದು ತೋಡತಿ. ಎಂಚಿನ ಪತ್ತೊಂದು ಖಂಡನಿಗೆ ಅವೇ ಬೇಲೆ ನಾವು ಕುಂಟದವಲ್ಲ ನಾಜಕೋಲ್ ಪತ್ತೊಂದು ಅಂಚ ಐಕತ್ತೆ ಇನ್ನಿತ್ತೆ ರಡ್ಡು ಜೋರ ಅನ್ಕೊಡು ಏನು ಪಿರಿ ಪರೆಂಚಂದೆ ಆತನೆ ಪಿರಿ. ಲೆಬು ಲೆಬು. ಒಲ ಒಲ ಅಂದ ಇದೆಲ್ಲ. ಮೂಟೆ ಕೈ ಪಾಡುವ. ಖಂಡನೇ ಪಂಡ ಪಟಿದೇವರತೆ. ಆ? ಪಟಿದೇವರ್. ಆ. I ಕೊಂಜಿ ಅಡೆಗೆ ಒಂಜಿ ಅಡ್ಡ ಬೂರ್ನಿ ದಾನೆ ಲೆತ್ತಿಂದಾನೆ. ಕಂಚಿದ ಸರ. ಕಂಚಿದ ಸೊರತ್ತೆ. ಕಂಚಿದ ಸ್ವರತ್ತಿ ಎನ್ನ ಬಾಯ್ಟ್ ಬರ್ಪವರ್ತಿ ಇದ್ದಾಗಿ ಲೆತ್ತಿಂದಾಗಿ. ಅತ್ಯ. ಆ? ಇಂದು ಎನ್ನ ಬುಡೇದಿ. ಎಂಜಿನ ಎನ್ನ ಬಗ್ಗೆ ಅಪಪ್ರಚಾರ ಉಂಟು. ಅಪಪ್ರಚಾರ ದಾದ. ಗರ್ಗಯತ. ಇಜ್ಜಿ. ಏರ್ವಣ್ಣಿ 34. ಇಜ್ಜಿ, ಇಜ್ಜಿ. 34 ಏರ್ವಣ್ಣಿ. ಬೊಕ್ಕೆ ತಾತ. 24 ಎನ್ನ ಜನನ ಪತ್ರ ತೂಲಿರ್ 24 34 ಅನ್ಪರ್ ಮುಲ್ಕುಲು ಒಂದು ಇತ್ತನಾಕಲ್ದ ತಾನೆ ಮಸೆಪುಂದಾನೆ. 24 ವರ್ಷದ ಲೆಕ್ಕ ತೋಜು. ಇರುವತ್ತ ಇರುವತ್ತಂದೆ ಸ್ವಾಮಿ 24 ವರ್ಷನೇ. ಹಾ. ಚರ್ಮ ಒಂಚೂರು ಅಂಚಿಂಚಾತನ ಆತೆ. ಅಂಚಿಂಚಾತು. ಆತೆ. ಚರ್ಮ ಅಂಚಿಂಚು ಅಂಚಿಂಚು ಪೋತುಂಡು ಅವು ಒಂಜಿ ಚೂರು ನೆರಿ ಬೂರ್ದು ಅಂಚ ಬನ್ಪುನ ಅಂಚ ಬನ್ಪುನ. ಹೌದು, ನೆರಿ. ಮಲ್ನ ಪುದರ್ ಗೊತ್ತುನ ಸಾಹಿತ್ರಿ. ಸಾವಿತ್ರಿ. ಯಾನಾಲೇನು ಸಾವು ಒಂದು ಲೆಪ್ಪು. ಏರ್ನೇ ಸಾವು? ಎನ್ನೊಂದು ಸಾವುದ ಬುಡೆದ್ದಿ ಎಂಚಿ ಸಾವು ಬುಡೆದ್ದಿ. ಎಂಚಿನೇ ಸಾವಿತ್ರಂದು ಪೂರ್ತಿ ಬಾಲ್ ನಿಜನದ ಬೆದ್ದಾದ. ಇದು ಅವು ಮೋಕೆಡು ಸಾವು. ಆಂಡ ಆಂಡ ಈ ರೀತಿಯಲ್ಲಿ ಲೆಪ್ಪು. ಯಾನ್ ನಿನ್ನ ಲೆತ್ತಿಂದೆ. ದಾಗಿ? ಇನಿ ನಿಂದ ಬೋದಾರ್ ದುಃಖ ಪಾತೆರ್ಲೆತ್ತಿನ ಇಂದೆಟ್ಟೆ ದಾನೆ ಅಡಿತಿದ್ದು ಜಾ. ದಾನೆ ಅಡಿಪ್ಪಂದನೆ ದಾನೆ ಅಲ್ಪ ಕುಂಟು ರಾಸಿ ಬುರ್ದುಂಡು ತೂತಾನ ಈ. ಅಂದ. ಇಂದ ಅಲ್ಪ ಮಾತ ಮಿತ್ತು ಮಾತ ತೂಲ ಚಾಲೆನ ಬೆಲೆ ಮಾತ ಏತ್ ಕಟ್ಟದಿನಿ. ಅತೆ. ನಿಕ್ಕ ಇನ್ನೊಂಜಿ ಸ್ವಚ್ಛ ಮಲ್ಪೆರೆ ಗೊತ್ತುಜ್ಜ. ಅತೆ. ಯಾನ್ ಬೇಲೆಗ್ ಬೋದು ಬೆಂದಿದ್ ಬರ್ಪುನತ. ಅಂದ. ಯಾನ್ ಈತ್. ಬೆಂದಿರ್ಡ್ ಬರ್ಪುನ? ಬೆಂದಿರ್ಡತ್ತ ಇದು ಆಪೆಗಡೆ ಆರ್ಪುನಿ. ಬೊಕ ಬೆಂದ್ರಡು. ಬೆಂದಿರ್ ಬೆಂದಿದ್ ಬರ್ಪುನು ಕೆಪಿ ಪುಡತ್ತನ ನಿನ್ನ. ಅಂಚ ಅಂಚ ಅಂಚ. ಕುಡ ಅಲ್ಪ 24 ವರ್ಷ. ಅಂದ್ ಬೊಕ ಇಂಜಿನ ತೂಲೆ ಅಣ್ಣ ಅಂದೇನು. ಎಂಜಿನ ಓಡು. ಎನ್ನ ಅಂದೇನು ತೂಲೆ ಆಧಾರ್ ತುಲೆ. ಆ. ಆಧಾರದ ಒಂದುಂಡೆನ ಪ್ರಮಾಣ ಪತ್ರ. ಒಂದು ಪ್ರಮಾಣ ಪತ್ರ ಉಂಟು ಪ್ರಮಾಣ ಪತ್ರ 30 ಸುಮಾರು ಉಂಡಿ. ಆಧಾರ್ ಉಂಡೆಂಡ. 37 ಉಂಡು. 37 24. ಅಂಚ. ಅಂಚ ಇಂದು ಯಾನುಂಡು ತಿಂದೆ 45 ಬಟ್ಟಿ ಗೊಬ್ಬರ ತುಂಬುದು ಇತ್ತೆ ಬತ್ತನೆ. ಛೆ. ಹಾ ಎಂಕ ಎಂಕ ಐತಾರೆ ನಮ್ಮನೆ ಮುರಿಯಾರ್ ಪೂಜೆ. ಅಂದು. ಆ ಒಂದು ಅಂಗಿ. ಮೂರಿ ಅಂಚತ್ತಿ ಇಂದ ಯಜಮಾನ ಅಂಚತ್ತಿ ಈ ಜನ ಮೀ ಪೂಜೆ ಆತಿ. ನೀ ನೀ ಪೂಜೆ ಅತ್ತೆ, ಬೇರೆ ಬತ್ತನೆ. ಎಂಚಿನ ಮೂರಿ ಅರ್ಪುಂಡು. ಇಂದ ಈ ಅಧಿಕ ಪ್ರಸಂಗ ಪಾತ್ರ ಅಂಚ? ಅಲ್ಲಿ ನೆತ್ತೆ ಇದೇನ್ ಪೂರ? ಮಾತ ಮಾತಾಡ್ತಿದ್ದಿ. ಏರ್? ಈಯೇ ಬುಕ್ಕ ಏರ್ ನಿನ್ನ ಅಮ್ಮೆ ಆರ್ಪೆ. ಇದೇನ್ ಅಡಿಪರೆ? ಅಡಿ ಮಾತಾಡಿಪು ಅಡ್ತದ ಉಕ್ಕ ಬೋದು ಉಳಾಯ್ಪೋದು ಅಲ್ಪ ಕುಂಟುಂಡತ ಕುಂಟುನ ಮಾತ ಅರ್ಥದ ಬಾಡು ಅಲ್ಪ ಬಾಜನ ಮಾತ ಉಂಡತ ಬಾಜನ ಮಾತ ದೆಕ್ಕದ ಬಾಡು ಮರ್ಯಾದೆ. ಇಂದು ಪೂರ ಬೇಲೆ ಅನ್ಪರೆ. ಬೇಲೆ ಅಯ್ಯ ಮಲ್ಪೊಡು ಬೊಕ ಬುಕ್ಕ. ಈರಂಜಿನೆ ಮೂಲು. ಯಾ. ಈರ್ ಮನ್ಪೊಡು ಆ ಇತ್ತ ಮಹಿಳೆಯರಿಗೆ ಮೀಸಲಾತಿ ಆ ಈರ್ ಮನ್ಪೊಡು ಯಾನ ಮದಿ ಮಾತಿನ ಬೇಲೆ ಅನ್ಪೇರ್ ನೀರು. ಮೀಸಂಡಿಗೆ ತಯಾರು. ಮಹಿಳೆಯರಿಗೆ ಮೀಸೆ ಉಂಡು ಬಣ್ಣಕ್ಕೆ ಮೀಸಲಾತಿ ಉಂಡು. ಮೀಸಲಾತಿಯೇ ಮಹಿಳೆಯರು ಮಾತಾಡ್ಲ ಮಹಿಳೆಯರು ಮಿತ್ತಿ ಬೊಕ ಈರೆಂಜಿನೆಕ್ ಅಡಿಪುಲೆ ಬೋಂಡ ಅಡಿಪುಲೆ ಯಾನ್ ಎನ್ನರ್ ಎನ್ನ ಎನ್ನ ಅಪ್ಪಾಜಿ ಎಂಚ ತೂತೇರ್ ಗೊತ್ತುಂಡು ಅಪ್ಪಾಜಿ. ಅಪ್ಪಾಜಿ ಎಂಚ ತೂತೇರ್ ಸಿದ್ದೆ ಗೊತ್ತು ಸಿದ್ದೆ ಮೇರೆ ಅತ್ತೆ ಎನ್ನ ಅಮ್ಮೇಜಿ ಅಮ್ಮೇರಿ. ಎಂಚ ತೂತೇರ್ ಗೊತ್ತುಂಡು ಎಂಚ ನಾನು. ತೂತೇರು? ಬೊಕ ತಿರ್ತಿದಿಂದ ಕಿಚನ್ ಕೊನೋ ಮಿತ್ತಿದಿಂದ ಗಡಿ ಕೊನೋ ಒಂದು ಆತು ಪೊರ್ಲುಡು ಸಾಕಿದೆ ಬೊಕ ತಿರ್ತಿದಿಂದ ಕಿಚನ್ ಕೊನೋ ಕಿಜಾನ್ ಕಿಜಾನ್ ಒಲ್ಪ ಕೊನೆ ನಿನ್ನನ್ನು ತೋಟು ಹುಡುಕೊಂಡು ಕಿಜಾನ್ ಕೊನೆ ಪಿಜಿನಿ ಅವು ಮಿತ್ತ ದಿನ ಗಿಡಿ ಗಾಡಿ ಹತ್ತು. ಆತು ಪೊರ್ಲುಡು ಒಂಜಿ ಪೂ ಪೂತಲಕ ಬಚ್ಚ ಮೋನೆ ಬಚ್ಚಂಗ ಆಯ್ತಲ್ಲ ಕಾತ್ರೆ ನಿನ್ನ ಪೂತಲ ಪಂಡ ದಾಲ ಬೇಲ ಅಂತ ಒಂಚೂರು ಅನ್ನ- ಬುಡ್ಕೆನ ಅನ್ನ ಆತೆ. ಬುಡ್ಕೆನ ಆತೆ. ಒಕ್ಕ ದಾಲ ಅಂದೆ ಕತ್ತು. ದಾಲ ಬೇಲ ಅಂತ ನಿಂಚೆ ಎತ್ತುನ, ಸೀಂಕಿರ ದಾಲ ಕಿತ್ತು. ಮುಸುಂಟು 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 ಎನ್ನ ಮುಸುಂಟು ಇರ್ರೆಂಜಿನ ರಾಗಿ ಮುದ್ದೆದೆಲ್ಲ ಕಾತ್ರೆ ಅಂದ ಅಂದು ಈತು ಪೊರ್ಲು ಇತ್ತು ನೆಟ್ಟು, ಅಂದು ಪೊರ್ಲು ಮೆತ್ತನ ಕರ್ಮನೆ. ಮೆತ್ತನ ಅದು ಏತು ಪೊರ್ಲು ಮೆತ್ತ ಇಂದ ಏನ್ ಗೊತ್ತು ದಿಪ್ಪೋ ದಾಟಿ ಅಟಿಲ ನಡ್ಸಾಪು. ತರತರ ನಡಗೆದಿರಡೋಣ ಮಂಡಲ ಬಿರಿ ಬಿರಿ ಬಣವಲ ಏರುವುದು. ತರತರ ನಡಗೆದು ಬರಬರ ಮಂಡಲ ಬಿರಿ ಬಿರಿ ಬಣವಲ ಏರುವುದು. ಬಿರಿ ಬಿರಿ ಬಣವಲ. ಅತ್ತು ಪ್ರಾಯಾತನ ಮಣ್ಣಾಗ ನಿಕ್ಲಿ ಕೇಂದ್ರತ್ತ ಇಂದೇ ತುಲಿ ಉಬ್ಬೇಸದ ನೀಂಕ ಮದಿ ಮೇಲೆ ಬದು ಕೊಡ್ತು ಏಯ್! ನಾನು ಯಾರು ಗೊತ್ತಾಯ್ತಾ? ಹಿಂದಿ ಏ, ಇದು ಒತ್ತು ಮದಿ ಮೇಲೆ. ಅತ್ತು ಮದಿ ಮೇತನೆ ಮರ್ಕ ಮೇಡ್ತು ಹಿಂದಿ ಓ ಮಾದೇಶ ಕಂಡಣ್ಣ ಉದಾರ ಉಂಟು ಮಾದೇಶ ದೋಕೆ ಪುಗ್ದಿವೆ ಕಂಡಣ್ಣ ಇಲ್ಲಿ ಬಾ ಮಾದೇಶ ರಡ್ಡು ವರ್ಷ ಮಲ್ಲ. ನನ್ನದು ಪರಿಚಯ ಆಯ್ತಾ ಮಾದೇಶ ನನ್ನದು ಪರಿಚಯ ಆಯ್ತು ಕೆಲವೊಂದುಂಡು ಪರಿಚಯ ಆಯ್ತಾ ನನ್ನದು ಅಂಚ ಉಂಡ ನನ್ನದು ಗುರುತು ಗುರುತಾಯ್ತಾ ಗುರುತುಂಟ. ಗುರುತುಂಟಾ ನನಗೆ ಗುರುತಿಲ್ಲ ನಿಮಗೆ ಗುರುಂಟಿಲ್ವಾ ಇಲ್ಲ ಮಾರ್ರೆ. ನನ್ನದು ಗುರುಂಟಿಲ್ವಾ ಗುರುಂಟಿ ಅಂಚಿನೆ ಗುರುತು ಗುರ್ತ ನಾನು ಚಂಡಮುಂಡರ ರುಂಡವನ್ನು ಚೆಂಡಾಡಿದಾಕೆ ಮಾದೇಶ ಆಟ ಮಿಲ್ಲೆ ತಮ್ಮ. ದೇವಿ ಮಾತ್ಮೆದ ಕತೆ ಬಣ್ಣುಂದಿಲ್ಲ ಚಿಕ್ಕ ದುಮ್ಮಾವು ಇತ್ತೆ ಸಾಲೆಡ್ ಮತ್ತ ಕಲ್ಪವಿರತ್ತೆ ಅಂಚ ನಾನು ಚಂಡಮುಂಡರ ವೇಷ ಮಾಡಿದ್ದೆ ಬಂತು ಮಾದೇಶ ಚಂಡಮುಂಡರನ ಏಸ ಮಲ್ತನ ಈ ಸಾಲೆಡ್ ಮುಲ್ಪ ಪೋದು ಬಾಜಾನ್ ಬೇಕು ಪೋ ಹಾ ಒಕ್ಕ ಮಾದೇಶ ಕಂಡಣ್ಣ ಕುದಾರ ಕೂಲಿ ತಾಲ್ಪೆ ನಿನ್ನ ನನಗೆ ನೀನು ಭಕ್ತ ನೀನು ನನಗೆ ಏನಲ್ಲ ಮಾದೇಶ ರನ್ನ ಎದುರಲ್ಲಿ ನೀನೊಂದು ಸಣ್ಣ ಹಣ್ಣು. ಸಣ್ಣ ಆನುಗೆ ಹಣ್ಣು, ಹಣ್ಣು. ಅನ್ನುಗೆ ಮಾದೇಶ ನನ್ನನ್ನೇ ಪರೀಕ್ಷೆ ಮಾಡಬೇಡ ಮಾದೇಶ ತಿರುಗಿ, ಸೆಂಚಿನ. ಅತ್ತೆ ಇನ್ನು ಎಂಚಿನದು ಎಂಕ ಗೊತ್ತಾವಂದಿದ್ದೆ ಅತ್ತ ದಾಯ್ತು ಅಂದ್ ನೋಡು ನಾನು ಅತ್ತೆ ಇಂದು ಇಂದು ಆಯ್ತು ನಾನು ದೇವಿ ದತ್ತೊಂದು ನನ್ನನ್ನು ಕೆಲಸ ಮಾಡಿಸುವಷ್ಟು ದೊಡ್ಡ ಜನ. ನಾನು ಬೇಬಿ ನನ್ನನ್ನು ಪರೀಕ್ಷೆ ಮಾಡಿಸುವಷ್ಟು ದೊಡ್ಡ ಜನನೇ ನೀನು ನಾನು ಬೇಬಿ ಅನ್ನೋದಿಲ್ಲ ಆ, ಅದಲ್ಲ. ದೇವಿಯ ದೇವಿ ಚಂಡಮುಂಡರ ರುಂಡವನ್ನು ಚೆಂಡಾಡಿದಾಕಿ ನಾನು ಎಂಚಿನ ಮಾರ್ರೆ ವಿಷಯ. ದಾಯ್ತಾನೆ ಬೇರೆ ನೀರು ಒಂದು ಚೂರು ನೀರು ಕೊಡ್ಲಿ ಎಂಚಿನದು ಇಂದು ನನಿ ಎಂಕ್ ದಾಲ ಗೊತ್ತಾಪುಜಿ ಇಂದು ನನಂಜಿ ತೂನಗ ಮತ ಒಂಜಿ ಚೂರು ದಾಯ್ತನ ಮೇಟ್ ಬತ್ತಲೆ ಕೊಂಡು ನನ್ನನ್ನು ಇದು ಮಾಡ್ತೀಯಲ್ಲ ವಾಯಲನ ಮಾಡ್ತೀಯಲ್ಲ ದಾಲ ದಾಲ ಮಾಡ್ತೀಯವಲ್ಲ ನನ್ನನ್ನು ಮಾಡ್ತೀಯ ಎಷ್ಟು ಮಾತಾಡ್ಬೋದು, ಶಿವಾನಂದ? ಎಂಚಿನ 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 ಏನಾದ್ರು ತಪ್ಪಾದುಲ್ಲ ಮಾಪು ಮಲ್ಪೊಡು ಇದು ಈಡೆಗೆ ಈಡೆಗೆ ಬುಡ್ದು ಬೋಡು ಆ, ಎಂಚಿನ ಮಾಪು ಮಲ್ಪೊಡು ಈಡೆಗೆ ಬುಡ್ದು ಬೋಡು ಏ, ನೀರು ಕೊಡು ಮಾರ್ರೆ, ಗುರು. ಅಲ್ಲ, ಸೋಕುಡಿಗೆ ಬಿಗುರು ಅಂತ ಹೋದ. ನನಗೇನಾಯ್ತು ನನಗೇನು ಎಂಚಿನ ಗೊತ್ತಿಲ್ಲ. ಇಲ್ಲ ನಾನೇನಾದ್ರೂ ಮಾಡಿದೆ ಈ ಈ ದಾಲ ಮಲ್ತಿದೆ. ದಾಲ ಹಾಕಿದ್ದೀನಿ. ಈ ದಾಲ ಮಲ್ತಿದೆ. ನೀರು ಮಾತ ಮುಲ್ಪ ಬರ್ಸಾತನೆ ಆಪ್ತ ಮಿತ್ರೋಡು ಬಾತೆಲ್ಲ ಬರ್ಸಾತನೆ ಬರ್ಸಾತನೆ ಬರ್ಸಾತಿನತ್ತು ಸ್ವಲ್ಪ ನಿಕ್ಕ ತುರ್ವಾಂಡ್ ದರಿಪೆ ನಾನು ಎಂಜಿನ ಮಂತೆ ಜಮನ್ ಆನೆ ಮಲ್ತನೆ ನೀ ಸ್ವಲ್ಪ ನೀರ್ ದೆತ್ತು ಮುಸುಕು ಕೇಳ್ತೇನೆ ಈ ದಾನ ಮಲ್ತ ಸೌಂದರ್ಯ ಅನ್ನೋದಲ್ಲ ಮೀಟ್ ಬತ್ತನ ಕೂಡ ಇಜ್ಜೆ. ಪತಿಯೇ ಪರಾದೈವ. ಯಬ್ಬ, ಈ ಕಾರಣ ಮಾತ್ರ ಪರದೈವ ಪರದೈವ ಪರದೈವತ್ತು ಪರದೈವ ದಾದ ಅಂತ ಈ ದಾಲ ಮಲ್ತೇಜ ಇಂದು Nick ದಾಯ ಮೇಟು ಕಾಣ್ ಮಾರ ಇದೆ ನಿಕ್ ಯಾಪ ಇತ್ತೆ ಅಂದ್ ಹೆಂಗ್ ಗೊತ್ತಿಜ್ಜಿ ದೇವಿ ಎಂಕದು ಎಂಚಿನ ಹೆಂಗೆ? ಚಂಡ ಉಂಡೆ, ಚಂಡಿ ಅಂದು. ಏರ್ ಬನ್ನಿ ಚಂಡಿಯ ಚಂಡಿ ಆದ್ ಬತ್ತ. ಏರ್ ಬಚ್ಚ ನೀನೇ ಚಂಡಿ ಪೂರ ಚಂಡಿ ಮೋನೆ ನೀರು ಪೂರ ಚಂಡಿ ಆತ ಅಂಚತ್ತ ಚಂಡ ಮುಂಡೇರని ಕೆರಿಯರ ಬತ್ತ ಏರ್ ಕೆರ್ಪುನಿ ಎಂಕೊಂಜಿ ಸರಿಟ್ ಒಂಜಿ ಕೋರಿನ ಬಂಟೆ ಅನ್ಪರ ಅಪ್ಪಜಿ ಇದು ಚಂಡ ಉಂಡೆ ಹೇಳ್ತಾರೆ ಏರಿ ಯಾನಿಯಪ್ಪ ಕೆರ್ನಿ ಕೋರಿ ಮಂಟೆ ಅಂತಾರೆ ಯಾ ಗೆಲ್ವ ಅಂತಾರೆ ಬಿದ್ದಾಟ ಕೆತ್ತಿ ಒಂಜಿ ಪಿಜಿಲ್ನ ಕೆರ್ರೆ ಒಂದು ಅಂದ್ ಅವತ್ತು ಅವು ಪಡೆ ಇಂಕ್ ದಾದ ನಾನ್ ಅವು ಸತ್ಯ ಇದು ಸತ್ಯನ ಅವು ಸತ್ಯ ಅಂದ್ ಅವು ಸತ್ಯನ ಅಲ್ಲ ಅಲ್ಪಳ ಕನ್ನಡ ತೇರ್ಬಲ್ ಮುಲ್ಪಳ ತೇರ್ಬಲ್ ನಿಕ್ಕ ನಿಕ್ಕ ತುಕ್ಕ ಅವು ನಮ್ಮ ಒಂಜಿ ಎಡ್ಡೆ ಸೇತ್ರ ಪೋದು ಉರ್ಕು ಉರ್ಕು ಮೀನು ಒಂಜಿ ನೂಲು ಮೀನು ಕಟ್ಟ ಕಟ್ಟಾಕ ಉರ್ಕುದಲ್ವ ಎಂಕ್ ದಾಲ ದಾದ ಅಂಡ್ ದಾಲ ದಾದ ನಾಂಡೆ ಅವು ಅವು ಪಡೆ ಅವು ಪಡೆ ಏಂದ ಎಂಕಂತ ಮಧ್ಯಾಹ್ನ ಕೂಡ ಬೇಲಂಡು ಗಂಜಿ ಒಲಸ್ಬು ಗಂಜಿ ಒಲಸಿ ಗಂಜಿ ಇನಿತ್ತಿಚ್ಚಿ ಕೋಡೆದು ಚಂಜನ ಹೌದಾ ನೀನು ಜನ ಇಜ್ಜಿ ದಾಲ ಆತಿಜಿ ದಾಲ ಆತಿಜಿ ಕೋಡೆದ ಕಜಿಪುಲ ಮುರಂದೋನ್ ಕಜಿಪುಲದ ಮುರಂದೋನ್ ಎಡ್ಡೆಂಡು ಎಡ್ಡೆಂಡು ಗಂಜಿ ದಾಲ ಆತಿಜಿ ಕೋಡೆದ ಚಂಜನ ದಾಲ ಚೂರು ಪುಲಿವಾಯ್ತು ನಾತಿ ಅಂದ, ಕಜಿಪು? ಕಜಿಪು ದಾಲ ಮುರಂದ ಬೆಚ್ಚಾಲ್ತದನ ಬೆಚ್ಚ ಮಂತದ ದಾಲ ಆತಿಜಿ ಪರಂಗದನು ಮಾತ್ರ ಪರಂಗದನು ಗುಜು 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 ಅಂದ ನನ್ನ ಎಂಚಿನ ಯಾರು ಉಂಡು? ಐಟ ಉಂಡು ತಾನೇ ಉಂಡು ಭಾಷೆ ಕೆಟ್ಟವನು ಬಂಜಿರದಲ್ಲ ಉಂಟು ಇರು ಉಂಡು ನಾ ಬಂಜಿರು ಬಂಜಿರು ಉಂಟು. ಬಂಜಿರು ಉಂಟು ಬಂಜಿರು ಉಂಟು. ಬಕ ಉಂಟು ಜಾತ ಬಕದಾದ ಹೂವು ಅನ್ನದನ್ನು ಬತ್ತಿನೊಂದು ಓಪನ್ ಅಂಚಿ ತಿನ್ನೊಂದು ಒಬ್ಬ ನಂಟದ ಗಂಜಿ ಬಂಜಿರು ಉಂಟು ಜಿನ್ನ ಅರಿದಿನಿಯರ ತರ ತರ ನಡುಗಿಯಲು ತರ ಇಲ್ಲಿ ಬಾ ಮಾದೇಶ, ನಾನು ಯಾರು ಗೊತ್ತಾಯ್ತಾ ಮಾದೇಶ? ಗೊತ್ತಾಯ್ತು, ಚಂಡಿಯಾಗಿ ಬಂದವಳು ನನಗೆ ಮಾತಾಡ್ತೀಯ ಮಾದೇಶ? ಹೆಜ್ಜೆಂಗ್ ಗೊತ್ತಾ? ನನ್ನ ಭಕ್ತಿ ಈಕೆ ಬಕುತಾ. ಮರತನ ಮರತನ ಎತ್ತ ಮರೆತದಲ್ಲ, ನನ್ನನ್ನು ಪರೀಕ್ಷೆ ಮಾಡ್ತೀಯಲ್ಲ ಮಾದೇಶ. ಹ್ಮ್. ಎಂತ ನೋಡುದಂತ ನೀನು ನನಗೇನು ಅವಳು ನನ್ನ ಭಕ್ತಿಗೆ ಕೆಲಸ ಕೊಡ್ತೀಯಾ? ನಾನಿದ್ದೇನೆ ಅವಳ ಮೈಯಲ್ಲಿ, ಅವಳಿಗೆ ಏನು ಕೆಲಸ ಮಾಡುವುದು? ಎಂಕ್ ಗೊತ್ತಾಯಿ. ಕೊಡ್ತೀಯಾ? ಇಜ್ಜಿ ಇಜ್ಜಿ ಇಜ್ಜಿ, ಕೊರ್ಪುಜಿ ಕೊರ್ಪುಜಿ ಕೊರ್ಪುಜಿ, ತಪ್ಪಣ್ ತಪ್ಪಣ್ ತಪ್ಪಣ್, ಎಂಕ್ ಗೊತ್ತಾಯಿ ಯಾನು ಅವನದೇ. ಅದು ಸರಿ ಆಗ್ಲಿಲ್ಲ, ಕಾಲಿ ಹಿಡ್ದದ್ದು ಇನ್ನೊಮ್ಮೆ ಇಡಿ. ಕನ್ನಡಿ. ಅಮ್ಮನದ್ದು ಕಾಲಿಡಿ, ಅಮ್ಮನದ್ದು ಕಾಲು. ಸರಿ ಇಡಿ ಎರಡು ಕಾಲು. ಹಾ. ಕೆಲಸ ಎಲ್ಲ ನೀನೇ ಮಾಡುದು. ಈ ಕೆಲಸ ಎಲ್ಲ ಇನ್ನು ನೀನೇ ಮಾಡ್ಬೇಕು, ಗುಡಿಸ್ಲಿಕ್ಕೆ, ಒರೆಸ್ಲಿಕ್ಕೆ, ಅಡಿಗೆ ಎಲ್ಲ ನೀನೇ ಮಾಡ್ಬೇಕು. ಉಂಟಾರ್ದುನ ಕುಂಟಾರ್ದುನಲ್ಲ ಈ ಅರ್ಧೋಡು ಮಾದೇಶ. ಅವು ತುಳು ವಾತಿರುಂಡು, ಅಪ್ಪೆಗೆ ತುಳು ಗೊತ್ತುಂಡ? ದಾನೆ ಗೊತ್ತುಪ್ಪಂದೆ. ಮುಜಿಲು ಕೊಡ್ತೀನಿ. ಮೂಜು ಲೋಕ ತಿರ್ಗೊಂತನತ್ತ ಮಾದೇಶ. ಈ ಪಂಡು ಇಚ್ಚಿನ ಅವಸ್ಥೆ. ಅಪ್ಪೆ ತಪ್ಪಾಂಡೆ ತಪ್ಪಾಂಡೆ ಎಂಕ್ ಕಪ್ಪಾಂಡು ಎಂತ ಕಪ್ಪ ಅದದ್ದು? ತಪ್ಪಾಂಡೆ ನತ್ತ ತಪ್ಪಾಂಡ್ ಮನ್ಯ. ಆಯ್ತು. ಚಪಾತಿ ಮಾಡ್ಸು. ತಪ್ಪಾಂಡೆ. ನೀರು ಕೊಡು. ತಪ್ಪಾರಿ. ಸೂಕ್ಯದ ಪುಣ್ಣ ನನಗೆ ಮದುವೆ ಆಗ್ತೇನೆ ಮಾರೆ ಮಕ್ಕಳು. ಆತಾ. ಅವ್ಯ ಪೊಂಜು ನೀಲಂಜಿ ಕಮ್ಮಿಗೆ ಪದ್ದೇನು ಸುದ್ದ. ಕಮ್ಮಿದ 15 ಮಕ್ಕಳು ಪಣ್ಣು ಕೋರನ್ 15 ಪಂಡು ಹೊತ್ತಿಗೆ ಯಾವುದು ಮನ್ನ. ಮಾದೇಶ. ಎಷ್ಟು? 15,000ಕ್ಕೆ. ನಿನ್ನ ಮುಖಕ್ಕೆ 500 ದೊಡ್ಡದು, ನಿನಗೆ 15,000. ಅಪ್ಪೆ ತಪ್ಪಾಂಡಿ ಎಂಚಿನ ತಿನ್ನ ಮಾಪು ಮಾಡ್ಕೊಡು. ಏನು ಕೈ ಮೈತು ನನಗೇನಾಯ್ತು? ನನಗೇನಾಯ್ತು? ಇದೆಲ್ಲ ಎಂತ ಆಗಿತ್ತು? ನನಗೇನಾಯ್ತು? ನಿಕ್ ಎಂಕ್ ದಾದ ನೀ? ನಿಕ್ ದಾಲ ಆತ. ನಿನ್ನ ಮುಖದ ನೀರ್ಗೆ ನೀರ್ ಮೈ- ನೀರ್ ಮೈತು. ಯಾನ್ ಗುಯಲ್ ಗುಯಲ್ದ ಕಟ್ಟಿಡ್ವಿ ನಿತ್ತೆ. ಗುಯಲ್ದ ಕಟ್ಟಿಡ್ತೀನಿ. ನಿಕ್ಕು ಕೂಡ ಎಂಚಿನ ನಿಕ್ ಎಂಚಿನ. ನೀನ್ ಏರ್ ಮೆತ್ತವನಿ ಪಿರ. ಮೆತ್ತವನ ನಿಕ್ ಎಂಚಿನ ನಮೆ ಮೀಟ್ ಬತ್ತ ಆತನ ಮಾರ ಇದೆ ನಿಕ್. ದಾದ ನಿನ್ಗೆ ಅಂದಾದ ಅಂತ. ನಲವತ್ತನೇ ಕೊಣದ ಗುವೆಲ್ ಬಾಡಿ ಏನ್ ನೆರಿಯಲ್ಲ? ಏನ್ ನೆರಿಯಲ್ಲ? ಎಂಕ್ ದಾದ ಆನಂದ್. ನಿಕ್ ದಾಲ ಆತಿಜಿ ಆತಿಜಿ ದಾಲ ಸರಿ ಇಲ್ಲ. ಆತಿಜಿ ದಾಲ ಸರಿ ಇಲ್ಲ. ಯಾನ್ ಸರಿ ಎಂಚಿನ ಅವಸ್ಥೆ ಮಾರ್ರೆ. ರಡ್ಡು ವರ್ಷ ಹುಡುಗ್ದನ್ನೊಂದು ಇನ್ನಿಡ್ದು ಬುಕ್ಕದ ಆಯ್ತು. ಜಾಕೆಟ್ ಅಂದು ಜಾಗೆಡ್ ಹೆಚ್ಚಿನ ಎಂಕ್ ದಾದ ನಾಂಡಿ. ಎಂಕಲ್ ನಾವು ಒಂಜಿ ರಕ್ಷೆ ಎತ್ತಲಿ ಇಲ್ಲಡೆ ಅವು ಮುರಣಿ ತಾಳ್ದುಂಡು. ಹೋಯ್ತಾ ನಕ್ಷೆ? ಬಲ್ಲು ಕುಂಬಾದ ನಕ್ಷೆ ಅತ್ಯ ರಕ್ಷೆ. ದಾದ ನಾಂಡಿ. ಮಂಚ ಊತ ರಕ್ಷೆ ಪೋಯ್ಬೇಕು ಅಂದು ಬೇರೆ ಇರಿ ನಕ್ಷೆ ಮಾತ್ರ ಮಲ್ಪುನ ರಕ್ಷೆ ರಕ್ಷೆ ಇದ್ಯಾ? ಇಜ್ಜಿ ಇಜ್ಜಿ. ಎಂಚಿನ ತುಕ್ಕ ಒಂಜಿ ಪುಣ್ಯಕ್ಷೇತ್ರ ಪೋಯಿ ನಮ್ಮ ನಮ್ಮ ಪೋದು ಬರ್ಪು ಶುಕ್ರವಾರ ಅಂಗಾರೆ ಮಿನಿ ಪುಣ್ಯಕ್ಷೇತ್ರ ಪೋದು ಒಂಜಿ ಒಳ್ಪಾಡ್ದು ಒಂಜಿ ತಾರಾಯಿ ಮಿನಿ ಕೊಣತದ ಕಟ್ಟಗ. ಕಡಪ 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 ಕಡಪ. ಪುರಾಣಿ ಅಷ್ಟಮಿ ಕರಿನದ ಆನೆ ಕಟ್ಟುದೊಲಿ. ಎಂಚಿನ ತಾರಾಯಿ ಕಟ್ಟುಗಂಡ ತಾರಾಯಿದ ಕಟ್ಟೋಗ ಹೋಯ್ನತ್ತು ತಾರಾಯಿನ ಕೊಣತದ ಪಕ್ಕಾಸ ಕಟ್ಟುಗಂದು ಕೆಂಪುದ ಕುಂಟುಡು ಕಟ್ಟದು ಗೊತ್ತಾನ ಒಂಜಿ ದೇವರಿನ ಒಂಜಿ ರಕ್ಷ ಕೊಣತು ಕಟ್ಟುಗ. ಬೊರ್ಚಿ. ಎಂಚಿನ ಇಂಕ್ ಎಂಚಿನದೆ ತರೆಕೋಪಿನ ಮಾರೆ ನಾನು ಬೆಂದನ ಮಾತಂದೆ. ಅಂಚ ದಾಲ ಆಪುಜಿ, ಬೊರ್ಚಿ ಸರಿ ಇಲ್ಲ. ಎಂಚಿನ ಸರಿ ಇಲ್ಲ ಬೆಂದಿನ ಮತ್ತೆ ಸಂಬಳ ಕೊರ್ಪು ಜೇರಿ ಸರಿ ಐತೆ ರೇಟ್ ಒಂದು ಒಂಜಿ ಇಲ್ಲ ಅಲ್ಲಿ ಎಂಚಿನ ಏರ್ಟದ ಕೇನೆಲ್ಲ ಬಲ ಬಲ ಪೋಯ್ ಯಾನೆ ಬೇಲೆ. ಗುರುವಾರ ದಿನ ತಾನಿ ಗುರುವಪ್ಪೆ ಬಿದಡಿ ಗರ್ವದಾತಿನ ಮಾನಿಲ ಗುರುವಪ್ಪೆ. ಏನು ಮಾತಿಸುತ್ತ ಏ ಈ ಮಾರೆ ಇಲ್ಲೊಂಜಿ ಅವಸ್ಥೆನೆ ಏನಂತಾನೆ ಎರಡಲ್ಲಿ ಸಾಲ ಮಾಡ್ತಾನೆ. ಇಜ್ಜಾನೆ. ನೆರಿಯರ ಇಜ್ಜಪ್ಪ. ಮುಗತಾನೆ ಈಜಿನ ಮಂಡೆ. ಊರು ಮಂಡೇಚ. ಯಾ ನಾವು ಲುಂಬೆರಡ ಪಾತ್ರೆ ಗುರುವಪ್ಪಣ್ಣ ಅಲ್ಲ ಮಾದೇಶ ತರೆ ಕಂತ ಮಾಡೋದು ಬೋಂದುಲ್ಲೆ ಅಂಡೇರಿ. ಪಾತ್ರ ಕಮ್ಮಿ ಆತೆ. ಅಂದಾದ ವಿಷಯ ಇದೆ. ತಾಲತಿ ಮೇರೆ ಮಂಡೇಚ. ಮಂಡೆ ವೆಚ್ಚ ಇಲ್ಲು ಸಂಸಾರ ವ್ಯವಹಾರ ಬಣ್ಣ ಮಂಡೆ ವೆಚ್ಚ ಇಪ್ಪುಡು ಮಾರೆ ಮಂಡೆ ವೆಚ್ಚ ಜನ ನರಮಣಿಯರು ಕೋಟಿ ಗಟ್ಟಲೆ ಇತ್ತರೆ ಆಗಲ ಆಯನ ಮಂಡೆ ವೆಚ್ಚ ಪೂಜೆ. ಅಂದು. ಅಂಜಿ ಪಣ್ಯಾರ ಒಂದರ ಮಂಡೆ ವೆಚ್ಚ ಇಚ್ಚಿರ ಮಾರೆ. ಊರು ಅಪ್ಪೆರೆ. ಉರುವಪ್ಪೆರತು ಗುರುವಪ್ಪೆ. ಗುರುವಪ್ಪೆರೆ. ಉರುವಪ್ಪನೇರಿ. ಮಿತ್ರಕೇನಿಲ್ಲ ಎನ್ನ ತಿಥಿನಿ ತತ್ರ ದಾತಿನ ಬರಸದೊರುಟು ಓ ಓ ಮಿತ್ರ ಕೇಳಲ ಎಲ್ಲ ತಿಥಿನಿ ತತ್ರ ದಾತಿನ ಬರಿಸದೊರುಟು ತಾಪತ್ರ ಪಣುವಿನೆ ತಾದಿತೋ ಜಲ ಇತ್ತಿಯುಕ ತಾಪತ್ರ ಪಣುವಿನೆ ತಾದಿತೋ ಜಲ ಇತ್ತಿಯುಕೋ ಮಿತ್ರ ಕೇಳಲ ಎನ್ನ ತಿಥಿಗಿನಿ ತತ್ರ ದಾತಿನ ಬರಿಸದೊರುಟು ತಾಪತ್ರ ಬಣುವಿನೆ ತಾದಿತೋ ಜಲ ಇತ್ತೆಯ ಕೇಳಲ. ಬಾರಿ ಮಂಡೇಚ ಬೇರೆ. ದಾದಂಬೆ ಮಾತು ಇಂಚಿನ ಇಂಚಿನ ಇತ್ತಿಲ್ಲ. ಜೀವನ ಒಂಜಿ ಪಂಡೊಂಡತೆ. ಇಷ್ಟೆರಡ ಒಂಜಿ ಆತ್ಮೀಯರಡ ಪಂಡ್ರಬ್ಜ. ಎಂಚಿನ ಇಂಕ್ ಪನಿಯರ್ನ ಎಡ್ಡೆ ಆಪುಜಿನ್. ದಲ ದಲ ಒಲ್ಲ ಅದು ಎಡ್ಡೆ ಪೂಜೆ ಉಂಟ. ಎಡ್ಡೆ ಆಪುಜಿನ ಅಂಚಿತ್ತನ ಏಸಿಗೆದ ವಿಷಯ ಅತ್ತ ಬೇರೆ. ದಾಲ ಏರೆಲ್ಲ ಮುರ್ಕಾಯನ ಮಾರೆ. ಮುರ್ಕಾಯ್ನತ್ತು ಮುರ್ಕಾಯ್ನಾಂಡ ಒಂಜಿ ಧೈರ್ಯಡ್ ಬಣ್ಣಂ ಪೋಪುಜ ಇತ್ತೆ ಪ್ರಪಂಚ ಮುರ್ಕಾವ್ ನೆನೆ ತಾನಾಗ ಅಂಚ ಮಲ್ತೆ ಮುರ್ಕಾಯ್ನ ವಿಷಯ ಅತ್ತು. ದಲ ಯಾನ್ ಮುರ್ಕುಲ. ಪೊಣ್ಣನ ವಿಷಯ ಇಟ್ಬಿಡಿ. ಪೊಣ್ಣನ ವಿಷಯ ಮತ್ತದ ಆಯ್ತಿ ಅಂಚ ತೋಜುನ ನಂಜಿ ಪೊಣ್ಣುನ ಸುದ್ದಿ ಪೋಪುನ ಅವು ಅಂಚಪ್ಪ ಈ ಅಚ್ಚಿನ ಜನನೆ. ತೀರ ಬೊಕ್ಕ ಅವು ಮತ್ತ ಬೊಕ್ಕಡಿ ಇರ ಐನೆ. ಬೊಕ್ಕದ ಅಂಚ ಮತ್ತೆ ನೆನೆಪುನೇ ಬೊರ್ಚಿ. ಒಲ್ಲ ಏರ್ಲ ನಿನ್ನ ಬುದಾರಡು ಬೇತೆರೆಲ್ಲ ಪತ್ತಾದ ನಿನ್ನಾಡಿಗ್ ಕಾಕ ಜೀವತ್ತಡ. ಅತ್ತಿಯನ್ನ ಅವು ಮಾತಾಂಡದ ಆಯ್ತಾನಲ್ಲ ಮಲ್ಪೊಲಿ ಅವು ವಿಷಯ ಅತ್ತಿ. ಬೊಕ್ಕದ ಯಾನ ಆತು ಸುಲಭ ಜಾಸ್ಕುನ ನರಮ. ಅವು ಈ ಈ ಬಾಕಿದಾಗ ಧೈರ್ಯ ಅನ್ಪುಣೆ. ಎಂಕದ ಆಯ್ತಾ ಏನು ಗೊತ್ತು ಇಂಕ್ ಪನ್ನಿಯರ್ ಎಡ್ಡೆ ಆಪುಜಿ ಬೇರೆ. ದಾಲ ಒಲ್ಲ ಆಟ ನಮ್ಮ ನಾಟ ಕೂಲಿಗೆ ಗಡ್ಡಿ ಬಾರ್ದು ನಮ್ಮನೆ ಮೂಸುಲೆಕ್ಕ ನಂಕೆ ನಾದುನತ್ತೆ ನಮ್ಮ ಏಸಿಗೆನೆ ನಮ್ಮ ಪಂಡು ಉಂಟು. ದಾಲ ಆಟ ನಾಟ ಕೊಡ್ದಾಲ ಹೆಚ್ಚು ಕಮ್ಮಿ ಆಗ್ತದೆ. ಆಟ ನಾಟಕದ ವಿಷಯ ಅತ್ತ ಬೇರೆ ಅವ್ರು 2 ದಿನ ಬರ್ಪೇರು 4 ದಿನ ನೆರ್ಪೇರು ಕಮನ್ ಪಂದಿಲ್ ಬೇರೆ. ಅಂಚ ತೋಲ ವಯಸ್ಸೊದ್ದು ದಾಲ ಹೆಚ್ಚು ಕಮ್ಮಿ ಆಟ. ಇಜ್ಜಪ್ಪ ವಯಸ್ಸೊಂದು ಮತ್ತೆ ಕೈ ಕೊರ್ಪಿನ ಜಾತಿ ನಮ್ಮನೆ ಯಾನ್ ಅಂಚ ತೋಜುಂಡ ಅಂದೆ ಇದು ನಮ್ಮ ಬುಡಿದ್ದಿನ ಮಂಡೆ ಚೆನ್ನ ಐಕ್ ಆ ಮಂಡೆ ಚೂಡು. ಎಕ್ಕೈತು ಪಾಲು. ಯಾನು ಅವೇ ಮಂಡೆ ಏ, ಈ ಜನ ರಜೆನ ಅದು ಯವು ನಮ್ಮ ಬುಡಿದ್ದಿದ್ದು ಅಂಟ ಎಂಚ. ನಮ್ಮ ಅತ್ತೆ ಎನ್ನಣ್ಣ. ಅಂಚ ಬೇಡ. ನಮ್ಮ ನಂಡೇನೆ. ಹಾ. ತಪ್ಪ. ಈ ಬಾಕಿ ಪುರ ನಮ್ಮ ಬುಡಿದ್ದಿ ಜೋಕುಲ್ ಪುರ ನಮ್ಮ ಅಂದ್ಬಿಡ್ತು. ಯಾನಂಚ ಪನ್ಪುಜ ಯಾನ್ ಎನ್ನ ಬುಡಿದ್ದಿನ ನಮ್ಮ ಅಂದ್ ಮನ್ವೇನಾ. ಹಾ ಆ? ಅಪ್ಪ ಎನ್ನ ಬುಡಿದ್ದಿ ನಮ್ಮ ಸಂಚತ್ತೆ ಎನ್ನ ಬುಡಿದ್ದಿನ. ಈ ಏತ್ ಮಂಡೆ ಹೆಚ್ಚಿತ್ತಿಲ್ಲ ನಿನ್ನ ಈ ಕೊಲಿಕೆ ಬುದ್ಧಿ ಉಂಟು. ಅಂಚೆತ್ತೇನೆ ಎನ್ನ ಬುಡಿದ್ದಿನ ಅಂಚ ಪನ್ಪೆ ನಾವು ಮತ್ತೆ ಉಂಡ ಪನಿ. ನಿನ್ನ ಬುಡೆದಿ ಒಡ್ಡೆ ಎನ್ನ ವ್ಯಕ್ತಿಲೇಕ. ಬುಡೆದ್ದಿಡ ಜೋಕುಲೆಡ ಅಮ್ಮೇರ್ಡ ಪಾಲ್ ಕೊರ್ರೆಲದ್ದಿ ಪಾಲ್ ದೇತೊಂಡ್ರೆಲದ್ದಿ ಅವು ಎನ್ನವು ನಮ್ಮವತ್ತು. ಮಾದು ನಿನ್ನ ಬುಡಿದ್ದಿ ಬಡ್ಡೆ ಎನ್ನ ವ್ಯಕ್ತಿಲೇಕ. ಎಂಕಿತ ಮಂಡೆ ಚಾತ್ನೆ ನಿಕ್ಲು ಮಾತ ಮಾದು ಮಾದು ಮನ್ ಪರತ ಮಾದು ನಾವು ನನ್ನ ಬೇಗೋಡು ನಾದು ನಾನು ಪೋಡಿಗೆ ಆತ ನಿಂಗೆ. ಅಂಚಿನ ಒಂಜಿ ಸಾಧುಗು ದಾದಾಟ ಮಾರೆ. ದಾದ ಗೊತ್ತು ನನ್ನ ಎನ್ನ ಇಲ್ಲಡೆ ಪೋದು ತುಂಡ ಗೊತ್ತಾವು. ಇಂಚಿನ ಪೋದುದು. ಬುಡೆದ್ದಿ ಉಳ್ಳಲತಿ. ಉಳ್ಳಲೆ ಉಳ್ಳಲತ ಉಳ್ಳಾಲತಿ ಎಂದು ತೊಕ್ಕೊಟು ಉಳ್ಳಾಲತಿ ಎನ್ನ ಬುಡೆದ್ದಿ. ಹಾ. ಬುಡೆದ್ದಿಗೆ ಬೇತೆರಡ್ಲ ದಾಲ ದುಬ್ಬು ಕೈಯ ತೆರಿಯೋಂಡ್ರೆ ಎಂಚ ಮಾರೆ ಐನು ಮಾತ ಒಂಜಿ ಬುಕ್ಕೋರಿಡ ಪನ್ಪುಣ್ಣ ಐನು ಕುಲ್ಲದಿದ್ದು ಪಾತೆರಡು ದುಂಬು ಇಂಚಿನೆತ್ತಲ ಬದಿ ಮೈ ಬುಕ್ಕ ಐನು ಮುಂದುವರ್ಸಾರ ಬಲ್ಲಿ ಐನು ಉಂತಾವಡು I ಒಂಜಿ ಒಲ್ಪ ತಗಿ ಈರು ಏಳು ತಿಂಗೊಳ್ಡು ಪುಟ್ಟುದನ್ನ ಯಾನ್ ಪನ್ಪೆತ್ತ ಪನೋಡ್ ದುಂಬು ದಾನೆ ಇರಿಗೆ ಒಯ್ಪುನ್ ದಾನೆ ಆತಿ. ಅತಿ. ಉಂತುಲೆ. ಕೇನ್ ಐಕ್ ಪನ್ನಂ ಪೋಪುನೇನ ಬೊರ್ಚಂದ ಮತ್ತ ಅಂದೆ. ಬೊಕ್ಕ ಅವು ಅವು ಆಂಡಲ ಬುಡೆತಿನಾಂಡ್ಲ ಬುಡ್ತ್ವೆ ಸೈತೆ ಪಾಡ್ದು ಬುಡ್ದು ಬುಡ್ತ್ವೆ ಪೋಡ ಅಂಚಿಂದ ಅವು ಮತ್ತ ಅತ್ತು ಬೇರೆ ಮದಿಮೈನ ಸುರುಟುಂಡತ್ತೆನ್ನ ಆಜಿ ತಿಂಗೊಳ್ ಗೊರತ್ತನ. ಹಾ, ಸುರುಕು. ಆಜಿ ತಿಂಗೊಳ್ ದೊರ ಐದು ಬುಕ್ಕ ಬೇರೆ ಮೂಜಿ ತಿಂಗೊಳ್ ಗೊರಾನ್. ಬಾರಿ ಬುಜ್ಜಿ ಅಂಚೆ ಬುಕ್ಕ ಇಲ್ಲ ಇಲ್ಲಡೆ ಒಪ್ಪಿಜೋಡ. ಐದು ಬುಕ್ಕ ಬೇರೆ ತಿಂಗೊಳ್ಡು ಮೂಜಿ ದಿನ. ಅವು ದಾದತ್ರ ಐಕ ಆಯುರ್ವೇದ ಪಂಡಿತ ನಡೆಯಲಿ ತಗೋಡು ಲೇತಬಹುದು ಪರೀಕ್ಷೆ ಮಲ್ಪೋಡು. ನಿತ್ಯರ್ದ ಬಿಳಿ ರಕ್ತ ಕಣಕ. ಇತ್ತೆ ದಿನಾಲ. ತಿಗೋಲ್ ತಿಗೋಳ. ದಿನಾಲ ಇತ್ತೆ ಗೊತ್ತುಂಡಿ. ತಿಂಗೊಳ್ದ ಸಮಸ್ಯೆ. ಆ, ದರಿಪ್ಪು ತಿಂಗಳದ ಸಮಸ್ಯೆ ತಿಂಗಳದಲ್ಲಿ. ಈಗ ನೆಂಚಿನ ಮರ್ಲೇರ್ಲಕ ಬಾತೇರ್ನು ಮಾರ್ರೆ. ಈ ಸುರುಕು. ಈರ್ನ ಗೋಂటు ಮಂಡೆಗೆ ಬೊಡ್ಚಂದನೆ ಬರ್ತುಂಡು ಅಂದತ. ತರಿಪುಡು. ದರಿಪ್ಪುನೆ. ಆ ಅಂದು. ಆ. ನರತ್ತ ಅವು ದಾದ. ನರತ್ತ ದರಿಪ್ಪುನ ಅತ್ತುಂ ಬೇರೆ. ಪಡಿಲಿಗೆ ಪಡಿಲಿಗೆ ಪಡಿಲ್ ಒಂಜಿ ಬಾರಿ ಮಲ್ಲ. ಪಡೀಲ್ಡತ್ತಿ ಅವು ಬಜಾಲ್ಗೆ ಬೋಡು ಗೊತ್ತುಂಡು ಎಂಕ್. ಆ. ಪಡಿಲ್. ಆ, ಅವು ಆರ್ನ ಸಾಪಿ ಸಾಯ್ಬೇರ್ನ ಅವು ಗೊತ್ತುಂಡು. ಈ ಅವು ಬನೋಡ್ಚಿ ಅವು ನರದ ಅವ್ರ ಬಲ್ಯದಲ್ಲ ನರತ ಸಮಸ್ಯೆ ಅತ್ತು. ದರಿಪುಡು ಒಂಜೇ. ಒಂಜೇ ಪುಡೆ ಇಂಚ ದರಿಪ್ಪುನತ್ತು ಇಟ್ಟು ಇಂಚ ಬರ್ಪು ಕುಂಬಾರ್ನ. ಕುಂಬಾರ್ನ. ಬರ್ದು, ಆ, ಮಾದೇಶ ಇಂಕ್ ಇಂಕ್ ನೀರ್ಪುಂಡು ಮಾದೇಶ, ಹಾ ಮಾದೇಶ. ಈ ಐದು ಬಾಯಿ ಬಿಡು ಪೌಡಿತೇನೆ ದಾಯ್ತಾ ಏರು ದಾನೆ ದಾಯ್ತಾ ಅಂತ ಕೇಳಿ. ಕೇನ್ ಕೇನ್ನಾಗ ಯಾನ್ ದೇವಿ ದೇವಿ. ಕುರುವನ್ ಕೆರೆತ. ಗುರುವನ್ ಕೆರೆತ ಬೇಬಿ ಅತ್ತಿಯೇ ದೇವಿ ದೇವಿ. ಅವು ಪ್ರಜ್ವಲ ನಮ್ಮೇರ ಅವು ಅತ್ತು. ದೇವಿ ಗೊತ್ತಣ್ಣ ಯಾನು ದೇವಿ. ಶ್ರೀದೇವಿ. ಶ್ರೀದೇವಿ ಚಂಡಮುಂಡರನ್ನು ಕೆರ್ಲಿಕ್ಕೆ ಚಂಡಿಯಾಗಿ. ಶ್ರೀನಾಥ ದೇವಿ ನೀನಾರ್ದು ದೇವಿಯೇ ಅವು. ಕೆರ್ಲಿಕ್ಕೆ ಕೊಲ್ಲಿಕ್ಕೆ. ಕೊರ್ಲಿಕ್ಕೆ ಅಂದ್ರೆ, ಕರ್ಮಣಿ. ಹಾ, ಚಂಡಿಯಾಗಿ ಬಂದಿದ್ದೇನೆ ಅಂತ. ಚಂಡಿ ಅದು ಬೊಕ ಚಂಡಿ ದೆತ್ತು ಬರೋಡು. ಅಂಚತ್ತು ಬತ್ತದೆ ಯಾನು ಯಾನು ಇಂದೆ. ಮಾದೇಶ ಇವರ ಬಡಿಪದಲ್ಲು ಒಂಜಿ ತಿಂಗಳು ತಿಂಗಳು ಒಂದಿತ್ತರ ಪೊಂಜನಕಲ ಮಿತ್ತೊಂಜಿ ದೇವಿ ಬರ್ಪಣ. ದಿನಾಲ ದರಿಪುನೆ ಅವಳ ಎಂಚಿನ ಗೊತ್ತುಂಡೆನ್ನ ಇಲ್ಲ ಬೇಲೆ ಮತ್ತೆ ಒಂಜಿಲ್ಲ ಮಲ್ಪುಜಾಲಿ ಯಾನೇ ಮಲ್ಪೊಡು ಯಾನದಿ ಈ ಪಗೆಲ್ಡ್ ಬಂಜಿದ ಗತಿಗೆಟ್ಟಿಗೆ ತೋಟದ ಬೇಲೆಗೆ ಪೋಡು ರಾತ್ರಿ ಪೋದು ಇಲ್ಲಲ್ಲ ಕುಂಟಾರ್ದು ನಾ ಬಾಜನ್ ದೆಕ್ಕು ನಾ ನೆಲವರಸು ಇಂದೇನು ಮಾತ ಮಲ್ಪೋಡು ಯಾನೊಂಜಿ ನರಮಣ್ಯ ತೆನ್ನ. ಅತ್ತ ಅತ್ತ. ಎನ್ನ ಯಾನೆ ಎಂಕ್ಲ ಒಂಜಿ ಇದೆ. ಎಂಕತೆ ತುಯ್ಯರ ನಿಕ್ಲೆ ಮತ ಕುಸಾಲ ತೋಜಿ ತೆಲಿಕೆ ಬರು ಎನ್ನ ವಿಷಯ. ಬಾರಿ ಅದೇ ಈ ಚಿಕ್ಕನೆ. ಪಾತೆ ಎನ್ನಗ ತೆಲಿಕೆ. ಆಯ್ನಾತ್ ಬೇಗ ಈರ್ನ ಇಲ್ಲಲ್ಲ ಎಂಚಿನ ಸುರುವಾಣ ಅತ್ತು. ಏ, ಸಾಪದಿಯಲ್ಲ ಜಾಗ್ರತೆ. ಅಂಚೆ ಸಾಪತ್ತ ಅಂಚಿನ ಸುರುವಾಣ ಮಾತ್ರ ಅಕ್ಲೆ ಗೊತ್ತಾಪುಂಡು ಇತ್ತೆ. ನಿಕ್ಕು ಒಂಜಿ ಎಡ್ಡೆಡ್ಡು ದಾದೋತ್ರ ಇತ್ತೆ ದೇವಿ ದರ್ಶನ ಆತ ಅಲ್ಲಿ ಈ ದಾನ ಅಲ್ಪ ದಿನೋಳ ಬರ್ಪಡ ಐನ ಅಂಗಾರೆಲ್ಲ ಶುಕ್ರವಾರ ಎಲ್ಲ ನಿಘಂಟು ಮಲ್ಪು. ಇಜ್ಜಿ ಯಾನ್ ಮಲ್ತುದು ಪಂಡೆ. ಜನಕ್ಕಳು ಪೂರ ಯಾನ್ ಪಂಡೆ ಬತ್ತೇರು. ವಾರೊಡೊಂಜಿ ಐತಾರ ಮಿನಿ ದರಿಪುಲೆ ಯಾನ್ಲ ಬೇಲೆದ್ದೆ ದೆಪ್ಪುತ್ತ ಅವ್ವ ಆಪುಜಿ ದಿನಾಲ ದರಿಪೊಡು ಅನ್ಪುನು ಕೂಡ. ಅತ್ತ ಇತ್ತೆ ಅಂಗಾರೆ ಶುಕ್ರವಾರ ಅಂಡ ಒಂಜಿ ನಾಲ್ ಜನ ಬತ್ತೇರ್ನ ನಿಕ್ಲೊಂಜಿ ಉದ್ದಲ ಕಾಸ. ಈರರ ಮಣಿಪಂದೆ ಉಳ್ಳಲಿ ಎಂಕೆ ಬಂಗದನೆ ದಿಕ್ಕುನೆ ಬಂಗೋಡು ಅನ್ನ ಇಲ್ಲಲ್ಲಿ ನನ್ನ ನಾಲ್ ಜನ ಬತ್ತನಕ್ಲೆ ಯಾನ್ ಓಲ್ಪಡ್ದು ಅಂಚೆ ಕೊರಿಯರ. ತಗಲೆ ಒಂಜಿ ಪರಿಹಾರದ ಅಲ. ಈರ್ ಈರ್ ಮಣಿಪಂದೆ ಕುಳ್ಳಿಲೆ ಅವ್ ಮಾತ ಪರಿಹಾರ ಕೊರ್ಪುನ ತೋಜ್ಜಿ ಎನ್ನ ಸಮಸ್ಯೆಗೆ ಪರಿಹಾರ ಕೊರಂದ್ರೆ ನನ್ನ ಊರ್ದ ಜನಕ್ಕುಲೆ ಪರಿಹಾರ ಕೊರ್ಪುನ. ಒಂಜಿ ಸಾಧಿ. ಆಯ್ತಾನ ಒಂಜಿ ಉಂಟು ಮಲ್ಪುನ. ಉಂಟು. ಸಮಸ್ಯೆ ಇದ್ಯಲ್ಲ ಪರಿಹಾರ ಉಂಟ. ಅಂಚಿನ. ಒಂಜಿ ಉತ್ತರ ಜನ ಪ್ರಶ್ನೆ ಉಂಟ. ಆಯ್ತಾನ. ಒಂಜಿ ಉತ್ತರ ಜನ ಪ್ರಶ್ನೆ ಉಂಟ. ಸಮಸ್ಯೆ ಸಮಸ್ಯೆ ಜನ ಜನ ಪರಿಹಾರ ಪರಿಹಾರ ಜನ ಸಮಸ್ಯೆ ಉಂಟು. ಒಂಜಿ ಇತ್ತೆ ತೋರೆತ್ತನಾಲ್ ಸಪ್ರೆ ಪೂಜ. ಇಪ್ಪುರಿ. ಉದ್ದೆತ್ತನಾಲ್ಪ ಕುದ್ದೆ ಪೂಜ. ಉಂಪು. ಎತ್ತರ ಎತ್ತನಾಲ್ಪ ತಗ್ಗಿ ಪೂಜ. ಇಪ್ಪುಂಡು. ಪೂಜ ಕಪ್ಪಿತ್ತನಾಲ್ಪ ಬೊಲ್ದಿ ಪೂಜ. ಅಂಚಿನ ಕಪ್ಪುಗೆ ಬೆಲೆ ಇದ್ದೆ. ಆ ರಾತ್ರಿ ಎತ್ತನಾಲ್ಪ ಪಗೆಲಿ ಪೂಜ. ಅಂದು. ಅವಾಗ ನಿನ್ನ ಒಂಜಿ ಸಮಸ್ಯೆಗೆ ಉತ್ತರ ಪೂಜ. ಜಿದಾದಲ್ಲ ಮಲ್ಪು. ನಮ್ಮ ನಾಡೋಡು ಆ, ನಿಕ್ಕ ನಂಬಿಕೆ ಉಂಟು ಹೆಜ್ಜೆ ನಾಡುಗ ಈರ್ಲ ಏನ್ ರಜೆ ನಾಡುಗ. ಶೋಧನೆ. ಶೋಧನೆ ಮಲ್ಪೊಡು. ಆವು ಶೋಭನಲ ಏರ್ನಲ ಶೋಭನತ್ಯ ಶೋಧನೆ. ಆವು. ಅವು ದಾಯಗ್ ಇದೆಲ್ಲ ದರಿಪುಡು ಮಟ್ಟ ಇಟ್ಟು ಮೂಜಿ ನಾಲ್ ನಮನೆ ಇಪ್ಪುಡು. ಅಂತ ಒಂಜಿ ವಾ ನಮನೆ ದಾದಿಪ್ಪು. ವಿದ್ವಾಂಸ. ಕಣಕ್ ದರಿಪುಣೆಂದು ದರಿಪುಣತ್ತೆ ಒಂಜಿ ಮಾನಸಿಕ ಆಪುಣೆಂದು ಈ ಮಾನಸಿಕೋಡು ಕೆಲವರು ದರಿಪುಣೆಂದು ಅಡೆ ಬುಕ್ಕೊಂಜಿ ನರದೌರ್ಬಲ್ಯೊಡು ದರಿಪುಣೆಂದು ಬುಕ್ಕೊಂಜಿ ಈ ಮೆಯ್ತ ಬಿತ್ತು ಆವೇಶ ಅದು ಅಂಚೆ ದರಿಪುಣೆಂಡು. ಅವೇ ಸೋಡ್ ದಾರಿಪುಂಡು ಅವು ನುವೇ ಸೋಡತ್ತಿ. ವೇಸೊಡತ್ಯ ಆವೇ ವೆಚ್ಚ ಸಾವು. ವಾವೇ ಸೋಡು. ಆ ಮೆಯ್ತ ಬಿತ್ತು ಬರ್ಪುಣೆ ದೈವ ಪ್ರೇತ ದೇವೇರು ಅಂಚೆ ಬರ ಬರ್ಪುಣೆ. ಆಡ ಈ ಪೊಂಜೊನಗಳಿಗೆ ಈ ಬಲ್ಲೆ ಕೊನೆ ದಿನೋಳ ಧರಿಪುಣ ಮಂಡ ಐಪಗ ಐಪ ದೈವ ದೇವರಗಳ ಒಂಜಿ ಪೊರ್ದಿಜ್ಜ ಮರ್ಯಾದಿಜ್ಜ ಇಲ್ಲಡೆ ಪೋಯರ್ ನಿಂಗೆ ಕೆಡ್ಡ ಆಪು ಎಂಕ್ ಏರ್ನಿಲ್ಲಡೆ? ಬೊಡ್ಚಿಂದ ತೋಜುಂಡು ಎನ್ನೆಲ್ಲಡೆ ಬೊಕ್ಕ ಏರ್ನಿಲ್ಲಡೆ ಎಂಕ್ ಯಾನ್ ಎಂಕ್ ಸತ್ಯ ಸೈಕೊಂದ ಆಪು ನನ್ನ ತೂನ ಇನಿಕ್ಲೇನು ಅಂತ ತೂನ ಸೈಕೊಂದ ಆಪು ನಿಂಗೆ ಎಂಕ್ಲೆಂದು ನಾ ತೆಂಕ್ ನಿನಾಂದು ನಗ ತೋಜುಂಡು ಅಂದ. ಎಜೆ ಅಂತ ತವೆ ಎಂಕ್ ನಿಕ್ಲು ಮಾತ್ರ ಎತ್ತು ಖುಷಿಟ್ಟುಲ್ಲಾರು ಎಂಕ್ ಜೀವನ ಬೊಡ್ಚಿ ಸೈಕೋ ಬೊಕ ನಿನ್ನ ಮದಿಮೆ ಯಾರು ಬಣ್ಣೆ ಮದಿಮೆ ತಾತ ಅನ್ಪುಂಡು ಮದಿಮೆ ಆಗದೆ ಮಾರಲು ಬಿಡ ಮಾರಲು ಬಿಡದೆ ಮದಿಮೆ ಆಗ ಮಾರಲು ಬಿಡು ನನ್ನ ಮಂಡೆ ಚಾಲ್ಪೊಚ್ಚಿ ಎಂಕು ಆಯ್ತು ಹೀರೆ ಗೆಡ್ಡೆ ಆತೆ ಮದಿಮೆ ನಾತು ಜರತೆ ಎಡ್ಡೆ ಆತೆ ಹೀರೆ ಓಡೆಲ ಪೋಲಿ ಮಾರೆ ಓಟೆಲ್ಲ ಓಟೆಲ್ಲ ಒಡ್ಡೆ ಅಂಚತ್ತು ಓಡೆಲ ಪೋಲಿ ಎಂಚಲ ಆ, ಪೋಲಿ ಅಂಚ. ಹೀರೆ ಸ್ವಾತಂತ್ರ್ಯತೆ ವಿಷಯ ಅಂದು ಈ ಮದಿಮೆ ಪನ್ಪುನ ಒಂಜಿ ಕಟ್ಟುಪಾಡ್ಲೆಕ್ಕ ಬೊಕ ತೂಲ ಮದಿಮೆ ಆಯಿ ಬೊಕ ನೆಮ್ಮದಿಜ್ಜ ಆಯೆ ಗುಡ್ಡಾಂತರ ಪೋಯಿದ್ಲು ಲೆಕ್ಕ ಅಂಜೇನು. ಒಂಜಿ ಸಂಗತ ಅಲ್ಪ ದಾಯ್ತು ಅನ್ಪುಂಡು. ಎಂಕ್ ಗೊತ್ತಿತ್ತು ಆ ಒಂಜಿ ಬಾರಿ ಮಲ್ಲ ಒಂಜಿ ಬಲಿಮೆದಾರುಲ್ಲೇರು ಹಾ. ಬಾರಿ ಮಲ್ಲ ಒಂಜಿ ಒಂಜಿ ನಮ್ಮನೆ ಜ್ಯೋತಿಷ್ಯರು ಬಲಿಮೆ ಪೂರ ಅಂದ ಆ ಬಾರಿ ಕೊರ್ಬುಲ್ ಬಲಿಮೆ ಅನ್ಪೇರ ಪೊರ್ಬುಲತೆ ಲೂಯಿಸೇರ್ ಬಂಡಾರು ಲೂಯಿಸೇರ್ ಲೂಯಿಸೇರ್ ಅತ್ತೆ ಜೋಯಿಸೇರ್ ಜೋಯ್ಸೇರ್ ಹಾ. ನಿಕ್ಲ ಹೊರರ ಕೇನು ಜಾಲ ಮಂಡೆ ಚೋಡು ಇಂಚಿನಂದೆ ಅಂದ ಮಂಡೆ ಚಂಡ ಕೆವಿಗನದೆ ಕೆಲವು ಪ್ರಶ್ನೆಗಳು ಅಂಚ ನಮ್ಮ ಅರ್ಧ ಕೇರ್ಕ ಬಾರಿ ಬಾರಿ ಪುದಾರ್ದಾರು ಅಂದ ಬಾಡಿ ಒಲ್ತು ಬ್ರಾರ್ ಪೇರು ಒಲ್ತೋರ್ ಪೇರು ಬಲೂಚಿಸ್ತಾನ ಹೊಡ್ದು ಅವಳು ಬಲೂಚಿಸ್ತಾನ ಅವು ಪಾಕಿಸ್ತಾನದಾಗ ಐತಲ್ಲ ಹೂ ಅಫ್ಘಾನಿಸ್ತಾನದ ಗಡಿ ಹಾ ಅಲ್ಪ ಉಗ್ರರೆಗ್ಲ ಅಕ್ಲೆಲ್ಲ ಗಲಾಟೆ ಅನಾಗ ಐಕ್ದೆ ಬೇರೆ ನಡೆ ಓ ದೇವರ ಬೇರೆ ಬೊಗ್ರ ರಡ್ಡು ಕಲ್ಲು ಹಾಕ ನಾನು ಬೊಗ್ರ ಅಂತ ಹೇಳಿ. ಬೊಗ್ರತ್ಯ ಉಗ್ರೆ ಅವು ಇತ್ತ ಸೋನಡು ಬೊಗ್ರ ಜೋರು ಗಲಾಟೆ ಐತ ಉಗ್ರರು ಭಯೋತ್ಪಾದಕರು ಓ. ಅಂಚ ಅಕ್ಲೆಗ್ ಅಕ್ಲೆ ತುದು ರಿಪೋರ್ಟ್ ತೊಂಚಿ ಹಾ, ಹಾ. ಆಗ ಮೂಲು ಕಲೈನ ಬೇರೆ ಅಂದ ಹಾ, ಕಲೆ. ಬೇರೆ ಏತ್ ಕಲೆ ಪೇರು ದಿನೊಟ್ಟು ದಿನೊಟ್ಟು ಒಂಜಿ ತಾರ ಅಂಡ ಒಂಜಿ ಐನೂದು ಬೊಕ್ಕ ಬಜ್ಜೆ ಅಂಡ ಕಂಡ ಒಂಜಿ ನಾಲ್ಕು ಐನು ತಂಡ ಅಸ್ಲವ ಮಾರೆ ಆಸರ ಅರೆ ಆತೆ ಹೆಚ್ಚು ನಿಕ್ಕಿದ ಈ ದೈ ನಡ್ನೆ ಆತದೆ. ಆರು ಬಜ್ಜೆ ಕಲೆಪುಣೆ ತಾರಾಯಿ ಕಲೆಪುಡ್ಲೆ ಬೊಕ್ಕ ಕಲೆ ಏರಿಂದೊಂಡ ಕಲೆಪುಳಿ ಬಡ್ಡ ಮೀಟ್ಟ ಮಿತ್ತಿತ್ತಿನ ದುಷ್ಟ ಶಕ್ತಿ ಪ್ರೇತ ಐಪುರ ಕಲೆದು ಕಾರೆ ಇಂಚ ಇಂಚಿನ ಇಂಚದ ಅಂಚತ್ತವು ಹೊಸತ್ ವೈದು ನಿಂಚ ಞರ್ಕು ಞರ್ಕು ಅಂದ್ರೆ ನರಮ್ಮನೆ ನಂಚ ಕಲೆಪುಡ್ಲ ಅವು ಮಂಡಲ ಪುರ ಪಾಡ್ದು ಅಲ್ಪ ಭಾಗಮಂಡಲ ಆ ಅಡೆಲ ತೋಡ ಅತ್ತ ಮಡಿಕೇರಿ ಅಘೋರ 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 ಓಮಡು ಆ ಓಮ ಮಾತ ಮಲ್ತದು ಐಕ್ ಮಾತ ಚೆಕ್ಕೆ ಅಂದು ಮಾತ ಕಣಕ್ ಮಾತ ಮಾಡ್ರಡ್ಡು ಚೆಕ್ಕೆ ಲವಂಗ ಅಂದು ಓಮ ಚೆಕ್ಕೆ ಲವಂಗ ಅವು ಎಡ್ಡೆ ಆಪುಂಡು. ಚಾರಿ ಇದು. ಓ ಮರ್ಲ ಅತ್ತ ಅವು ಪೆದ್ದೋಲ್ದಿ ಮರ್ದು ಮಲ್ಪಿರ ಅವು ಚೆಕ್ಕೆ ಲವಂಗ ಬುಕ್ಕ ಓಮ ಮಾತ ಬಾರ್ದು ಓಮ ಸಾರ ಅವು ಎಡ್ಡೆ ಆಪುಂಡು ಬಾರಿ ಎಡ್ಡೆ ಆಪುಂಡು. ಮರ್ದಾಡು ಪುಣೆ ಉಣ್ಗೆಲ್ ವಾಡು ಅವತ್ತ ಹೋಮ ಮಲ್ತದು ಐಕ್ ಪೆಲತ್ತ ಚೆಕ್ಕೆ ಕುಕ್ಕುದ ಚೆಕ್ಕೆ ಮತ್ತ ಪಾಡ್ದು ನೆಯ್ ಪೂರ ಪಾಡ್ದು ಐಕ್ ಮತ್ತ ಚೆಪ್ಪು ಪೂರ ದೀದು ಅಲ್ಪ ಮಂಡಲ ಮಲ್ತದು ಮಂಡಲ ಮಂಡೆ ರಂಗೋಲಿ ಈ ಪಣಪುನ ತಡೆಯವರು ಲೆತ್ತದು ಒತ್ತೋಜಿ ಪಾಲ. ಇಜ್ಜಿಲ್ಲ ಎಕ್ಲ ಆ, ಮಾತ್ರ. ಈ ಚೆಪ್ಪು ತಾರ ಇಬ್ರು. ಕುಕ್ಕುದ ಚೆಪ್ಪು ಮಾತ ದೀಪೇರ ಕುಕ್ಕುದ ಚೆಪ್ಪು ಮಾತ ದೀದು ತಾರ ಇದ್ದ ಕೆತ್ತೆ ಕುಕ್ಕುದ ಚೆಪ್ಪುಂಡೆ ತಾರ ಇದ್ದ ಕೆತ್ತೆ ಇವ್ರು. ಈ ಹೆಣ ಮರ್ಲೆಲ್ಲ ಕಾದು ಸೀದೋವೆ ಒಟ್ರಾಸಿ ಅಲ್ಲಿ ಯಾನ್ ಯಾನ್ ಏತ್ ಜನನು ಸರಿ ಮಲ್ತೇವೆ ಬೊಕಾರು ಉರ್ಕು ತಾರ ಇಬ್ರ ಕೊರ್ಪೇರು ಬೊಕ ಇದು ಉಸ್ಕು ಪೇರ ಆ? ಉಸ್ಕು ಆ ಅಂದು ಕೊರ್ಪೇರು ಈ ಬೋತ್ ಅಂಗಿ ಫತ ಒಡ್ಡ ಉರ್ಕೆ ನಾವು ಸೆಕೆ ಜೋರ್ತು ನೂರ್ಕೊಂಡು ಅಂದ ಮೆಲ್ಲಿ ಉರ್ಕುಣತ್ ಹಾ ಹಾ ಅಂದು ಹಾ ಹಾ ಇದು ಆರ್ನನಿ ಹಾ ಹಾ ಅರ್ಣ ಆರ್ ಆರ್ನಾತ್ ಆರ್ನಾತ್ ಎನ್ನನೆ ಎಂಕಂದು ಕೊಡ್ತ ಬೇಡ ಸಾವು ಐಕೆ ಬನ್ನಿ. ಪತೊಂದು ದೋಸೆ. ಗಿಚ್ಚದು ಬರುತ್ತೆ ನಾನು ನೀರು ಕಟ್ಟೊಂಬ ಎರಡು ರೊಲ ಮಾರ್ಲು ಅತ್ತರಲ್ಲಿ ಮಾದು ಹಾ ನಮ್ಮ ಒಂಜಿಲೆ ತೋಡು ಒಂಜಿಲೆ ತೋಡು ಒಂಜಿಲೆ ತೋಡು ಎಡ್ಡೆ ಪೂಜೆ ಒಂಜಿ ಆವ ಒಂಜಿ ಆರ್ ನಡಿಲ್ಲ ಈ ಒಂಜಿ ಸಂಗದ ಒಂಜಿ ಎಣ್ಣೆ ಆರ್ ಒಂಜಿ ಆರ್ನಾಡಿ ಪೋಪುಡಂದು ಹಾ, ಎಣ್ಣೆ ಒಂಜಿ ಒಂಜಿ ದಿಕ್ಕು ಸರಿ ನಂಬಿಕೆ ಬೋಡು ಅಂದು. ರಡ್ನೆ ಆರು ಪಾತೆ ನಂಗೆ ಎದುರು ಪಾತೆರಲ್ಲಿ ಎಣ್ಣೆ ಒಂಜಿ ಎನಡ ಸರಿ ಮರಲು ಪಾತೆರ್ಲ ಕಾರಣ ಪಾತೆರ್ಲ ಅಪ್ಪಗ ಲಿಂಬೆದ ಬುಡಿ ಏ ಜನ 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 ಎಣ್ಣೆ ಒಂಜಿ ಸರಿ ಮಲ್ಪಲೆ ಆರು ಕೆತ್ತಿಡ್ಲ ಆಲ್ಪೇರು ಅಂದ ಅಂದ ಕೆತ್ತಿಡಿ ಅಲ್ಲ ನಾಲ್ಪೇರು ಹೆಚ್ಚಿನ ದೋಸೆ ಅವತ್ತು ದುಷ್ಟ ಶಕ್ತಿ ಕೆತ್ತಿಡು ಬುಡ್ದು ಕಡಪುಡು ಅಂದ ಹಾ. ಕೆತ್ತಿದು ಆ, ಕೆತ್ತಿಡು ತಾರ ಇಟ್ಟು ಲಿಂಬೆದ ಉಳಿಟ್ಟು ಬುರಾಣಿಂಜಿನ ತೂಪೆ ಯಾರು ಭಟ್ರನಾಗಲು ಬತ್ತನಾಡಿ ಅಕ್ಳಿಗೆ ಇಂದು ಬುರ ತಿಪ್ಪು ಜರತ ಅಂಚ ಬಣ್ಣಾಗ ಕುಂಬುಡ ಒಣತೆ ಹಾ ಕುಂಬುಡ ಮಲ್ತೇರ ಕುಂಬುಡ ಎಡ್ಡೆ ಆಪುಂಡು ಕಾಶಿ ಆಳುವ ಬಾರಿ ಎಡ್ಡೆ ಆಪುಂಡು ಓ ದೇವರೇ ಕುಂಬುಡು ಕಲೆಯಿನಿ ಅಂದ ಹಾ, ಕಲೆ ಕುಂಬುಡು ಮರಲ ಕುಂಬುಡ ಚೆಪ್ಪು ಪುಂಡ ಕಲೆಯರೆ ತಾರೈನಾಂಡ ಕಲೆಪುನಂದಿ ಪದೆಪ್ಪುದಿಪ್ಪೆ ಬಣ್ಣ ಏನ್ ಇತ್ತೆ ಜನ ಸಂಪರ್ಕ ಕಮ್ಮಿ ಎಂಕ್ಲೆಗ್ ಆಯ್ತು. ಯಾನ್ ಎಂಕ್ಲೆ ಇಲ್ಲಲೆ ಕುಲೊಂದು. ಮಾಸ ತಿನ್ಪಣಗಲಂಡ ಕೋರಿ ಕೊಯ್ಪುನಿ ಆಹಾ. ಕೋರಿ ಕೊಯ್ದು ಕೋರಿಗೆ ಆಹ್ವಾನ ಮಲ್ತದ ಇನ್ನು ಕೊಯ್ದು ಐಕ್ ಬೋಡೈನ ಆಹಾರ ಅವು ದುಷ್ಟ ಶಕ್ತಿ ಉಂಟುನೆ, ನೆತ್ತೆರು ಕೊಡ್ದು ಕೋರಿನಿ. ಹಾ. ನೆತ್ತೆರು ಕೊಡ್ದು ಕಡಪುಡ್ಡೆ ಎಂಬಿ ಓಳ ಬೇಲೆಗಿತ್ತಿ. ಮಂತ್ರ ದಿನ ಅಲ್ಪ ತರಕಾರಿ ದಕ್ಕಲ್ನಂಡ ಕುಂಬುಡ. ಆರ್ನೊಟ್ಟಿಗೆ ಪೋಪುಜಿ. ತರಕಾರಿ ದಕ್ಕಲ್ನಂಡ ಕುಂಬುಡು ಕಲೆಪುಡು. ಕುಂಬುಡು ಪುಂಟುನೆ. ಕುಂಬುಡಲ್ಲಿ ಪುಂಟು ನೋಡೆಗ್ಯ ಅಯ್ನು ಕರ್ತದು ಭಾಗ ಮಲ್ತದ ಐಕ್ ಮಂಜಲ್ದ ಪೊಡಿ, ಕುಂಕುಮದ ಪೊಡಿ ಪೂರ ಪಾಡ್ದು ದೊಂದಿ ಪೂರ ಪತ್ತದ ಐಕ್ ಇಂಚ ಪೊರಿ ದಕ್ಕುಡು, ಪೊರಿ ದಕ್ಕುಡು, ಪೋ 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 ಮುಲ್ಪಾರ್ದು. ಇತ್ತೆ ಕೋರಿ ತಿನ್ಪುನಕ್ಲಂಡ ಕೋರಿ ಕೊಯ್ಪುನೆ, ತರಕಾರಿ ದಕ್ಕಲಂಡ ಕುಂಬುಡ ಕೊಯ್ಪುನೆ, ಮೀನು ತಿನ್ಪುನಕ್ಲಂಡ ಆ ಮೀನು ಬೂತಾಯಿ ಅಡ ಬೂತಾಯಿ, ಬಂಗುಡೆ ಅಡ ಬಂಗುಡೆ, ಬೊಕ್ಕ ಮಾಂಜ ಅಡ ಮಾಂಜಿ. ಎರಡು ಒರಳ ಮರ್ಲಿಗಿರಲ್ಲಿ ಸೀದಾ ಪೋವೆ. ನಿಜವಾದ ಗುಡಿದ್ದಿರ್ದಾನೆ ಮಾನಸಿಕ ಇಂಜಿಲ್ಲೆ ತೋಲೆ. ಎಲ್ಲ ತೋಪೆ ಅವು ಆರ್ನಲ್ಪ ದುಮ್ನಾಡಿ ಫನೋಡು ಏತು ಸಂಖ್ಯೆ ದಿನಕ್ಕೂ 15 ಜನಕ್ಕೂ ಮಾತ್ರ ಅನ್ಪಿನ, 15 ಜನ. ಈರ್ ಬಂಡ ಜನ ದುಂಬು ಬೇಗ. ಅವಿತ್ತೆ ಏಳ್ದು ಎನ್ಮ ದಿನಕ್ಕೂ ದುಂಬು ಫನೋಡು. ನನಂಜಿ ಬೇಗ ಬಿಡ ಈರ್ ಪಂಡ. ಯಾನ್ ಆರ್ನ ಟೂರ್ ಈ ಕೋರಿ ಪತ್ತೆರ ಮಾತ ಪೋಪೆ. ಈರ್ ಟೂರ್ ಪೋಪರತ? ಆರ್ನೋ ಟೂರ್ ಪೋರಂದು ಪೋರ ಪೋಂದು ಪೋರತ. ದೂರ ಪೋಪರ. ಅಂದ ಆರ್ನೋ ಟೂರ್ ಪೋಪರತ. ಆರ್ನ ಒಟ್ಟುಗು ಪೂರ ಪೋಪರತ್ತ. ಯಾನ್ ಯಾನ ಪಂಡದು ನಿಕ್ಕೊಂಜಿ ಬೊಲ್ಪು ಬೇಗ ಬಲ, ಎಲ್ಲ ಬೊಲ್ಪು ಬೇಗ ಬೈ ಅವ. ಬೇಗ ಅಂಡೇತೊಂಜಿ ನಾಲರಕ್ಕೆ ಹೊರಡ, ಮೂಜರಕ್ಕೆ ಹೊರಡ. ನಾಲರೆ ಕಾರ್ ಲಕ್ಕೋಚ. ಅತ್ಯಂಕ ನಿದ್ರೆನೇ ಅರ್ಪೆ ಎಂಬೋಡ ಒಂಜರಕ್ಕೆ ಬರ್ಪೆ. ಬೊಡ್ಚಿ ಆರು ಆರು ಬಣ್ಣವನೇ ರಡ್ಡ್ ರಡ್ಡರೆ ಆಪುಂಡು. ಅಂದ. ಆರು ಸುದೆತ್ತಲ್ಪ ಪುರಬಹುದು ಕಲೆಪುಣ ಕೆಲವು. ನಮ್ಮ ಸುದೆತ್ತ ಅಡಿಗೆ ಪೋಯಪ್ಪ ಅಲ್ಪನೆ ಪಾತೆರ್. ಅಂಚ ಆಪುಜವು. ನಾಲ್ ಜನ ಎದುರು ಪಣಿಯರ್ಲೆ ಎಡ್ಡೆ ಆಪುಜು. ಯಾನು ಯಾನ್ಲೆ ತಗೊಂಡ ಅವು ಎರಡಲ್ಲ ಪನ್ಪುಜೇರ ಆರು ಬೊಕ ಆರು ಕೋಣೆಗಳು ಎತ್ತದ ಬಾತೇರು ಮಾತೆ ಒರೊಳ್ಳೆ ಎಪ್ಪಡಾವನ. ಇಂದ? ಕೋಣೆಗಳು ಎಪ್ಪಡಾತ ರಾಶಿ ಬಾರ್ದು ಅವು ರಾಶಿ. ಮಸ್ತ್ ಉಪ್ಪುಂಡಲ್ಪ. ಆಯ್ತಾ? ರಾಶಿ ಬಾಡ್ದು ಪೊಯ್ಯನಾ? ಅವು ಅತ್ಯ ಆರ್ನ ಕವಡೆ ಪುರಂಚ ಪಾಡ್ದು ರಾಶಿ ತೂದು ಆ ರಾಶಿದ ಮೂಲಕ ತೂಪೇರ ಏರು ದಾದಾತನಿ ಮೈಟ್ ಪತ್ತದನ್ನ ಅತ ಏರ್ಲ ಮಲ್ತದ ಬುಡ್ತಿದ್ದ ಅತನ ಏರ್ಲ ಮಲ್ತನಿನ ಬೇರೆ ಕಡತದನ್ನ ಐನು ಪುರ ತೂಪೇರು ತೂದವು ಅಂದ ಅತ್ತ ತೂಪೇರು ಅಂದಂಟ ಕಲೆಪೇರು ಅತ್ತಂದಂಟ ಮಾನಸಿಕ ಅಂದಂಟ ಐಕ್ ಪನ್ಪೇರು ಅವು ಮಾನಸಿಕ ಐಕ್ ಇಂಚಿನ ಪಂಡಿತರ ನಾಡೆ ಪೋಡು ದಾರೆ ಅಲ್ತು ಕೊರ್ಪೇರು ಬರೇದು. ಆವು. ಒಂಜಿ ಅವ ಅವ್ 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 ಪೊಯ್. ಮಾರ್ಲೆಲ್ಲೆ ಬಾತೆದ. ನಂದಿಗುಡ್ಡದ ನಂಜುಂಡನವರು ಪಂಜಿನ ಬೆಳಕಲ್ಲಿ ಬರುವಾಗ, ಓ! ನಂದಿಗುಡ್ಡದ ನಂಜುಂಡನವರು ಪಂಜಿನ ಬೆಳಕಲ್ಲಿ ಬರುವಾಗ ಊರ ಮಂದಿ ಮೃಗ ಪಕ್ಷಿಗಳೆಲ್ಲ ಭೀತಿಗೊಂಡವು. ಭಸ್ಮದ ಸಾನವ ನಿತ್ಯವೂ ಮಾಡಿತ ಒಲಿಸಿದ ದೇವಿಯ ಶಕ್ತಿಯೇನೋ. ಗಡ್ಡ ಕೆದರಿದ ಕೂದಲು ಮ್ಯಾಗಿ ಬುರುಡೆಯ ಮಾಲೆ ಹಾಕ್ಯಾನ. ಕರಿಕಾಳಯ್ಯ ಗುರುವು ಬಂದ ಭಕ್ತರ ಪುರೆಯಲು ನಿತ್ಯವೂ. ಗರ್ವ ಕಣ್ಣುಳು ತುಂಬುತ್ತ ಬಂದ ಪುರದೋಳೆಲ್ಲ ಅಂಜಿದರು. ಸ್ವಾಮಿ ದೇವರೇ, ಇದೇ ರಕ್ಷಣೆ ಮಲ್ಪುಲಿ. ಊರ್ದ ಊರ್ದ. ಊರ್ದಾನೆ ಊರ್ದಾನೆ. ಜನ. ಊರ್ದ ಜನ ಊರ್ದಾನೆ. ಕಲ್ತನ ಊರು ಮಾತ್ರ ಕೊಳ್ಳೆಗಾಲಡು. ಕೊಳ್ಳೆಗಾಲ. ಕೊಳ್ಳೆಗಾಲಡು ಕಲ್ತನ. ಕೊಳ್ಳೆಗಾಲಡು ಬಾರಿ ಆರ್ ಮಲ್ಲ ಮೀಸದಾರ್ ಇತ್ತರು. ಆರ್ ಕಲ್ಪಾಯಿನಿ ಅಡೆ ಪೂರ ಅಪಗ ಏರೆಗ್ಲ ಪೋರ ಒಂದಿಜ್ಜಾನ್. ಯಾನ್ ಒಂಜಿ ದಿನ ಸಾಜಿ ತತ್ತದ ಪೋದು ತಿಕ್ಕದು ಬೂರ್ದು ನಾವು. ಅಂಚನ. ಅಂಚ ಆರಡಿತ್ತನ ಪೂರ ಮಾಟ ಮಂತ್ರ ಮಾರಣ ಕಲೆಪ್ಪುಣ ಒಂದನ್ ಪೂರ ಕಲ್ತದ. ವಶೀಕರಣ. ವಶೀಕರಣ, ಪೀಠೋಪೀಕರಣ, ಡಾಮರೀಕರಣ. ಅವಲೊಂಡ. ಮಾತ ಇಟ್ಟೆ ಬರ್ಪುಣವು ಬೊಕ್ಕ ಇಟ್ಟು ನಮ್ಮ ವಿಂಗಡಣೆ ಮಲ್ತೊಂದು ಪೋಪುಣ. ಬೇತೆ ಬೇತೆ ಪ್ರಕಾರ. ಆ ಪ್ರಕಾರಗಳನ್ನು ಮಲ್ತೊಂದು ಪೋಪುಣ. ಅಂಚ ಪೀಠೋಪಕರಣ ಪೋಯಿನಕುಲು ಅಕುಲು ಐಟೇ ಮಿತ್ತಬಹುದು. ವಿಭಾಗ ಬೇತೆ. ಐತಾನೆ ತಯಾರು ಮಲ್ಪರ ಪೋಪೇರು. ಡಾಮರೀಕರಣಗೂ ಪೋಯಿನಕುಲು ಅಕುಲು ಇಂಚ ರಾಜಕೀಯ ಪೋಪೇರು. ಮಲ್ಪುಜೆರ್. ಪೋಪುಣ ಮಾತ್ರ. ಅಂಚ ಎಂಕುಲು ಈ ವಿಭಾಗಡು ನೆಟ್ಟೆ ದುಂಬಬಹುದು ಮಹಾನ್ ಮಂತ್ರವಾದಿಲ ಆತ. ಕರಿಕಾಳಯ್ಯೆ ಎಂದು ಪುದಾರು. ಕರಿಕಾಳೈ. ಕರಿಕಾಳಯ್ಯೆ. ನಂದಿಗುಡ್ಡೆ ಸಾಣ. ನಂದಿಗುಡ್ಡೆ ಪನ್ಪುಣಂಜಿ. ಸ್ಮಶಾನ. ಸ್ಮಶಾನ, ಸ್ಮಶಾನನೇ ಎಂಕಲೆಗ್ ವಾಸಸ್ಥಾನ. ಓಹೋ. ಎಂಕಲ್ಲೆಕಂತನ ಆ ಅಘೋರಿ ಅಘೋರ ಪಂಥದಕುಲು ಎಂಕುಲು. ಓಹೋ. ಅಘೋರ ಪಂಥ ಪಂಡ ನಾಥ ಪಂಥ ಅನ್ಮನ್ ಪೇರು. ನಾತ. ನಾಥ ಪಂಥಡು ಒಂಜಿ ವಿಂಗಡನೆ. ದಾದೆ ಪಂಡ ಇಂಚಿನ ಎಂಕಲೆಗ್ ಸ್ಮಶಾನ ಪಂಡ ಬಾರಿ ಮುಟ್ಟ. ಓಹೋ. ದಾಯೆ ಮುಟ್ಟ ಪಂಡ? ಯಾಕೆ? ಪರಮೇಶ್ವರ ಬೊಕ್ಕ ಪಾರ್ವತಿ ಮೊಕಲು ರಡ್ಡು ಜನಲ ಸ್ಮಶಾನ ಡಿಪ್ಪುನ ಅಂದ ಲೆಕ್ಕ. ಅವಲೇ ವಿಹಾರ ಮಲ್ಪುನ ತಾಂಡವ ಇಂಚಿನ ಪೂರ ಪ್ರಕಾರಲು ಆಪುನಂಚಿತ್ ನಾವು ಸ್ಮಶಾನಡು. ಅಂಚಾದ ಎಂಕಲ ಲೆಕ್ಕ ಅಂತನ ನಿಜವಾಯಿನ ಮಂತ್ರವಾದಿಲೆಗ್ ಸ್ಮಶಾನ ಪನ್ಪುನವು ಬಾರಿ ಮುಟ್ಟ. ಬೊಕ್ಕ ಎಂಕಲ್ ನೆಟ್ಲ ಕೆಲವು ಉಲ್ಲ ಮಂಗೆ ಮಲ್ಪುಣವು ದಲ ಮಲ್ಪರ್ಲಾಪಜವು ಪ್ರತಿ ಒಂಜೆಟ್ಲ ಉಂಡು. ದಾಯ ಪಂಡೈತೆ ನಿಕ್ಲೆಗ್ ಯಕ್ಷಗಾನ ಪೂರ ಗೊತ್ತುಂಡು, ಕೆಲವು ಗೊತ್ತಿಜ್ಜಂದೆ ದಾನೆಕ್ ದಾನೆ ಮಲ್ಪುಣವು ಇಜ್ಜಾನ ಏರೇರ್ನ ಅಮ್ಮೇರ್ನ ಪುದಾರ್ ಪನ್ಪುಣ ಪೊಕ್ಕಾಡೆ ಜನ ಅಮ್ಮೇರ್ನ ಪುದಾರ ಗಚ್ಚೆ ಜಂದ ಒಯ್ಪುಣ ಉಂಡ ಆಂಡೆ ಸಯ್ಯಾಡು ಅಂಚ ಅಂಚ ಬಾರಿ ಅಂತಪ್ಪ ವಿಷಯ ಸಯ್ಯಾಡು ಯಾನ್ ಇರೆಗ್ ತೆರಿಯರ ಬೋಡದು ನಮ್ಮ ಮಾಟ ಮಂತ್ರ ಮಲ್ಪುವ ಅಂದ ನಿಜವಾದ ಪನೋಡ ಮಾಟ ಮಂತ್ರ ಪನ್ಪುಣ ಉಂಡ ಉಂಡು ಇಜ್ಜ ಅಂದಕ್ಕೆ ಎಂಡ ಇಜ್ಜಿ ದಾಯಿ ಮಾನಸಿಕವಾಯಿನಂಚಿತ್ನ ನಂಬಿಕೆದ ಮಿತ್ತ ಆಪುನಂಚಿತ್ನ ವ್ಯವಹಾರ ಅಂಚಂದು ಜನಕ್ಕಲ್ನ ನಂಬಿಕೆನ ಹಾಳು ಮಲ್ಪರ ಯಾನ ತಯಾರಿಜ್ಜಿ ದಾಯ ಪಂಡ ಎನ್ನ ನುಪ್ಪುದ ಸಾಧಿ ಉಂದುವೆ ಅಂಚದ ಜನಕ್ಕಲೆಗ್ ಬೋಡುಂದು ಅಣ್ಣ ನಮ್ಮ ಉಂಡು ಅಂಚಂದು ಬೋಡ ಅಂದಕ್ಕೆ ಎಂಡ ಅವು ಬೋಡುಂದು ಇಜ್ಜಿ ನಮಕ್ ತಾನೆ ನಮರ್ದ ಅವರಿಯಾಗ ಹಾಲಾತಿ ಅಂಡ ದೈವ ದೇವರ್ನ ಎದುರುಗು ಬೇತೆ ಓವುಲ ಇಜ್ಜಿ ಎನ್ನ ಒಂಜಿ ನಂಬಿಕೆ. ಮಧ್ಯಾಹ್ನ ಒಣಸಿಗೆ ಚಟ್ನಿ ಅಲ್ಲ ತಾದೇವು ತಾರೆ ಅವು ಕಂಚಿದ ಕಂಚಿದ ತಾರೆ ಅವು ತೋಣಗ ಅಂಚ ತೋಜು ಅವು ಐನ ಆವಾಹನೆ ಕಂಚಿನ ಮಾಯಕಡು ಆವಾಹನೆ ಮಲ್ತುಂಡೆ ಐಟ್ ಒಂಜಿ ಪ್ರೇತ ಉಂಡು ಅಲ್ಲಿ ಅಡಿಟ್ ಕಪ್ ಬೊಲ್ದುದ ಕುಂಟು ದೀತನತೆ ಕುಂಟುದ ಅಡಿಟ್ ನನೊಂಜಿ ಪ್ರೇತ ಉಂಡು. ಅವು ಪಂಡ ಲಕ್ಕದ ಪೋಪುಂಡು ಲಕ್ಕರೆ ಬಲ್ಲಿ ಬಂಡದು ತಾರ ಇಡು ಐಕ್ ಅಷ್ಟಪಟ್ಟಿ ಪಾರ್ದು ಕುಲ್ಲಾದು ಸರ್ಬತ್ ಮಲ್ಪರೆ ಇಂಚಿನೆ ಪಿತ್ತಾತನೆ ಎಂಕ್ ಸರ್ಬತ್ ಅತ್ತು ಐಟ್ ಇತ್ತ ಒಂಜಿ ಪ್ರೇತ ಐತವಲ ಆವಾಹನೆ ಆತಡು ಇತ್ತ ಇನ್ನು ಮೂರ್ಲೆ ಮೂರ್ನಾಗ ಅವು ಸತ್ಯದ ಲಿಂಬೆ ಬುಲಿ ಒಂಜಿ ವೇಳೆ ಪ್ರೇತ ಬಾಧೆ ಇರೆಗು ದೈತಾನೆ ಮಾರ್ಯರೆ ಅವು ಲಿಂಬೆ ಬುಲಿ ಸತ್ಯದ ಬಂಡ ಎಂಜಿನ ಇತ್ತ ಈರೊಂಜಿ ಪ್ರೇತ ಬಾಧೆ ಬಂಡದ ಎನ್ನಡೆ ಬರ್ಪಾರು ಬತ್ತದ ಈರ್ನ ಪ್ರೇತ ಬಾಧೆ ಉಂಡು ನಂಡ ಯಾನ it ಮೂರ್ನಾಗ it ಕೆಂಪು ನೆತ್ತೇರು ಬರ್ಪುಂಡು ಅವು ಈರೆಗೆ ಪ್ರೇತ ಬಾಧೆ ಉಂಡು ನಂಡ ಪ್ರೇತ ಬಾಧೆ ಇಜ್ಜಂಡ ಈರ ತಕ್ಕ ಬುಡಿ ಯಾರು ನಂಡ ಬೊಲ್ದೆ ಸರ್ಬತ್ ಮಲ್ಪುಂಡು ಪರ್ಪುಂಡು ಇಜಿನ ಕಣ್ಣುಗ್ಲ ಬಿಡ್ರಾಪುಂಡು ಒಂಚೂರು ಅವು ಲಾಯ್ಕ ಆಪುಂಡು ಕಲ್ಲು ಪನ್ಪುಣಕ್ಲೆ ಪೂರ ಕಣ್ಣು ಬಿಡು ಸೈತ್ಯ ಪೋಡು ಬೊಕ ದೈ ಮೇಯ್ಟ್ ಬರ್ಪುಂಡು ಬೊಕ ಆನತೆ ಅಂಚ ಕಾಂಡೆ ಲಕ್ಕದು ಒಂಜಿ ನಿತ್ಯ ವಿಧಿಲೇನು ಪೂರ ಅವವೇ ಜಾಗೇಡ್ ಮಲ್ತದು ಸೀದಾ ಮಸನಗು ಬೈದೆ ಎನ್ನ ಭಕ್ತಾದಿಲು ಪೂರ ಬರ್ಪುಣಂಚಿತ್ತ ಕರಿಕಾಳಯ್ಯ ಗುರುವು ಬಂದ ಭಕ್ತರ ಪುರಿಯಲು ನಿತ್ಯವೂ ಕರ್ಮ ಕಣ್ಣಲು ತುಂಬುತ್ತ ಬಂದ ಪುರದೋಳೆಲ್ಲ ಅಂಜಿದರು. ಕಾಳಯ್ಯ ಕರಿಕಾಳಯ್ಯ ಓ ಮರ್ಲ ಎರಡು ಬಾತೆ ಎಲ್ಲ ಮತ್ತ ಬಾತೆ ರಂಜಿಮಳು ಆರು ವಶೀಕರಣ ಪೀಠೋಪಕರಣ ಡಾಮರೀಕರಣ ದಿವಾಕರಣ ದಿವಾಕರಣ ಪ್ರಭಾಕ ದಿವಾಕರಣ ಬಾಡಿಗೆದ ಪ್ರಭಾಕರಣ ಇಂಜಿಮುಳು ಕೊಂಚ ಮತ್ತೆ ಮಸ್ತ್ ಬೇತ ಬೇತ ಅರ್ಧ ಕೇಂಡ್ ದೆಬರ್ಪೆ ಉಳ ಲಿಪ್ಪು ಒಂಚೂರು ಜಾಗೃತಿ ಅನ್ಕೊಡು ಮಾರೆ ಅತ್ತಿ ಬೇರೆ ಈರ್ಲ ಎಂಕಲ್ ಯಜಮಾನ್ರ ಲೆಕ್ಕನಿ ನನ್ನ ಏಪ ಅಡಿಗೆ ತಾರ ಈ ಲಿಂಬೆ ಬುಲಿ ಒಂಜಿ ಬಿನೇರ್ವನ್ನ ಸರ್ಬತ್ ಒಂದು ಕೊರ್ಪುನತ್ತಾಯಿನ್ ನನ್ನ ತಾರ ಈಗಲೇದ ಅಡಿಗೆ ಅವಡಿ ಇರ್ಲಕ್ಕನಿ ಆಜೆ ಮೂಲ ಆಂಜವೆ ಅಡಿಗೆ ಬರುತ್ತೆ ಎಂಚಿನ ಒಂದು ಪೊಂಜವ ನಿಗನ್ ಮಕ ಬುಡೆದ್ದಿ ಎಂಚಿನ ಒಂಜಿ ವಜ್ರಮುನಿ ಲೆಕ್ಕಂತನ ಬುಡಿದ್ದೆ ಅಲ್ಲ ಎಂದೆ ಸ್ವರ ದಪ್ಪ ನಂಗೆ ಸ್ವರ ಉಂಡಲ್ಲ ಅದು ದಪ್ಪ ಅದು ನಿಂಡೆ ಭಾಷೆ ಮುಂಡಂಡ ಉಡೆ ಗೀಲ ಮೋನೆ ಬೇರೆ ಹುಡುಕೇನೆ ಎಂಚಿನ ನಮ್ಮ ಅಂಬಿ ಬಾಲೆ ಬಾಬಿ ಅಮ್ಮೇರಿಂದ ಅಮ್ಮೇರಿಂದ ಪಣ್ಣಗೆ ಅಂದ ಜಾನ್ ಅಮ್ಮೇರಿಂದ ಪಂಡೆರ ತಪ ಅಂದ ಜಾನ್ ಹರವಳು ಅಂತ ಅಮ್ಮೇರಂದು ಮನ್ನದ ಅನ್ನೆರ ಬೇರೆ ಬಟ್ಟ ಗುರುವಪ್ಪೆ ಕುಲ್ಲು ಬಲ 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 ಕುಲ್ಲು ಮಂಡಲುಡು ಕುಲ್ಲು ಮಂಡಲುಡು ಮಂಡಲುಡು ಸಮಸ್ಯೆ ಉಂಟು ಎನ್ನ ಬಾರಿ ಆತ್ಮೀ ಏರು ಮೇಣ ಎಂಚ ಬುದಾರು ಮಾದೇಸಿ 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 ಮಾ ಮಾದೇಸ ಪಾ ಪಾ ಬಾ ಬಾ ಮಾ ಮಾ ಛೇ ಎಂಚಿನ ಅಕ್ಷರಾಭ್ಯಾಸ ಅನ್ಕೊಂಡು ಮಾಟು ಬರ್ಪುಡು ಗುರುಕುಲೆ ಮಾಟ ಬರ್ಪುಡು ನಿನ್ನ ಬುದಾರು ಎನ್ನವು ಗುರುವಪ್ಪಿ ಗುರುವಪ್ಪಿ ಗಾ ಗಾ ಗಿ ಗಿ ಗು ಗು ಗುರು ಗುಗ್ಗುರುಡು ಗುಗ್ಗುರುಡು ಅರ್ಪಿಜಿ ಕಾಲಿ ಗೂಡು ಗೆ ಗೆ ಗಾ ಗಾ ಗೆ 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 ಗೇಡು ಬರ್ಪೆ ಕುಟುಂಬ ಒಂಜೇನ ಎರಡು ಜನ ಆನ ನಕ್ಷತ್ರದ ಗೆ ಗೆ ಗು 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 ಅವು ಗೇಣೆ ಬರ್ಪುಂಡು. ಗು ಅವು ನಿಕಲು ಸುರುಗೆ ಐನು ಒತ್ತೊಂದ. ಗು ಒಂಜೊಂಜಿ ಅಕ್ಷರ ಮಾಲೆ ಸಯ್ಯಡವು ಒಂಜೊಂಜಿ ಪುದಾರ್ಲ ಬರ್ಪುಂಡು. ಅಂದಾಜು ಆಪುಂಡು. ಇರ್ನ ಇರ್ನ ಬುದಾರ್. ಕರಿಕಾಲಯ್ಯ ಕರಿಕ ಕೆ ಕಾ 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 ಕಿ ಕಿ ಕೆ ಕಾಕನ ಕಲ್ನೆಟ್ ಬರ್ಪುಂಡು. ಕಕ್ಕ ಕಕ್ಕ ಕಾಕ ಕೆಕ್ಕಿ ಕೊಕ್ಕು ಕುಕ್ಕು ಐಟು ಬರ ದಾದು ಸತಿ ತೋತಾನ ಯಾನ್ ಮರ್ಲೆರ್ಲಕ್ಕ ಮಲ್ಪುಣ ಮಾತ್ರ ಪೂರ ಮರ್ಲೆತ್ತು. ಅರೆ ಮರ್ಲೆ ಕುತ್ತುದು ಎಲ್ಲ ಪೋವೆ ಉಲಾಯಿ ಪರ್ಯ ಯಾನ್ ಬಂಡ ಅವು ಮುರಂದ ಸರಿ ಆಂಡವು. ಮುರಂದ ಸರಿ ಆಂಡ ಸರಿಯಾ ಒಂದೆ ಹೆಂಗ್ ಗೊತ್ತಿತ್ತು? ಸರಿ ಇತ್ತು ನನ್ನ ತಾವು ಸರಿಯಾ ಒಂದೆಪ್ಪ ಸರಿ ಇತ್ತು ನಾವು ಸರಿಯಾ ಒಂದೆಪ್ಪ ಸರಿ ಮಾಟ ಕಲೆ ಯಾರಿತ್ತು ಮುಳು ಅವು ಈರ್ ಬಂಡ ಮಾಟೆ ಮಲ್ಪರತ್ಯ ಪೆರ್ಗುಡೆ ನಾನು ಅವು ಅಲ್ಲಿ ನೀರಿಟ್ಟು ಪೋಡ್ತೊಣ್ಣ ನೀರ ಕಣಿ ಬಂಡರು. ಅವು ಜಲಕನ್ಯೆ. ಜಲಕನ್ಯೆ ಜಲಕನ್ಯೆ ಬಂಡ ಕೋಟೆ ಕಣಿ ಸಜಿಪದಲ್ಪ ಸಜಿಪತಿ ಕೋಟೆ ಕಣಿ ಆತುಂದು ಮೇರೆ ಓ ಕಣಿ ಮೇರೆ ಜಲಕನ್ಯೆ ಅವು ಸರಿ ಆಂಡವು. ಜಲಕನ್ಯೆ ಅಲ್ಲ ತಾವು ಮತ್ಸ್ಯಕನ್ಯೆ. ಮತ್ಸ್ಯಕನ್ಯೆ ಬಂಡ ಮತ್ಸ್ಯಗಂಧ. ಮತ್ಸ್ಯಗಂಧ ಮತ್ಸ್ಯಗಂಧ ಒಡೆಗೆ ಈ ಮಹಾರಾಷ್ಟ್ರ ಓಪನೆ 12:50 ಬೇತೆ ನೇತ್ರಾವತಿ ಅವು ನಿಜಾಮಾಬಾದ್ ಪನ್ಪುಂಡ. ನಿಜಾಮಾಬಾದ್ ನಿಜಾಮುದ್ದೀನ್ ಅತ್ಯ ನಿಜವಾದ ಪನ್ಪುಂಡ. ಅವು ಮತ್ಸ್ಯಕನ್ಯೆನೆ. ಮತ್ಸ್ಯಕನ್ಯೆ ಬಂಡ ಮಧ್ಯಾಹ್ನದ ದೊಂಬುದ ಪೊರ್ತುಡು ಈ ಜೋಕುಲು ಪೂರ ನೀರ್ ಅಲ್ಪ ಗೊಬ್ಬರ ಬಲ್ಲಿ ಅನ್ಪುಣ. ಅಲ್ಲ ಅಲ್ಲ ಆ ಮತ್ಸ್ಯಕನ್ಯೆ ಬತ್ತ ಪತೊಂತಂಡು ಐನ್ ಬಾರಿ ಬಂಗಾಂಡ್ ಬೊಕ್ಕ ರಡ್ಡು ಬಂಗುಡೆ ದೊಜ್ಪಾದು ಐನ್ ಇಂಕುಲು ಪಿದೈದೆತ್ತಿನಿ. ಅವು ಆ ಲಿಂಗಪಣ್ಣನ ಮಗಳೊಂಜಿ ಕಡತ್ರ ಮಂಡಿಜಾರ ಇದು ಪೆಟ್ಟುಗುರು. ಅವು ಸರಿ ಅವಳು ಸರಿ ಆಂಡ್ ಸರಿ ಅಂಡ ಸರಿ ಅವು ಇತ್ತ ಸಾಲೆ ಗೋಪಾಲ್ ಹಲೋ ಗೋಪಾಲ ಎತ್ನೆ ಒರ್ಬ ಬಾರಿ ಕಲ್ತೊಂದು ನನ್ನರ ಪುರುಷೋತ್ತುಡವರ ಬರ್ರ ಅಂಡಿ ದಯಬಂಡ ಆಲೆಗೊಂಜಿ ಆಲೆಗೊಂಜಿ ಸ್ವಯಂವರ ಪಾರ್ವತಿ ಅಲ್ಲೊಂಜಿ ಮಲ್ಪಾವು ಒರ್ಬುಣಿಗೆ ಒರ್ಬುಣಿಗೆ ಒರ್ಬುಣಿಡ ಅತ್ತನ ಇಂತ ಮಲ್ಲೆ ಆಪಣಾಲತ್ತ ಐನು ಪೂರ ಮಲ್ಪೋಡು ಪೊಣ್ಣು ಜೋಕುಲು ಅಕಲ್ ಅಕಲ್ನ ಕಾಲಗು ಸರಿ ಆಯ್ನ ಒಂಜೊಂಜಿ ಪೂಜೆಲೇನು ಮಲ್ತೊಂದಿತ್ತಂಡ ಅಕಲ್ನ ಆಯುಷ್ಯಗ್ಲ ಆರೋಗ್ಯಗ್ಲ ಅಕಲ್ನ ಜೀವನಗ್ಲ ಎಡ್ಡೆ ಐನು ಮಲ್ಪರೆ ಈ ಪ್ರಾಯಡೆ ಮಲ್ಪೋಡು ಅನ್ ಮಂಡದ ದಾಲಜ್ಜಿ ಅಂಗಿದಾನೆ ಪಡ್ತಾರೆ ಅಂಗಿಜ್ಜಿ ಆತ್ಮಲ್ಲ ಅಜ್ಜಿ ಪಾಪದಾರಿ ಹಂಗೆ ಪಾಡ್ರಂಡೆ ಎಂಕುಲು ಏರಿ ಎಂದು ಹುಚ್ಚು ಬತ್ತುನ ಜನ ಏರುಂದು ಹುಚ್ಚು ಬತ್ತುನ ಬೊಕ ಜನ ಏರು ಅಂದ ಓ ಕಂಚಿ ಮೋನೆದ ಪರಬ್ಬು 37 ವರ್ಷ ಆಯ್ನಿ 24 ಕರಿದು 37 ಆಂಡ್ ಕಾಲೆರೆ ಕಾಲೆರೆ 24 ಕಾಲೆರತ್ ತುಕ ತಿರ್ಗೋರ ಒತ್ತಿ ಸೋಕುಂಡು ರಡ್ ರಡ್ ರವಕ್ಕೆ ಬಾರ್ದು ಮರ್ಲಿರ್ಲೆಕ್ಕ ಒಂಜೆ ಬೊಕ ಅವು ಆ ಮೋಣ ಪಣ್ಣನ ಆಂಡ್ ಮಾರೆ ಎನ್ನ ಪೂರ ಆಯ್ನೆಂಡು ದಾಯ ಬರ್ಪುಂಡು ಅತ್ತ ಅವು ಇಲ್ಲಲ್ಲಿ ಇತ್ತೆ ಆರೆ ಒಂಚೂರು ರಾತ್ರಿ ದಾಂಡ ನಡತ್ತಲೆ ಕಾಪಣಗೆ. ಹೌದಾನೆ ಅಕಲ್ಲ ಇಲ್ಲದೆ ಮುಟ್ಟ ಗಾಡಿ ಹೋಗ್ಬುಜಾ ಬೊಕ ನಡತ್ತಲೆ ಕಾಪಣದಾನೆ ರಾತ್ರಿ ತಲೆ ಪಡಿ ಕಡತಾಯಿ ಬೊಕ್ಕ ಬೊಕ ಲೆತ್ತಲೆ ಕಾಪಣಗೆ ಏರೋ ಪಾತೆರ್ಲೆ ಕಬ್ರ ಆಪಣಗೆ. ಮೆಲ್ಲ ಪಾತೆರ ಮಗಲು ಅಪ್ಪೆ ಕೇಂದ್ರ ಮಂದಿರ ಉಲಾಯ್ದು ಪಾತೆರ ಅವೇ ವಿಷ ಅವೇ ವಿಷ 25 ವರ್ಷ ಆಯ್ತು ಮಗಲಿ 25 ವರ್ಷ ಸರಿ ಅಪ್ಪಣ್ಣ ಇತ್ತೆ 13 ಜೆಟ್ಟೆ ಶುರು ಆಪುಂಡು ಆಂಡೆ ಏನು ಪಲ್ಲೆ ತಾರುಡಾರಿ ಏನೇನೆ ಮೋಣಪ್ಪಣ್ಣನ ಮೋಣಪ್ಪಣ್ಣಲ್ಲೇ ತಾರ್ಪುಣ ಮೋಣಪ್ಪಣ್ಣನ ಮಗಲೇನ್ಲೆ ತಾರ್ತಂಡೆ ಅವು ಮೋಣಪ್ಪಣ್ಣಗ ಮರ್ದತ್ತು ಮುಕ್ಕುಲ್ನ ಬೇರ್ಯಾ ಬೇ ಮಾದೇಶೆ ಬುಡೆದ್ದಿನ ಪಂಡಿಯ ಓ ಇಂದು ಎನ್ನ ಬುಡೆದ್ದಿ ಬುಡೆದ್ದಿ ಸಾವು ಸಾವು ಎಂಜಿನಿ ಪುದಾರ್ ಸಾವಿತ್ರಿ ಪುದಾರ್ ಸಾವು ಒಂದು ಲೆಪ್ಪು ನಾನು ಬುಡೆದ್ದಿನ ಪುದಾರ್ ಸಾವಿತ್ರಿ ಸಾವು ಸಾವು ಅನ್ಬಿಟ್ಟು ಈ ಸಾವುಡು ಬಲ್ಲಿ ಮಾರ ಮಾರಿ ಒಂಜಿ ವಿಶೇಷ ಕುಟುಂಬ ಮಾರೆ ಸಾವುದ ಕುಟುಂಬ ಅತ ನಿಕ್ಲೆ ಉಬಾರಡೆ ಇಲ್ಲ ಮಲ್ದೊಲಿ ಸಾವತ್ತಮ್ಮೆ ಬ್ಯಾನ ಮಾದೇಶ ಎಂಕ್ಲ ಮಾತೊಂದು ಲೆಪ್ಪುಡಿ ಆರ್ನ ಸಾವಿತ್ರಿ ಸಾವು ಆಯ್ ಲೆಪ್ಪುಡಿ ಎಂಕ್ಲ ಸಾವು ಪನ್ಪುಜ ಅಂಜ ಸಾವು ಮಾತುಂಡ ಅತ ಮಲ್ಲಜ್ಜಿ ದಾನೆ ಬತ್ತಂದಾನೆ ಬೇಗ ಬರೋಡು ಅಣ್ಣ ದಾಯ ಬಂಡ ದಾದೆ ಗೊತ್ತಿಲ್ಲ ದಾದಪ್ಪನ ಯಾನ್ ಮದಿಮೆ ರಡ್ಡು ವರ್ಷ ಅಂಡೆ ಈ ಪಣ ಮಾರೆ ನಿನ್ನ ವಿಷಯ ನೀ ಪಣ ಯಾನ್ ಎನ್ನಾತಿಗೆ ದೈವದೇ ಆ ದೈವಲೇನು ಪೂರ ಒಂಜಿ ಆ ಕುಲೆಕ್ಲೇನು ಆ ಶಕ್ತಿನ ಆ ದುಷ್ಟ ಶಕ್ತಿ ಉಂಡು ಐನು ಪೂರ ದೂರ ಮಲ್ತದ ಆ ಎಡ್ಡೆ ಶಕ್ತಿಲು ಉಂಡು ಐನು ಮಾತ ಯಾನ್ ಎನ್ನ ಜಾಗೆಗ ಆ ವಾಸಗು ವೈಪುಂಡು ನಮ್ಮರೆ ನಿಕ್ಕ ಪುರುಷೋತ್ತುಂಡತ ಈ ಉಂಗುಟ್ಟು ಎಂಕ್ ಮದಿಮೆ ಅದು ರಡ್ಡು ವರ್ಷ ಅಂಡೆ ಗುವೆಲ್ ಮಿತ್ತು ಬರೋದಿಲ್ಲ ಜೀವನ ಅಂಚನೆ ಆತು ಬಲ್ಲಡು ಮಿತ್ತು ಬರ್ಪುಣ ಬಲ್ಲಡು ಮಿತ್ತು ಬರ್ಪುಣತ್ತು ಈರ್ ಬರಿಪುಣ್ಣ ಬರಿಯಾರ ಎಂಜನ ಎಂಕ ಕೈ ಕಂಜಿಲೆ ನಿಕ್ಕ ಮರ್ಲೆ ಇಂಚ ಬರಿಪೆರೆ ಇಂಚ ಬರಿಪುಣ್ಣ ಈ ಪಣ್ಣು ಮಾರೆ ವಿಷಯ ಪಣ್ಣು ಯಾನ ಅವು ಶಕ್ತಿಲೇನು ಪೂರ ಕಲೆಪ್ಪು ನೆಟ್ಟು ಪೂರ ಬರ್ಪುಣವು ಎನ್ನ ಮದಿಮೆ ಆದ್ರ ಮನಿಪಂದೆ ಕುಲ್ಲಿ ಎಂಚಿನಿ ಕುಲ್ಲು ಕುಲ್ಲಿ ಪನ್ಪೆ ರಡ್ಡು ವರ್ಷ ಅಂಡ್ ಬೇರೆ ಅವೇ ಅವೇ ಒಬ್ಬರೇ ಅಲ್ಪ ನಿಲ್ಲ ತಾರೆ ಈ ತೆತ್ತಾರನ್ನು ಇತ್ತು ಒಂದು ತಿಟ್ಟೆಡ್ ಅಟಿಲ್ದಲ್ಪ ಅಡಿಗೆ ಬೇಯ್ಪುನಲ್ಪ ಇದ್ದಿದ್ದು ಪಿರೆಪ್ಪುನ ಏರಿಯಾ ಪಿರೆಪ್ಪುನ ಅವು ಶಕ್ತಿಲೇನು ಪೂರ ಕುಲ್ಲವನು ಮೂಜಿ ಮೂಜಿ ಮಂಡಲ ಆರು ಇತ್ತೆ ಮೂಡು ತಾರ ಎತ್ತಿದ್ಯಾ ಲಿಂಬೆ ಎತ್ತಿದ್ಯಾ ಆರು ಬಲ್ಪು ಗೊಂಜಿ ಬತ್ತು ಕುಳ್ಳುದು ಒಂಜಿ ಶಕ್ತಿ ಬೆಳ್ಳೆ ಈ ಪಣವೊಂದು ಬೈಲೆ ಕೊನೆ ಆ ಶಕ್ತಿ ಬತ್ತು ಕುಳ್ಳುದನ ದಾರಿ ತೋಜುಲು ಆರು ನನ ತೇಳ್ತಾನ ಇಂಚ ಇಂಚ ಬ್ರಾಹ್ಮಣರು ಬೊಕ ಇಂಚ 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 ಮುಖ ಇಂದ ಕಡೆಪುನ ಅವು ಸುರುಟತ್ತೆ ಕಡೆಪುನ ಬುಕ್ಕತ್ತೆ ಮೈ ಛೇ ಕಡೆಪ್ಪುನ ಅತ್ತ ಮಾರೆ ಅವು ಆ ಶಕ್ತಿಲೇನು ಪೂರ ಒಟ್ಟಿಗೆ ಮಲ್ಪುನು ಇಲ್ಲ ಈ ಅರೆ ವಿಮರ್ಶೆ ಅನ್ಪೊಚ್ಚಿ ಅದು ನಿಕ್ ಪಂತೆ ಜನ ನಿನ್ನ ಸಮಸ್ಯೆ ನಿನ್ನ ಬಂಗೋಣ ಪಾನು ಇದು ಏತು ಜನ ಉಂಟು ಪದಿಮೂಜು ಏರ್ನ ಪದಿಮೂಜು ಪದಿಮೂಜಿ ಛಕ್ ಹೆಚ್ಚಿನ ಮನ್ಪಾಯಿ ದಿನಕ್ಕೂ 350 400 ಜನ ಬರ್ಪುನು ಮಾರ ಪುರುಸೊತ್ತಿಜ್ಜಿ ಅಂತ ಅಂಚ ದಾದಾ ಪಣ ಇದು ಕಣ್ಣ ಮದಿಮೆಯನ ಸುರುಟು ಆ ಜಿಂಗೋಲ್ಗೊರ ಇತ್ತಂడి ಐದು ಬುಕ್ಕ ಮೂಜಿಂಗೋಲ್ಗೊರ ಅಂಡು ಮೂಜಿ ತಿಂಗಳು ಬುಕ್ಕೊರ ತಿಂಗೋಲ್ಗೊರ ಅಂಡು ತಿಂಗೋಲ್ಡು ಮೂಜಿ ದಿನ ಇತ್ತೆ ದಿನಾಲ ಬೇರೆ ನಾನು ಬೇಬಿ ನಾನು ಬೇಬಿ ಐದು ಈತ ನೀರು ತಪ್ಪ ಮಗು ಸತ್ಯ ಬನ್ನಿ ಎಂಚವಂತ ನಾವು ನಾನು ಎಂಚಿನ ಬೇಬಿ ಬೇಬಿ ಅತ್ಯ ಬೇಬಿ ಏರು ದೇಬಿ ದೇಬಿ ಬಂದ್ಕುನೆ ನೀರು ಬರ್ಕೊಂಡು ಟಪ್ಪ ಮಗು ಬೇಬಿಗಳ ಬೇಬಿಗಳ ವ್ಯತ್ಯಾಸ ಗೊತ್ತಿಲ್ಲ ಪಂಡ ಬೇಬಿ ಪಂಡ ಬೇಬಿ ನಂಡ ಕೈತ ಬೇಬಿ ನಂಡ ಬೇತೆ ಪಂಡ ಅಂಚ ಅಂಚ ಅಣ್ಣ ಏನ್ ಕೊಂಚ ಎಂಜೆ ಬುಡೆದಿನ ಏನ್ ಕೊಂಚ ಕೋರೋಡು ಬೇರೆ ಐನ್ ಈಜಂಟ ಇಂಜಿನಿಯರ್ ಮನಿಪರ್ಚು ಉಂಟು ಆರೆ ಆರೆ ಅಕೆ ಸಾತ್ರಕ್ಕೆ ಶಾಸ್ತ್ರ ಇದು ಕರಿಕಾಳಯ್ಯ ಗುರುವು ಬಂದ ಭಕ್ತರ ಪುರಿಯಲು ನಿತ್ಯವೂ ಗರ್ವ ಕಣ್ಣುಳು ತುಂಬುತ್ತ ಬಂದ ಪುರದೋಳೆಲ್ಲ ಅಂಜಿದರು ಕಾಳಯ್ಯ ಭಯಂ ಬರಂ ಭಯಂ ನಾಸ್ತಿ ಪುಣ್ಯಂ ಪುಷ್ಯಂ ಪ್ರಾಣಘಾತ ಅಲ್ಲೇನು ಶುದ್ಧಡುಲ್ಲತ್ತ ಮೀತಲ ಬೀತಿರು ಬೀತಿರು ಮೀತಲ ಕಾಂಡೆ ಕಾಂಡ ಮೀತೆ ಹೊತ್ತಿನ ಹಾ ಕೊಣತಲ್ಪ ಮಂಡಲ ಅಡುಕುಲ್ಲಲ್ಲ ಎಂಜಿನಕ್ಕೆ ಅಂದ್ರೆ ಬೊಚ್ಚಿ ಎಂದು ಮಾತ ನಮ್ಮ ಸೀದಾ ಪೋಯ್ ಬಲಿ ಉಂಟು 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 ಮುಳುಗುಳ್ಳೆ ಎಂಕ ಪರೀಕ್ಷೆ ಮಲ್ಪೊಡು ಪರೀಕ್ಷೆ ಅಂತ ಇದೇ ಆರ್ಪುಣಿ ಇಂಜಿನ ಬೊಚ್ಚಿ ಅದೇ ಅವು ಮಾತ ಬೊಚ್ಚಿ ನಮ್ಮಂದೇ ಒಂದು ಪ್ರಸಾದ ಬೊಚ್ಚಿ ಅವು ಅವೇ ಅವು ಅವೇ ಬೊಚ್ಚಿ ಬ್ರಹ್ಮದಂಡ ಬ್ರಹ್ಮದಂಡ ಇತ್ತನತ್ತ ಬ್ರಹ್ಮದಂಡ ಅಲ್ಪ ಓಲ ಇಪ್ಪೊಡು ತೊಲೆ ಬ್ರಹ್ಮಡಲುಂಡ ಬ್ರಹ್ಮದಂಡ ನಮ್ಮಡಲುಂಡ ಬ್ರಹ್ಮಣತ್ಯ ಬ್ರಹ್ಮದಂಡ ಬ್ರಹ್ಮದಂಡ ಓಲ ಬರೀ ಇತ್ತನಮ್ಮ ಕುಲಾಯಿಡುಂಡ ಆಚೆ ನನ್ನ ಕುಲಾಯಿಗೆ ಹೋದ್ ಬಣ್ಣಗ ಬರ್ತೇ ಮೂಲಂಡು ಮೂಲಂಡು ಬಲ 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 ಕುಳಾಯಿಗೆ ನೋಡಿ ದಿವಾಕರನ ನಾಡಿ ಹೋಗುದು ಬಲ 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 ಬ್ರಹ್ಮದಂಡ ನಂದು ಬ್ರಹ್ಮದಂಡ ಇಂದೆಟ್ಟು ಕಲೆವರ ಆವಣ್ಣ ವಿಷಯ ಇಜ್ಜ ಬೊಚ್ಚಿ ದಾಲ ಬೊಚ್ಚಿ ದಾಲ ಕುಲ್ಲ ಕುಲ್ಲ ಬೊಚ್ಚಿ ಮೆಲ್ಲ ಏ ದೊಡ್ಡಪ್ಪ ಎಡ್ಡೆಡ್ ಏ ದೊಡ್ಡಪ್ಪ ದೊಡ್ಡಪ್ಪ ಎಂಗ ದಾಲ ಆತಿಜಿ ದೊಡ್ಡಪ್ಪ ದೊಡ್ಡಪೇರಿ ಕುಲ್ಲು ಕುಲ್ಲು ದೊಡ್ಡಪ್ಪ ದೊಡ್ಡಪ್ಪ ಮಾತ್ರ ನಾನಂತ ವರ್ತನ ಪೊಪ್ಪಲ ಆರ್ಪಿ ಸರಿಯಿಲ್ಲ. ಎಂಜಿನ ವಿಷಯ ಎಂಜಿನ ದರ್ಶನ ಅರ್ಪಣೆ ದೇವಿ ದೇವಿ they ಇಂದ ಇದೆಲ್ಲ ಇದೆಲ್ಲ ಆಯನ ಆಯನ ಮೋನೆ ನಿಂಚುಕೊಣ ಆಯನ ಗೆಬ್ಬು ಕೊಂಚ ಹಾಕುವ ದೇವಿ ಒಂದೇ ಪೆಟ್ಟು ದೀಪೆ ದೇವಿ ತಾಯ್ತೆ ನಿನ್ನ ಇಲ್ಲಲ್ಲಿ ಬೇಲೆ ಗುಲ್ಲಲೆ ಆ? ದೇವಿ ದೈವ ದೇವೇರ್ ಪುರ ಒಂಜಿ ಪಂಜಿ ಬತ್ತಾರ ಒಂದು ಪಂಜಿ ಬತ್ತಾರತ್ತು ನಿನ್ನ ಅಮ್ಮೇರೇನು ಬತ್ತಾರ ಪಂಜಿನ ಬತ್ತಾರ ಆರು ಪಾಪಿ ಆರು ಲಕ್ಷ್ಮಣನ ಇದ್ದ ಜನ ಕೇಂದಿರಿ ಹೆಚ್ಚಿನ ನೀವು ಪೊಕ್ಕಡಿ ದೈವ ದೇವೇರು ಪುರ- ಮುಚ್ಚೆ ಬಾಯಿ ಮುಚ್ಚೆ. ದಾಲ ಆತಿಜಿ ಯಜಮಾನ್ರ ದಾಲ ನಾ ಬ್ರಹ್ಮದಂಡ ಆಂದ ಅಪ್ಪಡ ಮಲ್ಲ ದಿಲೆ ದೈವ ದೇವೇರ್ ಪುರ ಪೊಣ್ಣು ಪೊಂಜೋನಕಲ್ಲ ಮೇಲ್ಡ್ ಬರ್ರೆ ಎಂಚಿನ ಒಂಜಿ ಕೇಳಿ ಅಂಜಿ ಅವು ಈರೆಗೆ ಗೊತ್ತಾಗ್ತದೆ ಒಂಜಿ ದರ್ಶನ ಬರ್ಪಳೆ. ದರ್ಶನ ಬರ್ಪಳೆ ದರ್ಶನ ದರ್ಶನ್ ದರ್ಶನ್ ಬರ್ಪಳೆ ಹೊರ ಬರ್ಪಳೆ ಇದು ಪಿದೆ ಬರ್ಪಳೆ ದರ್ಶನ್ ದರ್ಶನ ಅಂದ- ಬಿದ್ದಾರು ಪಾವಡಿ ಕುಲಾಯಿ ದರ್ಶನ್ ಪಿದೆ ಬರಡು ದರ್ಶ ದರ್ಶನ ಅವು ಈ ನೆರ್ನಾಗ ತಾರಪಡ ಆ ನೆರಿಗರೋ ನೆರಿ ತುಕವರ ನೆರಿ ನೆರು ಬರ್ಪಡದು ನೆರಿ ಇತ್ತ ಬರೋಡು ಎಂಕ್ ತಾರ ಇದ್ದಾರ್ತದ ಪಿರೇಳ ಬರ್ಪುಜು ಏರ್ ಫಣೆ ಪಾಲ್ಪ ಉಲಾಯ ಕುಂಟುಂಡು ಅರ್ಧ ಬೋ ದೆ ಕುಲ್ಲು ಮರದೆ ದೆ ಸೀದ ಒಬ್ಬ ನಿನ್ನ ಏರ್ ಫಣೆ ಅವ್ ನಾಟಕ ಅನ್ಪು ಏರ್ ಫಣೆ ಸಾವಿತ್ರಿ ಏರ್ ಫಣೆ ಸಾವಿತ್ರಿ ಆ? ಸಾವಿತ್ರಿ ಯಾ ಎಂಜಿನ ಸಾವಿತ್ರಿ ಅನ್ಪೆ ಅಲ್ಲ ಸಾವಿತ್ರಿಯಿಂದ ಪಣೊಂದುಂಡು ಮಾರೆ ಅಂದ ಬೆನ್ನು ಬುಡೆದ್ದಿ ಅಂದು ಬೊಕ ನೆತ್ತವಲಾಯಿ ಎಂಜಿನ ಡೇಬಿ ಉಂಡು ಡೇಬಿ ಉಂಡು ಅಂತ ಅವು ಈರಿನ ಮಂಗೇಟವನೆ ಗೋಬಿಜ್ಜಿ ಗೋಪಿ ಬೇಬಿಜ್ಜಿ ದೇಬಿಜ್ಜಿ ದೇಬಿ ದೇಬಿ ಇಜ್ಜಿ ಏರ್ ಮಾರೆ ಅವರು ಸತ್ಯ ಬುಡೆದ್ದಿಯನ್ನ? ಸಾವಿತ್ರಿ ನಿನ್ನ ಬುಡದ್ದಿ ಹೆಂಗ್ ಗೊತ್ತಿದ್ದೆ ಈತ ಬಣ್ಣ ಇತ್ತ ಐಟಮ್ ಐತೆ ಉಂಡು ಬಂದ್ಪು ಕೇಳಿ ಹೆಂಗ್ ಗೊತ್ತಾಗ ಬರ್ಪುಡ್ಗೆತ್ತ ಸತ್ಯಪಣೆ ആ ഒന്നും ബ്രഹ്മം മായില രണ്ടും സൂര്യചന്ദ്രം മായില മൂന്നും നവഗ്രഹം മായില ಏ, ಇಂದೆ, ಅವು ಲಾಯಿಲ ಬೆಲ್ತಂಗಡಿ ಅತ್ತೆ ಲಾಯಿಲ ಒಂದೆ ನಿಕ್ ಬೋರ್ಡ್ ಪೊಡಿದ್ದಿ board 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 ನನ್ನ ಪ್ರಾಯ ಬುಕ್ಕ ತಿಕ್ಕಿನ ಬೇರೆ ಇಂಕ ನನ್ನ ತಿಕ್ಕ ಒಂಚೂರು ಮಣಿಪನ್ನ ಕುಲ್ಲರ ಬಣ್ಣ ಮಣಿಪೊಚ್ಚಿ ಯಾನ್ ಮೂಲ ಆವಾಹನೆ ಮಲ್ತೊಂದುಲ್ಲ ಆಯ್ತಾ ಓಂ ಬೇಜಾರಪ್ಪನ ಬುಲಿಪುನಿ ಏರ ಕಾಸ ಅವಡಿಗೆಲ್ಲ ಕಾಸ ಚಿಕ್ಕ ಇದ್ದೀನಿ ಯಾರು ಜಿನ್ ತಿಂಗೋಳನ ಗೇತ್ ಕಟ್ಟೇರೊಂಡಿಗೆ ಬಲ್ಲೆ ತೊಂಡ ಅನ್ಪು ಗಾಡಿ ದಡಿಕೆ ಊರು ಬೆಂದು ಅಂದಾಜಿ ಫಣೊಂದು ಓಪನ್ ಮರ್ಲರ್ ಲೆಕ್ಕ ಗಾಡಿ ದಾಡಿಕ್ ಬೋರ ಮರ್ಲ ಇಂಕ್ ಮಂತ್ರ ತಾವು ಸೈಪುನರೆ ಬದುಕುದು ಇದು ನತಿ ಪುಣ್ಯ ಅಂಚ ಬಂದು. ಅನ್ಯಾನ್ ಕೋರು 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 ದೇವಸ್ಥಾನದಲ್ಲಿ ಕುಲ್ಲೋಡು ಮೇಲೆ ಆವಾಹನೆ ಮಲ್ಪುಣ ಸತ್ಯ ಬನಿಯರಿ ಯಾನ್ ಸಾವಿತ್ರಿ ಇರಗಣ್ಣ ಗುರ್ತ ಇದ್ದೆ ಏ ಕವಿತೆ ಏರ್ಡ ಮಾಮನ್ನಡ ಇದು ಎಂಚಿನ ಮಾರೆ ಈರ ಅಂಚ ಬಂಡ ಆಪಣ್ಣ ಈರ್ ಬರ್ಪಾಲೆ ಬರ್ಪಾಲೆ ಮಂಡ ಬರ್ಪಾರ ಎಂಕ ಆಪುಜಿ ಓ, ಬರ್ಪಾಲೆ. ಎಂಕ ಪೋಪಾರ ಮಾತ್ರ ಆಪುಣ ಉಂಡು ನಿಕ್ಲೆ ಕುಲೇನು ಬರ್ಪಾವುಲ್ಲ ಯಾನೆ ಬರ್ಪಾವುಡು ಪೋಪಾಲ್ಲ ಯಾನೆ ಪೋಪಾವುಡು ಮಂಡ ಎಂಚಿನ ಬರ್ಪುಂಡೆ ಪಲ್ಲ ಇದು ಬೈಕ್ ಗುರುಕುಲೆ ಒಂಜಿ ಗಾಡಿ ಗಡಪುಂಡ ಬರಂದ ಓ ಗಾಡಿ ಗಡಪುಂಡ ಬರಂದ ಗಾಡಿ ಕಡಪುಂಡ ಬರಂದು ಮೂಲು ಎಚ್ಚ ತೆಲಿಕೆ ಉಂಡು ಒಂದು ಪನ್ ಬರು ಮರ್ಲ ಎಂಚಿನ ಮಗ ಬರ್ಪಾವುಡ್ಲೆ ಅವ ಇತ್ತಾತಿಗೆ ಬರೋಡು ಗೊತ್ತು ಜಿ ಹೆಂಗ್ ಗೊತ್ತು ಜಿ ಈರು ಐನ್ ಬರ್ಪಾವುಡು ಐನ್ ಪೋಪಾವುಡು ರಡ್ಲ ಈರೆಗೆ ಯಾನು ಬೋಡ ಎಣ್ಣ ಅಂಗ ಮಾರ್ದಲ್ಲ ಈರೆ ಕಾಸು ಕೊರ್ಪೆ ಮೇಲೆ ಎಣ್ಣೆ ಬುಡದಿನ ಧರ್ಮ ಬುಡ್ಲೆ ಕೊಜ್ಜೆ ಬುಡ್ಲೆ ಇದಲ್ಲ ಲಕ್ಕೆ ಮೇಲೆ ತಟ್ಟೆ. ವಾಂಗ ಮಾರ್ಬಾ ಓವುಲಾವು ಓವುಲಾವು ದಿಂಜ ಕಾಸು ನೀನು ಮಾರ್ಬೇಕು ದೆ ಎನ್ನ ಲಂಗ ಮಾರ್ನ ಲಂಗ ಲಂಗ ಮಾರುವ ಅವಿ ಅವಿ ಯಾರು ನಮ್ಮೆ ಕೊಣತ್ ಗೊತ್ತು ಲಂಗ ಸುರುವಾಣ ಸುರುವಾಣ ಲಂಗ ಮಾರು. ಎಂಚಿನ ಅವಸ್ಥೆ ಮಾರ್ರೆ. ಸುರುವಾಪುಲಿ ಇತ್ತೆ ಸುರುವಾಪು ಎಂಚಿನ ಶುರು ಆಪಣೆ ಲಿಂಬೆ ಪುಲಿಲ್ಲ ದಕ್ಕಿಯೋಲ್ ಮಾರೆ ಮಂಡಲ ಬಿಸತಿಲ್ಲ ದೆತ್ತ ದಕ್ಕಿಯೋಲ್ ಸುರುವಾಂಡ ಸುರುವಾಂಡ ಅವಿ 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 ಸತ್ಯಬಾನಿ ಏರೆ ಅವಿ ಸತ್ಯಬಾನಿ ಏರೆ ಏರು ಸತ್ಯಬಾನಿ ನಡುಗೆಯೋ ಓಟೆ ಮಾರೆ ಭಟ್ಟ ಏರ್ ಪಣೆ ಚಂಡ ಮುಂಡರ ರಿಂಡವನ್ನು ಚೆಂಡಾಡಿದಾಕೆ ನನ್ನ ಪರಿಚಯ ಇಲ್ಲವೇ ಸುಪಾರ್ಸಕ ಸುಪಾರ್ಸೋಕೆ ನಿನ್ನ ಅಮ್ಮೆ ಸುಪಾರ್ಸೋಕೆ ಹಾಗೆ ಕಾಣ್ತಾ ಇದ್ದೀಯಲ್ಲ ಚಂಡ ಮುಂಡೆರನ ಕೆರ್ನ ದೇವಿ ಒಣ್ಣು ಬಂಜವನ ಮೇಯ್ತ ಮಿತ್ತ ಬರ್ಪುನಿ ಅತ ಎಂಚಿನ ದೇವಿಗೆ ಮರ್ಯಾದಿಜ್ಜ ನಿನ್ನ ಬುಡೆದ್ದಿಗೆ ಮರ್ಯಾದಿಜ್ಜಿ ನಂಬುಗ ಅಂಡ ದೇವಿಗೆ ಮರ್ಯಾದಿಜ್ಜ ಅಂಚಿನ ಒಂಜಿ ಶಕ್ತಿಲು ಪುರ ಬಜಿ ನರಮನೆಯನ ಮೇಯ್ತ ಮಿತ್ತ ಬರ್ಪುಣ ಅಂದೊಂದಂಡ ಎನ್ನ ಮೇಯ್ತ ಮಿತ್ತ ಪಣ್ಣ ಮೈಸಾಸುರೆಲ್ಲ ಬರು ಪನಿಯಾರ ಆಪುಜಿ ಅಂದ ಈ ದೇವಿ ಅಂದ ದಾ ಪಣ ಸತ್ಯ ಪಣ ಚಿನ್ನ ಪೊಗ್ಗ ಬೆತ್ತೆ ಕರಿಕಾಳಯ್ಯ ಗುರುವು ಬಂದ ಭಕ್ತರ ಪುರಿಯಲು ನಿತ್ಯವೂ ಗರ್ವ ಕಣ್ಣಳು ತುಂಬುತ್ತ ಬಂದ ಪುರಿದು ಉಲ್ಲಾರು ಕಾಳಯ್ಯ ಪಣ ಸತ್ಯ ಪಣಂದ ಬಿಸ ಯಾನ್ ಜೈವ ದೈವ ಅಲ್ಲಿ ದೈವ ಕೇಳ್ತಾ. ಅಲ್ಲಿ ಎವಡು ದೇವಿ ಇತ್ತು. ದೈವ. ಯಾನ್ ದೈವ. ಅತ್ತ ದೈವ ಅಂದ ಪಂಡ್ರೆ ಎಂಚಿನ ಮರ್ಲಾಯನಿಕ್ ದೈವ. ನಂಬೋಡು. ನಂಬುಣ ನಂಬರ ಪಂಡಂದ ಬ್ರಹ್ಮದಂಡ ಇಚ್ಚಿರಿಚ್ಚಿ ಕಲ್ಲು ಬಾಡುಡು. ಕಲ್ಲು ಕಲ್ಲು ಬಾಡ್ರ ಎಂಚಿನ ಕಲ್ಲು ಆವುಲು ಆ ನಮ್ಮನೆ ಪಾನೇರ್ ಪಾಡ್ದನ ಕಲ್ಲನೆ ದೆಪ್ಪರ ಜನ ಜಂದೆ ಅಕಲ್ ಮನಿಪಂದ ಉಲ್ಲುದೇರು ಕಲ್ಲು ಬಾಡುಡು ಬಾಸಂಡೆ ದೈವದ ಕೊಡಿಯದಿಟ್ಟುಂತುದು ಆ ನಮ್ಮನೆ ಚಪ್ಪರ ಬಾಡ್ದು ದೀಪ ಧೂಪ ಪೊತ್ತಾದ ಗಗ್ಗರ ಗಟ್ಟದ ಅರದಲ ಪೂಜಿದ ನಂಚಿತ್ತನ ಆ ಜಾಗೆಡೆ ದೈವ ದೇವ ದೈವಲು ಬರ್ಪುಣಿ ಒಂಜಿ ಮುಕ್ಕಾಲು ಮೂಜಿ ಗಲಿಗೆ ಅವಲ ಮಾನಿನ ಮಿತ್ತವರ ವಸಾಯಪುಣಿ ಅಂಚಿನ ದೈವ ದೇವೇರು ಒಂಜಿ ಪೊಣ್ಣು ಪೊಂಜವನು ಅವಲ ತಿಂಗೊಲು ತಿಂಗೊಲು ಸೂತಿಗ ಪನ್ಪುನಂಚಿತ್ನ ಒಂಜಿ ಒಂದು ಇತ್ತನಂಚಿತ್ನ ಪೊಂಜವನ ಮೆಯ್ತ ಮಿತ್ತ ದೈವ ಪುರ ಬರ್ಪುಣಂದು ಬಂಡ ನಿಕಲ್ಲೆ ಕಂತನಕ್ಲೇರ್ದೆ ಇಂಚಿನ ಪುರ ಅನಾಹುತಲಾಪುಣ ಸತ್ಯ ಪಣ್ಣ ಸತ್ಯ ಪಣಂದ ಅಪಗಂದಂಡ ಸುರುಕು ದೇವಿತ್ತು ದೇವಿಡ್ದು ದೈವೋಗು ಬತ್ತು ದೈವಡ್ದಿತ್ತ ಪ್ರೇತೋಗು ಬತ್ತು ಅಂದೆ ದೈವ ಪ್ರೇತ ಪುರ ಕುಡ ಕುಡ ಬರ್ಪುಣ ಅಂದ ಮೂಳು ಒಂಜಿ ಸೈತನೆ ಆಗ ಸಾವು ಅನ್ಪುಣ ಸಂಸ್ಕಾರ ದಾಯಿಗೆ ಮಲ್ಪುಣಿ ಹದ್ನಾ ಜಾಗೆಲ್ ಸೇರ್ಕೊಂಡಾಯಿಗೆ ಅಪಗಂದಂಡ ಸಾಹಿತ್ಯ ಬೊಕ್ಕ ಆಲೋಕೋ ಪೋಪೇನ್ ಅಪಗಂದಂಡ ಮಲ್ಲ ಮಿತ್ತ ಮಿತ್ತ ದೈವ ದೇವೇರು ಪೂರ ಬರ್ಪುಣಂದಂಡ ಒಂದು ಒಂಜ ಇತ್ಯರ್ಥ ಆವಡು ಏರ್ನ ಪ್ರೇತ ಅವು ಜಾರ್ ಬೇತೆಲ್ ಮಲ್ತು ಕುಲ್ತೀರ ಒಂಜಿ ಅವಸ್ಥೆ ಮಾರೆ ಎಂದ ಏಪಲ್ ಉಂಡತ್ತ ಒಂಜಿ ಮದಿಮೆ ಕೂಡ್ಲೆ ಅಮ್ಮೆ ಓಲಿತ್ತಲ್ಲ ಬುಡೆದ್ದಿಗೆ ನಿಷ್ಠಾದ ದುಂಬು ದೊಡ್ಡಿನ ಮಗನೊಟ್ಟು ಕುಲ್ಲಿಯರು. ಅಯ್ಯೋ ದೇವರ ಅವು ಅಲ ಕುಲೆಗೆತ್ತ ಯಾನ್ ಕೋಡೆತ್ತು ಮರನಿ ಒಂಜಿ ತಿಂಗಳದ ಮರೆತುಕೊಂಡು ಕೊರ್ದು ಯಾನ್ ಒಂಜಿ ದಿನಲ ತೂತಿಜಿ ಮಾರಾಯ ಇಜ್ಜಿ ಅವೇ ಮಾರೆ ಮಾರೆ ಸತ್ಯ ಬನ್ನಿ ಏರ್ ಈ ರೈಟ್ ಒಂಜಿ ಅಡ್ಡು ಗುಡ್ಲೆ ಸರಿ ಪ್ರೇತವನ್ನು ಗುಡುಪವನದಲ್ಲ ಸಾಧಿದ್ದೆ ಒಂಜಿ ಗುಡುಪ ಪ್ರೇತ ಒಂದು ನೆಕ್ ಪುರ ಮಾಟ ಮಂತ್ರ ಪುರ ದಾಲ ಬೋಡುಂದಿಜ್ಜಿ ದಾಯ ಬಂಡ ಈ ಪ್ರೇತ ಈ ಅಂಚಿನ ನೆಕ್ ಪುರ ಮಾಟ ಮಂತ್ರ ಬೋಡುಂದಿಜ್ಜಿ ಈ ಕುಲೆಕ್ ಗುರು ಕಾಳಯ್ಯ ಬರ್ಪುಣ ಕುಲೆ ಬರಲು ಕುಲ್ಲ ಬರಡು ಲಕ್ಕ ಮಿತ್ತೈ ಲಕ್ಕ ಲಕ್ಕ ಮಿತ್ತ ಲಕ್ಕ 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 ಇಚ್ಚಿರಿ ಇಚ್ಚಿರಿ ಮೂರು ಅಂದ ಕುಲೆ ಅಂದ ಅಂದ ಕುಲೆ ಆಯ್ನಂಜಿ ಬುಡ್ಪಾಯರ ದಾಲದ್ದೆ ಸಾದಿ ದಾಲದ್ದೆ ಬುಡ್ಪ ಬುಡ್ಪ ಬುಡ್ಪಾವುದುಲ್ಲೆ ಬಂದೇರಿಂಚಿನ ಸೂಟ್ ಅಂಡ್ ಬಾಡ್ರೆ ಸೂಟ್ ಅಂಡ್. ಅಲ್ಪ ಕೊಂಡು ಪಾಲೆ ಅವಳು ಸುಂಟನ್ಗೆ ಐಕ್ ಸೂಕೊರ್ಲೆ ಬೇಗ ಸೂಕೊರ್ಲೆ ಒಂಜಿ ಶೂ ಕೊರ್ಲೆ ಕುಲಕ್ಕೆ ಸೂ ಅತ್ಯ ಸೂಂಟನ್ಗೆ ಸೂಕೊರ್ಲೆ ಬೆಂಕಿ ಬೆಂಕಿ ಬಂಡ ಗೊತ್ತಾಪಣ ಬೆಂಕಿ ಕಡ್ಡಿ ಬೆಂಕ್ಯ ಬೆಂಕ್ಯ ಬೆಂಕಿ ಅತ್ತು ಬೆಂಕಿ ಅತ್ತ ಬೆಂಕಿ ಸೂಕೊರ್ಲೆ ಸೂಕೊರ್ತು ನೆನ್ನ ಕೊಡಂತ ಪಾಡ್ಲೆ ಬುಡೆದ್ದಿ ಬುಡೆದ್ದಿ ಬುಡ್ಡೆದ್ದಿ ದಾಲಾಪುಜಿ ಕುಲೈ ಕುಲೈ ಕುಲೆ ಇತ್ತು ನಾವು ಕುಲೆ ಕರಂಚುಡು ಕುಲೆ ಕರಂಚೋಡು ಅದೇ ರಡ್ಡು ಕೊಡಪನ ನೀರ್ ಮೈತನ ಕುಲೆ ಪೋವಂದ ಓ ರಡ್ಡು ಕೊಡಪನ ನೀರು ರಡ್ಡು ಕೊಡಪನ ನೀರು ಡಾಪುಜಿ ಸೂಂಟನಗ ಪಾಡ್ನ ನನ್ನ ನರಮ್ಮಣಿ ವರಿ ಉಂಡು ಕುಲೆ ಕರಂಚಿಡು ಪೋಪುಂಡು ಈ ಬಂದಾಪುಣ ತೆರಿದು ಸತ್ಯನೋ ನಿನ್ನ ಬಿಡ ಪಪ್ಪ ಲಕ್ಕ ಲಕ್ಕ ಸುರೋಕು ತಾರ ಇಂದಕ್ಕ ಬೆ ಸೂಂಟಾಣಗ ಐದೊಕ್ಕ ನಿನ್ನ ಬಿಡಿದ್ದಿ ಪಪ್ಪ ಏನ್ ಪಪ್ಪ ಲಕ್ಕ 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 ಕಾರ್ ಬತ್ತಲ್ಲ ಕೈ ಕಾಡ್ಪೆ ಕಾಲಪ್ಪ ಕಾಲಪ್ಪ ಬರ್ತಿಯಪ್ಪ ಕುಲೆತ್ತ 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 ಓಂಡು ಕುಲೆ ಉಂಡು ಓಂಡು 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 ಕುಲೆ ಕುಲೆ ಬೊಕ ದೇವಿ ಓಂಡು ಪೂರ ಪೊಕ್ಕಡೆ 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 ಎಂಕ್ ದಾಲ ಆತಿಜಿ ಯಾನೊಂಜಿ ಇಂದರೆ ಸ್ವಾಮಿಲೆ ಇಂಕ್ ದಾಲ ಆತಿಜಿ ಗೊತ್ತಾಂಡೆ ದಾಲ ದಾಲ ದರ್ಶನ ದರ್ಶನ ಮನ್ನ ದಾದ ಗೊತ್ತುಂಡೆ ಇಲ್ಲಾಡು ಆ ಬೇಲೆ ಪೂರ ಮನ್ಪೊಡತೆ ಅಡಿಗೆ ಅವು ಒಂದು ಕುಂಟಾಡ್ದೊಡತೆ ಐಕ್ ಬರಿತಿಲ್ಲದ ಪೊಂಜೊ ಒಂಜಿ ಇಂಕ್ ಪಂಡದು ಕೊಂಡು ಈ ಇಂಚ ಇಂಚ ನಾಟಕ ಮನ್ಪು ಇಂದು ಕುಲ ಬತ್ತಿಲಕ ಸ್ವಿಂಪುಡು ಅಂಚ ಪೂರ ದರ್ಶನ ಬಂದಿರಿ ಬೊಕ್ಕ ಅಂಚ ಬತ್ತನ ನಿನ್ನ ಕಂಡ ನೀ ಪಣ್ಲಕ ಕೇನುವೆ ಮಾತ ಬೇಡ ತಪ್ಪು ಬುದ್ಧಿರವಲ್ದಯೋ ತಪ್ಪು ಬುದ್ಧಿರವಲ್ದೈ ಒಪ್ಪುವಾದರೆ ಹೇಳಂದು ತಪ್ಪು ಮಾಡ್ತಾನ. Area Dinesh area ಮಾಸ ತಿನ್ಪುಂಡು ಮರ್ಲತ್ತೆ. ಎನ್ನ ಬುಡತಿಗೆ ನೆನಪಿನ ಎನ್ನ ಈತನೆಟ ಕುಂಟು ಕುಂಟಾರ್ದ ಹೇಳಿ ಮುರನಿ ಲಂಗ ಪಾರಿನಂದಿ ನಾಯಿಗೆ ಹಾಕ್ಲಿಕ್ಕ ಮಾಯ್ಪು ಸುಡ್ಡು ಕೊಡ್ತಾಳೆ ದಾರ್ಕಂಬ ಏನಾನೆ ಲಂಗ ಅರ್ಥ ಆದಲ್ಲ ನಾನು ಒರಿಯಂದೆಂಜಿದಿತ್ತೆ ಒಳ್ಳೆ ಕೀಲಲ್ಲ ಇಲ್ಲ ಲಂಗ ಮತ ಒಕ್ಕೈತಿ ಸಾವು ಮಾರ ಆ ಪನ್ನಾಗ ಅರ್ಧ ಅಂದೆಲ್ಲ ಆಪುಜಿ ಸೈಯರ್ ನಾಟಕ ಮಾಲ್ ತಿಂತ ಕೇಳಿ ನಾಟಕ ಮಾಡ್ತಿಂದ ಈಗ ನಿಕ್ಲೆಗ್ ಮಂಡಸ ಮಂಡ ನಿಕ್ಲೆ ಪಡೆಕ್ಲೆ ನಿಕ್ಲೆರ್ದವರ ನಿಕ್ಲು ಮಲ್ಪುನ ನಿಕ್ಲನ ಸ್ವಾರ್ಥ ಆಗಬೋಡಾದು ಅಲ್ಲ ಮೂಲ ದಾದ ಆವೊಂದೊಂದೊಂದು ಗೊತ್ತುಂಡ ಹಾ ತುಳುನಾಡ್ದ ದೈವ ದೇವರ ಪಂಡ ದಾನೆ ಮಾತಾಡ್ರಗ್ಲ ಕುಸಲ್ದ ಸೊತ್ತು ಹಾ ನಿಖಲ್ನ ಸ್ವಾರ್ಥ ಆಗಬೋಡದು ದೈವ ಮೇಯ್ಟ್ ಬರ್ಪುಣು ದೈವರ ಮೇಯ್ಟ್ ಬರ್ಪುಣು ಪನ್ಪರತ ದೈವ ದೇವೇರ ಪುರ ಆತ ಸುಲಭಡು ಬರ್ಪುಣು ಅಂಡ ಇಂಬಲ್ನ ಮೇಯ್ಟ್ ಬರ್ಪುಣ ಅಂದಂಡ ಯಾನೆ ಕಡೆ ಪಂಡಿಜನ ದೈವದ ಕೊಡಿಯಾಡಿಟ್ಟು ಅರದಲ ಪೂಜಿದು ಗಗ್ಗರ ಕಟ್ಟದು ಆ ನಮೂನೆ ಪೊರ್ಲುಡೆ ಭಯಭಕ್ತಿಡು ನುಡಿ ಬನ್ನಗ ಅಪಗನೆ ಬರ್ಪುಣ ಮುಕ್ಕಾಲು ಮೂಜಿಗಲಿಗೆಗೆ ಅಂಚಿನ ದೈವ ಆ ಪೊರ್ತಗು ಮಾಣಿನ ಮೇಯ್ತ ಮಿತ್ತ ಆವೇ ಸಾಪುಣ ತಂದೆ ಬೊಕ್ಕ ಸಾದಿಡು ಪೋಪುಣ ಅಲ್ಪ ಅಲ್ಪ ಮುಲ್ಪ ದೈವ ದೇವೇರು ಬರ್ಪಣೆ ಮೇಲ್ದ ಮಿತ್ತು ಬರ್ಪಣೆ ಮುಕ್ಲೆ ತಪಕ ಮರ್ಯಾದೆ ಪುಣ ಮರ್ಯಾದೆ ದಪ್ಪುಣ ಒಂದು ಹಾಲು ಮಲ್ಪುಣ ನಮ್ಮ ಸಂಸ್ಕಾರ ಸಂಸ್ಕೃತಿನ ಹಾಲು ಮಲ್ಪುಣು ಅತೆ ಅತ್ತು ಬೇರೆ ಬೊಕ ಐಟ್ಲ ತುಲೆ ಒಂಜಿ ಆಟೋಡು ಒಂಜಿ ನಾಟಕೋಡು ಒಂಜಿ ದೃಶ್ಯ ಬತ್ತಂಡ ಏತು ಜನ ನೆರ್ಪೇರು ಅತೆ ಆಟ ಪಂಡಂಡ ದಾದವು ಆಟ ಪಂಡ ಕಲೆ ಆ ಆಟ ನಾಟಕ ಮಾತ ಅವು ಆರಾಧನೆ ಅತ್ತಿ ಅತ್ತು ಅವು ಸೇವೆ ದೈವ ದೇವರನೆ ನಮಕ್ ಇನಿಕ್ಕಲ ತುಳುನಾಡು ದೈವ ದೇವರನ ನಿಲೆವೋಲು ದೈವ ದೇವರು ಉಂಡ ಇಜ್ಜ ಪನ್ಪುನೆತ್ತ ನಂಬಿಕೆ ನಮಡ ನನವರಿದನು ನಾಂಡ ಐಕ ಕಾರಣ ನಮ್ಮ ತುಳುನಾಡ್ದ ಪ್ರತಿಯೊಂಜಿ ಕಲೆಕುಲು ಯಕ್ಷಗಾನ ಆವಡು ನಾಟಕ ಆವಡು ನೆತ್ತಾರ ನಮಕ್ ಪುರಾಣ ಡಿಪುರಂಚಿತ್ತನ ಪ್ರತಿಯೊಂಜಿ ಶಕ್ತಿ ಇಲ್ಲ ಇಂಚ ಇಂಚ ಉಂಡು ಉಂದು ಪನ್ಪುನವು ನಮಕ್ ಗೊತ್ತಾತಂಡು ಅಪಗಂದಂಡ ಆ ಕಲೆಟ್ಟು ನಮ ಇನ್ನು ಮಲ್ತಂದಂಡ ಅವು ಅಣಕತ್ತು ದಾಯ ಅಣಕತ್ತು ಅವು ಕಲೆಕ್ ಈತನೆಟ್ಟ ಬತ್ತದ ನಂಚಿತ್ತನ ಕಲೆತ್ತ ಸಾದಿ ಅಂಚ ಇತ್ತನೆಡ್ದವರ ಐಕ ಪೊಸತ್ತಾದ ನಮದಲ್ಲ ಸೇರ್ಸ ಆಟ ನಾಟಕ ಮಾತ ನಮ್ಮ ಧರ್ಮವನ್ನು ಪ್ರಚಾರ ಮಲ್ಪೆರೆ ಇಪ್ಪುನ ಕಲೆ ಐಟು ಆ ಕಾರಣಗಳು ನಮ್ಮ ತಮಾಸು ಮಲ್ಪುನತ್ತೆ ನಮ್ಮ ದೈವ ದೇವೇರ ಪಂಡ ಇಂಚ ಪಂಡದ ನಾಲು ಜನಕ್ಕೂ ತೆರಿಪಾವನು ಅಪಕಾಂಡ ಸುರೂಕು ಆಟ ನಾಟಕೊಡು ನನೊಂಜಿ ರೀತಿ ನಮ್ಮ ದೈವನು ತೋಜಾವನೇನು ಉಂತಾವನೆ ಬಗ್ಗೆ ಪಾತೇರ್ ನೆಡ್ದು ಸುರೂಕುನೆ ಇಂಚ ಅಲ್ಪ ಅಲ್ಪ ಕೆಲವು ಇಲ್ಲಲು ಕೆಲವು ಮಂದಿರಡು ಕೆಲವು ಜಾಗಲೆಡು ಮಾತ ದರ್ಶನ ಮಾತ ಬರ್ಪುಂಡತೆ ಅಯ್ಯೋ ಸುರುಕ ಐನುಂತವು ಮಂದಿರಡು ಮಂದಿರಡು ಬರ್ಪುಣ ವಿಷಯ ಸೈಯಡ್ ಮಾರೆ ಯಾನೊಂಜಿ ನಮ್ಮ ಘಟ್ಟದ ಮುದೇಲ್ಡೊಂಜಿ ಕೊರಗಜ್ಜನ ಕ್ಷೇತ್ರ ಅಯ್ಯೋ ದೇರ್ ಪಂಡ ಬೇಜಾರಾಪುಂಡು ಸಾಂತ್ವನಗೆ ಅಂದು ಖಾಲಿ ಸಾಂತ್ವನ ಆಯೆ ಮುಲ್ಪ ಕುಲೋ ಒಂದು ಸಾಂತ್ವನ ಉಂಟು 1500 ಕುಲ್ಲಿನಡೆಗ್ ಸಾಂತ್ವನ ಬಂಡದ ಐಕ್ ಪಣವು ಕೊರ್ನ ಅಂಡು. ಅಗೇಲಿಗೆ 1500. 1500 ಕುಲ್ಲುದು. ದೀಪಾರಾಧನೆಗೆ 150. ಎಂಚಿನ ಅಂಬ್ಯನ ಒಂಜಿ ಬತ್ತಿ ಬತ್ತದ ಇನ್ನ ಚಿತ್ರದ ಎತ್ತದಾಕ್ಲೆ ಕಡಪು ಕಡಪುಡಿ. ದಾದ ವಿಷಯ ಅಂದ- ಅಪಗಂಡ ನಮ್ಮ ಸುರೂಕು ಈ ನಮ್ಮ ಕೊಡಿಯಡಿತ ಮುದೆಲ್ಡಿ ದೈವದ ಬಗ್ಗೆ ದೈವದ ಪುದರ್ ಪಂಡದ ಕಾಸು ಮಲ್ಪುನ ದಂದೆಲು ಉಂತೋಡು. ಅಪಗಂಡ ನಮ್ಮ ತುಳುನಾಡ್ದ ದೈವ ದೈವರ್ನಕ್ಲೆಗ್ ತನ್ನಾತೆಗೆ ಕಲಕಾರ್ನಿಕಲ ಬರ್ಪುಂಡು, ಅಕ್ಕಲೊಂಜಿ ಗುಣಮಟ್ಟಲ ಹೆಚ್ಚಾಪುಂಡು. ಐದಲ ನಾನೊಂಜಿ ವಿಷಯ ಎಂಜಿನ ಗೊತ್ತುಂಡ? ದಾಯ್ತೆ. ನಮ್ಮ ತುಳುನಾಡು ದೈವ ದೇವರನಕುಲು ಇಂಚ ಆವರ ಕಾರಣ ಉಂಟು. ದಾದೆ? ದೈವ ದೇವರಿಗೆ ರಕ್ಷಣೆ ಹಿತರಕ್ಷಣೆ ಪುರ ಶುರುವಾಂಡತ್ತ ದಯಬಂಡ ತುಳುನಾಡಿನ ರಕ್ಷಣೆ ಮಲ್ಪುನ ದೈವ ದೇವರಿಗೆ ರಕ್ಷಣೆ ಕೊರ್ಪುನಕುಲು ಇತ್ತ ತುಳುನಾಡು ಉಂಡಾತೆರತ್ತ. ಐದು ಬೊಕ್ಕ ತುಳುನಾಡ್ದ ರಕ್ಷಣೆ ರಕ್ಷಣೆ ಕೊರ್ಪುನ ದೈವ ದೇವರನ ಸ್ಥಿತಿ ಇಡೆ ಮುಟ್ಟ ಬತ್ತಿ ಎತ್ತದಿನಿ ಸುರುಕು ಉಂತವಡ ಆಯ್ನ ನೆನ್ನತ್ತು ಆ ರಕ್ಷಣೆ ಕೊರ್ಪುನೇನು ಉಂತವಡು. ದಯಬಂಡ ದೈವ ದೇವರಿಗೆ ರಕ್ಷಣೆ ಕೊರ್ರ ನಮ್ಮ ಏರು ಮಾರೆ ನಮ್ಮನೆ ಐತ ರಕ್ಷಣೆ ಬದುಕೊಂದುಲ್ಲ. ಅಂದ್. ಬೊಕ್ಕ ಐಕ ರಕ್ಷಣೆ ಕೊರ್ರ ನಮ್ಮದು ಸಾಧ್ಯ ಉಂಡ? ವಿಷಯ ಒಂಜಿ ಲೆಕ್ಕೊಳಂದ್ ನಾನೊಂಜಿ ಪನ್ಪೆ. ಇತ್ತೆ ನಮ್ಮ ತುಳುನಾಡ್ದ ದೈವಲೆನ್ನನ ಆತನ ದೇವರನ ಬಗ್ಗೆನ ಏರಾನ್ಲ ಒಂಜಿ ತತ್ತದು ತೆರಿಯಂದೆ ದಾನೆಲ್ಲ ಆದು ಪೋ ಎಷ್ಟಿನ ಸರಿ ಅಂದ ಅದೇ ಇಂಚ ಇಂಚ ತಿಕ್ಕಿನಲ್ಪ ನಾನು ನಾನು ದೈವ ಎಷ್ಟಿನ ನಾನು ದೈವ ಎಷ್ಟಿನ ವಾಸಜ್ಜ ಮಕ್ಳಿಗೆ ಮೂಜಿ ಸರ್ತಿ ಲಂಗ ಅರ್ಧ. ಯಾನ್ ಪನ್ಪುನಗೆಲ್ಲ. ಈ ಅಲ್ಲ ಮೂಜಿ ಸರ್ತಿ ಅತ್ತ ಅಣ್ಣ, ಯಾನ್ ಪನ್ಪುನ ವಿಷಯಕ್ಕಿಲ್ಲಿ ತೆರಿದೋ ತೆರಿಯಂದ್ರೆ ಒಂಜಿ ಮಲ್ತಿರುವನ್ಕ ಪಂಡ್ರೆ. ಇತ್ತ ಮಲ್ತನೋ ತಪ್ಪೆ. ಐನ್ ನಮ್ಮ ಒರಿಯಾಗ ಪೋದು ನೆರ್ದೋ ಆತನ ಬೆದರಿಕೆ ಬಾರ್ದೋ ಆತನ ಅಂಚ ಮಲ್ಪೆ ಇಂಚ ಮಲ್ಪೆ ದೀಪೆ ದೆಪ್ಪು ಎಂದು ಮಲ್ಪುನತ್. ಆಯಾಗ ತೀರ್ನ ನಮ್ಮ ಎಡ್ಡೆಡ್ ಬೋದು ಅವರ ತೆರಿಪಾಗ, ಅಣ್ಣ ಈರು ಒಂಜಿ ತಪ್ಪು ಮಲ್ತಾರೆ, ಇಂಚ ಮಲ್ತಂಡ ನಮ್ಮ ಧರ್ಮಗ ಆತನ ನಮ್ಮ ಭಾವನೆಗ ಧಕ್ಕೆ ಆಪುಂಡು, ದೆನ್ನು ಸರಿ ಮಲ್ತೊಂದು ಪೋಲೆ ಎಂದು ಪನ್ಕ. ಐನು ಬುಕ್ಕಲ್ಲ ಕೇಂಡಿ ಜೆಂಡ ಬುಡ್ಲೆ ದಾಯೆ ನಮನ ತೂಪುನ ನಮನ ಕಾಪುನ ದೈವ ದೇವರುಳ್ಳೇರು ಅಕಲೆಗೆ ಸರಿ ತಪ್ಪು ಗೊತ್ತಾಪುಜ? ಇತ ಒರಿ ತಪ್ಪು ಮಲ್ತೇವನ್ಕ ಆಟೋದಯನ ನಾಟಕದಯನ ತನ್ನ ಬೇತೆ ಓ ಒಂಜಿ ಕಲಿತೆ ತಪ್ಪು ಮಲ್ತೆಂದಂಡ ಐಕೆ ಶಿಕ್ಷೆ ಕೊರಿಯರ ದೈವಲುಳ್ಳ ದೇವರುಳ್ಳೇರು ನಮ್ಮ ಜನ ಅತ್ತತ್ತ ನಮ್ಮ ಇನ್ ಏರು ತಿದ್ದ್ಯಾರ. ನಿಕೊಂಜ್ ಸರಿಯಾಯಿನ ಒಂಜಿ ವಿಷಯ ಪನೋಡ. ತುಳುನಾಡು ನಮಕ್ ಈತ ದೈವಲಾವಡು ದೇವೇರಾವಡು ಒಂದು ಪೂರ ಇಪ್ಪುನ ದಾಯ ಪಂಡ ತುಳುನಾಡ್ದ ರಕ್ಷಣೆಗೆ ಬೋಡಾದ ಅತ್ತಂದೆ ತುಳುನಾಡು ಇತ್ತನಂಚಿತ್ತನ ನರಮಣಿಯನ್ನ ಕೆರಿಯರ್ನ ಆಕಾರ್ನ ದಂಟರ್ನ ಇಪ್ಪುನ ಶಕ್ತಿಲತ್ತು ಒಂದು ತುಳುನಾಡ್ದ ಉದ್ಧಾರಗ ಬೋಡಾದ ಕೈಲಾಸ ಪರ್ವತರ್ದು ಜೈ ಜತ್ತ ಬೈದಿನಿ. ಅಂಚಿನ ದೈವ ದೇವರಿಗೆ ನಮ ಮಲ್ಪುನ ಅಂಚಿತನ ಪ್ರತಿ ಒಂಜಿಲ ಗೊತ್ತಾಪುಂಡು. ಅಪಗ ನಾನಗ ನಮ ಮಲ್ಪುನ ಅಂಚಿತನ ಹಾಳುವವು ನಮ್ಮ ಮಲ್ಪುನ ಎಡ್ಡೆ ಓವು ಅನ್ಪುನವಲ ದೈವ ದೇವರಿಗೆ ಗೊತ್ತಾಪುಂಡು. ಐಕ್ ಕೊರಡಾಯಿನ ಫಲನ್ನು ಕೊರ್ಪುನ ಪೊರ್ತುಗು ಮಾತೆರೆಗ್ಲ ಕೊರ್ಪೇರು. ಎಣ್ಣ ಎಣ್ಣ ಒಂಜಿ ವಿನಂತಿ ಉಂಡು ಗುರುಕುಲೆ. ಈ ಒಂಜಿ ತೆರಿನಾರು ಒಂಜಿ ದಾದನ ಒಂಜಿ ಸಮಸ್ಯೆ ಇಡಿತ್ತೆ ಸರಿ ಮಲ್ತಾರೆ. ಯಾರು ದಯ ಮಲ್ತದ್ದು ತುಳುವೇರಿನ ಒಂಜಿ ಎನ್ನ ವಿನಂತಿ ಉಂಟು. ಎಂಚಮ್ಮ? ದೈವ ನಮ್ಮ ಭಕ್ತಿದ ಕೇಂದ್ರ. ನಮ ಏತು ವಿಶ್ವಾಸ ಏತು ಭಕ್ತಿನ ನಂಬಿ ಆತ ನಂಗೆ ಶಕ್ತಿನ ತೋಜಾವುನ ಕಾರಣಿಕೊಂಡು ತೋಜಾವುನ ನಮ್ಮ ದೈವ. ಆ ದೈವದ ಪುದರ್ಡು ನಮ್ಮ ಕಾಸು ಮಲ್ಪೆರ ಪೋಪುಣಿ ಆತನ ಆ ದೈವದ ಪುದರ್ಡು ನಮ್ಮವರ ಬೆದರಿಕೆ ಬಡ್ನು ಆತನ ಆ ದೈವದ ಪುದರ್ಡು ಬೇತೆ ಮಾತ ವ್ಯವಸ್ಥೆಯನ್ನು ಕೊಣಪನೆಯನ್ನು ಬುಡ್ದು ನಮ್ಮ ದೈವದ ಪುದರ್ಡು ಮಾತೆರ್ಲ ಒಟ್ಟಾಕ ದೈವನು ಒಂಜಿ ವಿಶ್ವಾಸನು ನಂಬಕ. ದೈವ ಅಂದು ಪಂಡ ಅವು ನಮ್ಮ ಒಂಜಿ ನಮ್ಮ ಭಕ್ತಿದ ಒಂಜಿ ಕೇಂದ್ರ, ನಮ್ಮ ವಿಶ್ವಾಸದ ಶಕ್ತಿ ಅವು. ನಮ್ಮ ಏತು ಭಕ್ತಿರು ನಂಬಿ ಆತ ಮುಕ್ತಿನ ಕೊರ್ಪಣ ಒಂಜಿ ಕಾರ್ಣಿಕೋದ ಒಂಜಿ ಶಕ್ತಿ ಅವು. ಅಂಚಾದ ದೈವ ದೇವರನ ಪುದಾರ್ನ ನಮ್ಮ ಆರಾಮಾರ ಬಳಕೆ ಮಲ್ತದು ಐನು ದುರುಪಯೋಗ ಮಲ್ತನ್ನ ಬೊಡ್ಚಿ ಸಮಸ್ತ ತುಳುವೇರು ದಿಕ್ಕು ಮಾತ ಕೈ ಜೋಡಿಸವಡು ವಿನಂತಿ. ಇಂದು ಎಣ್ಣ ಇಲ್ಲ ನಡತಿನ ವಿಷಯ ಇಂಚಿತ್ತಿನ ಕೆಲವು ದರ್ಶನ ಮತ್ತೆ ಇಂಕು ಗೊತ್ತುಂಡು ಸುರು ಕೈನ ಪೋದು. ಪುನ್ಕೆ ದಾದಾರಿ. ಭಾಗವತರೊಡಗೂಡಿ ಉಪವಾಸ ಜಾಗರ ಒಂದಿನ ಮಾಡಲಿಲ್ಲ. ರಾಗದಿ ಚುಕಮುನಿ ಪೇಳ್ದ ಹರಿಕತಿ ಸಂಯೋಗವೆಂಬೋದಿಲ್ಲ. ಆ, ಭಾಗವತರೊಡಗೂಡಿ ಉಪವಾಸ ಜಾಗರ ಒಂದಿನ ಮಾಡಲಿಲ್ಲ. ರಾಗದಿ ಶುಕಮುನಿ ಪೇಳ್ದ ಹರಿಕತೆ ಸಂಯೋಗವೆಂಬೋದಿಲ್ಲ. ನೀಗುವಂತ ಭವ ಭಯದ ಬಕುತಿ ವೈರಾಗ್ಯವೆಂಬುದಿಲ್ಲ. ಯೋಗಿ ವೈದ್ಯ ಗೋಪಾಲ ವಿಠಲ ಗೋಪಾಲ ವಿಠಲ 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 ಗೋಪಾಲ ವಿಠಲ. ನೀಗುವಂತ ಭವ ಭಯದ ಬಕುತಿ ಹೋಗುತ್ತಿದೆ ಆಯುಷ್ಯ, ಹ್ಯಾಂಗೆ ಮಾಡಲಯ್ಯ ಕೃಷ್ಣ? ಹೋಗುತ್ತಿದೆ ಆಯುಷ್ಯ. ಮಂಗಳಾಂಗ ಭವ ಭಂಗ ಬಿಡಿಸಿ ನಿನ್ನಡಿಗರಿಗನ ಮಾಡುವನೋದ ಜನಕ, ತ್ಯಾಗೆ ಮಾಡಲಯ್ಯ ಕೃಷ್ಣ? ಹೋಗುತ್ತಿದೆ ಆಯುಷ್ಯ, ಹೋಗುತ್ತಿದೆ ಆಯುಷ್ಯ ಕೃಷ್ಣ. ಆದಿದೇವ ಸಕಲಾಗಮ ಪೂಜಿತ ಯಾದವ ಗುಣಮೋಹನ ರೂಪಾಯ, ವೇದೋದಾರಕ ತಿರುಪತಿ ವೆಂಕಟ ವೇಣುನಾಥ ಪ್ರಿಯ ನಮೋ ನಮೋ. ನಾರಾಯಣ they ನಮೋ ನಮೋ, ಭವನಾರದ ನುತ ನಮೋ ನಮೋ. ಮಂಗಳಂ ಜಯ ಮಂಗಳಂ, ಶುಭ ಮಂಗಳಂ, ನಿತ್ಯ ಮಂಗಳಂ, ಭದ್ರಂ ಶುಭ ಮಂಗಳಂ. ಯಕ್ಷ ತೆಲಿಕೆ.